ದೈವದ ಕಲಾ ಈಲೆಸ್ದ ಮಾಮಲ್ಲ ಪ್ರಾಯೋಜಕರು ದರ್ಶನ್ ಬ್ಲಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿ ಆರಂಭವೂ ಶುಭವಾಗಿರಲಿ. ಒತ್ತು ಸಾಕಾರ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು. ದೈವದ ಕಲಾ ಈಲೆಸ್ದ ಮಾಮಲ್ಲ ಪ್ರಾಯೋಜಕರು ದರ್ಶನ್ ಬ್ಲಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿ ಆರಂಭವೂ ಶುಭವಾಗಿರಲಿ. ಒತ್ತು ಸಾಕಾರ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು. ದೈವದ ಕಲಾ ಈಲೆಸ್ದ ಮಾಮಲ್ಲ ಪ್ರಾಯೋಜಕರು ದರ್ಶನ್ ಬ್ಲಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿ ಆರಂಭವೂ ಶುಭವಾಗಿರಲಿ. ಒತ್ತು ಸಾಕಾರ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು. ನಮಸ್ಕಾರ. ಮಾಮಲ್ಲ ಕಾರ್ಮಿಕದ ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನಮ್ಮ ತುಳುವ ನೆಲ. ನೆನತಿನ ಕೋಡಿಯತ್ತವನ ಜತ್ತಿಕಾರಿ ಜಯಾಪನಂಚೆತ್ತಿನ ಪಂಡಿನ ಪಲಿಪುನಂಚೆತ್ತಿನ ಮುಗ್ಧ ಜನಕುಲೇ ಆರಾಧನೆ ಮಲ್ತಿನಂಚಿತ್ತಿನ ಸಗತಿಲೆಗೆ ಆತ ಕಾರ್ಮಿಕ ಇತ್ತಿನಂಚಿತ್ತಿನ ಪುಣ್ಯ ನೆಲ ನಮ್ಮವು. ಜನಮಂದೆ ಮಾತಿರ್ಲ ಅಳತೆಗೆ ಎಕ್ಕಂದಿನ ಎಣಿಕೆಗೆ ತಿಕ್ಕಂದಿನ ಆ ಮಯಕಂದ ಸಗತಿನ ಸತ್ಯ ಪಂಡದ ನಮ್ಮೊಂದು ಬತ್ತೇರು ಮಲ್ಲ ಬಾಸೆಡು ದೈವ ಪಂಪನ ಪುರಾಪುಡು ಅವೇನು ಕಟ್ಟೊಂದು ಕೊನೆಯರು. ಅಂಚಿತ್ತಿನ ದೈವದ ಆರಾಧನೆದ ಉಪಾಸನೆದ ಮುಖೇನ ಮನುಷ್ಯ ತನ್ನ ಸರ್ವ ರೀತಿದ ಕಷ್ಟಗಳ ಸಾಧಿನಾಡೊಂಡೆ
ಮಾನಸಿಕವಾಗಿ ನಂಚಿತ್ತನ ನೆಮ್ಮದಿನ ಪಡೆಯುಂಡೆ ಅಂಚಿತ್ತಿನ ಆ ಸತ್ಯೊಳಗೆ ಅಂಚಿತ್ತಿನ ದೈವೊಳಗೆ ವಿಶೇಷವಾಗಿ ನಂಚಿತ್ತಿನ ನೇಮ ಕೋಲ ತಂಬಿಲ ಅಂಕ ಆಯನ ಉತ್ಸವ ಜಾತ್ರೆ ಒಂದೇನು ಪೂರ ಕೊರೊಂದು ತನ್ನ ತಾಕತ್ತಿಗನುಸಾರವಾದ ನಡಪಾವೊಂದು ಬತ್ತೆ ಅಂಚಿತ್ತಿನ ವಿಶೇಷವಾದ ಆ ದೈವೊಳಗೆ ಸಂದೈತಾಪುನಂಚಿತ್ತನ ಆ ಪುರ್ಲ ಕಂಠದ ಸೇವೆದ ಕಲೆನೇ ದೈವದ ಕಲ ಈ ದೈವದ ಕಲಟ್ಟು ಬೇತೆ ಬೇತೆ ವರ್ಗದ ಜನ ಮುಂದೆ ಅಕಲ್ನ ಗುಣಕರ್ಮಗ ಅನುಸಾರವಾದ ವೃತ್ತಿಗೆ ಅನುಸಾರವಾದ ಅಕಲು ಒಟ್ಟಾಪೇರು ಆಂಡ ಅಕಲ ಮೂಲ ಆಶಯ ಒಂಜೆ ಸತ್ಯನು ತೆರೆಯೋನ್ನವು ಅಂಚಿತ್ತಿನ ಒಂಜಾತ ಸತ್ಯನು ತೆರೆಯೋನಡು ಆ ಸತ್ಯದ ಬಗೆಟ್ ಒಂಜಾತ ತುಳಿಪು ಕೊರಡು ತುಳಿಪು ಕೊರ್ದು ಆ ಸತ್ಯದ ತುಳಿಪುಡು ಮಿತ್ತು ಬತ್ತನಂಚಿತ್ತಿನ ಆ ಬೊಳ್ಳೆಯನ್ನು ಸಮಾಜಗೂ ಪಟ್ಟುಡು ಪಣ್ಣದು ಕೊರೋನಾ ಸಂಕಷ್ಟದ ಸಂದರ್ಭಡು ನಮ್ಮ ಟಿ ವಿ ಕಟ್ಟಿನಂಚಿತ್ತಿನ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವದ ಕಲ ಕಾರ್ಯಕ್ರಮ ಆತ್ಮೀಯ ವೀಕ್ಷಕ ಬಂಧುಗಳೇ ಭಾರಿ ವಿಶೇಷವಾದ ನಿಖಿಲ್ನ ಸಹಕಾರದ ಅವರ ಈ ಒಂದು ಕಾರ್ಯಕ್ರಮ ಅದ್ಭುತವಾದ ಯಶಸ್ಸು ಪಡೆಯೊಂದು ಬತ್ತನ ಮಾತ್ರ ತಂದೆ ನಲ್ಲಬೋಡು ನಿಖುಲು ನೆನು ಉಂತ ಇರಬಲ್ಲಿ ಪಣಪನಂಚಿತ್ತಿನ ವಿಶೇಷವಾಗಿ ನಂಚಿತ್ತನ ಬೇಡಿಕೆ ನಿಖುಲು ದಿಡ್ಡೊಂಡರು ಇನಿತ ದಿನ ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಈ ಒಂದು ಕಾರ್ಯಕ್ರಮದ ಪೂರ್ತಿ ಪ್ರಾಯೋಜಕತ್ವನು ಕೊರೊಂದುಂಡು ಪ್ರತಿ ಆರಂಭವು ಶುಭವಾಗಿರಲಿ ಪಣಪುನಂಚಿತ್ತಿನ ತರೆಬರುವುದೊಟ್ಟಿಗೆ ಅಕಲ್ನ ಸಹಕಾರವನ್ನು ನಮ್ಮ ನೆಂಪು ಮಲ್ತೊನಡಾಪುಂಡು ಅಂಚನೆ ಬರೀ ವಿಶೇಷವಾದ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಮೊಕುಲು ಒತ್ತು ಪ್ರಾಯೋಜಕತ್ವವನ್ನು ಕೊರ್ದು ಈ ಕಾರ್ಯಕ್ರಮಗೂ ವಿಶೇಷವಾಗಿ ನಂಚಿತ್ತನ ರಂಗೇರಿಸೊಂದುಳ್ಳೆರು ಮೊಕ್ಲಿನ ನನರ ಬೊಕ್ಕೊರ ನೆಂಪು ಮಲ್ತೊಂದು ಇನಿತ ದೈವದ ಕಲ ಕಾರ್ಯಕ್ರಮಗೂ ನಿಕ್ಲಿನ ಮಾತಿರಲ್ಲ ಅರ್ತಿ ಪಿರ್ತಿಡು ಮೋಕಿಡಿ ಎತ್ಕೊಂಡೊಂದುಲ್ಲೆ ಯಾಮ್ ನಿಖಿಲ್ನ ಮೋಕೆದ ತುಳುವ ಬಳ್ಳಿ ದಯಾನಂದ ಕತ್ತಲ್ ಸರ್ ಬಂದುಳೆ ಇನಿತ ದಿನ ದೈವದ ಕೊಡಿಯಡಿಕ ಪೋನಗ ದೈವ ದೇವೆರಡ ನಮ್ಮ ಸೆರೆಗೊಡ್ಡುದು ನಟ್ಟೊಡು ಆ ದೈವಾರಾಧನದ ಉಳ ಎಂಚ ನಮ್ಮಡ ವಸ್ತ್ರ ಸಂಹಿತೆ ಪೊಡು ಆತ ಮಾತ್ರ ತಂದೆ ಅಡೆ ಪೋನಗ ನಮ್ಮ ದುತ್ತೈತ ಅತ್ತಂಡ ನಮ್ಮ ತರೆಕುಜಲನು ಆ ರೀತಿ ದಿಡ್ಡು ನೋಡು ನಮ್ಮ ಕೈಕಾರದ ಸ್ವಚ್ಛತೆ ಎಂಚೆ ಇಪ್ಪೊಡು ಇಂಚಿತ್ತಿನ ಮಸ್ತ್ ವಿಚಾರದ ಬಗ್ಗೆ ನಮ್ಮ ಜಾಗೃತೆ ರಾವಡು ಈ ಬಗೆಟ್ ನಮ್ಮ ಒಂಜಾತು ಸೀರೆ ತುತ್ತೋಡು ತರೆ ಬರ್ಚಿದು ಪುಚ್ಚ ಕಟ್ಟೋಡು ಅತ್ತಂಡ ನಮ್ಮ ಕೈಕಾರದ ನಿರ್ಮಲನು ದಿಡ್ಡು ನೋಡು ಕಾರಣದ ದಾದಕ್ಕೋಸ್ಕರ ಅಂಚೆ ಮಲ್ಪೊಡು ನೆತ್ತ ಬಗೆಟ್ ಸರಿಯಾದ ತೆರೆಯೊಂಡಂದಂಡ ನೆತ್ತ ಉಳ ತಿರ್ಲನು ನೆತ್ತ ಸೂಕ್ಷ್ಮ ವಿಜ್ಞಾನದ ಬಗೆಟ್ ನಮ್ಮ ತೆರೆಯಂದಂಡ ವಾ ಕಾರಣಗಳ ನೇರ್ದು ನಮ್ಮ ವಿಮುಖೇರ ಪೂಜ ನೆಕ್ಕ ಬೋಡಾದು ಈ ಬಗೆಟೆ ಒಂಜಾತ್ ತುಳಿಪು ಕೊರಿಯರೆ ಪಾತೆರೆಕತ್ತ ಮಲ್ಪರೆ ತನ್ಮುಖೇನ ಒಂಜಾತ್ ಹೊಸ ಪೀಳಿಗೆಗೆ ಹೊಸ ಬೊಳ್ಪು ಕೊರಿಯರೆ ಬೋಡಾದು ಇನಿತ ದೈವದ ಕಲ ಕಾರ್ಯಕ್ರಮಡು ನಿಖಲ ಮಾತಿರ್ನಲ ಒಂಜಿ ಪ್ರೀತಿದ ಅರವಿಂದಣ್ಣೆ ನಮ್ಮೊಟ್ಟಿಗೆ ಬೈದರು ಅರಿನ ಅರ್ತಿ ಪಿರ್ತಿಡು ಇಲ್ಲೇಸಿಗೆ ಮೋಕೆಡು ಎತ್ಕೊಂಡುಳ್ಳ ಅರವಿಂದ ಬೆಳ್ಚಾಡ ಇನಿ ಸಮೂಹಿನಿ ಚಿಕಿತ್ಸಕಿರಾದ ಅವೇತೋ ಜನಕಲ್ನ ಕಣನೀರು ಒಚ್ಚುನಂಚುತ್ತನ ಕೆಲಸ ಮಲ್ತೊಂದುಳ್ಳೇರು ಆತ ಮಾತ್ರ ತಂದೆ ಈ ಒಂಜಿ ದೈವಾರಾಧನೆ ಬೊಕ್ಕೋ ವಿಜ್ಞಾನಗ ಇಪ್ಪುನಂಚುತ್ತನ ಸಂಬಂಧದ ಬಗ್ಗೆ ಮನಂಬುರು ಹುಲಕ ನಂಗೆ ತೆರಿಪವನಂಚುತ್ತಿನ ಒಂಜಿ ಭಾರಿ ಪ್ರೀತಿದ ನಮ್ಮ ಒಂಜಿ ಜ್ಞಾನಿಂದ ಪಣೋಳೆ ಅಂಚೆತ್ತನ ಅರವಿಂದಣ್ಣನ ನಿಕ್ಲೆನ ನನರ ಬೊಕ್ಕೊರ ನಿಕ್ಲ ಪ್ರೀತಿದೊಟ್ಟಿಗೆ ಮೋಕೆಡಿ ಎತ್ಕೊಂಡುಳ್ಳೆ ಅರವಿಂದಣ್ಣ ಈ ಪೊರ್ಲಕಂಠದ ದೈವದ ಕಲ ಕಾರ್ಯಕ್ರಮಗೂ ಇರನು ಮೋಕೆಡಿ ಎತ್ಕೊಂಡುಳ್ಳ ಅರವಿಂದಣ್ಣ ನಮಕ್ ಇನಿತ ಈ ಪೊರ್ಲಕಂಠದ ಕಾರ್ಯಕ್ರಮ ನಿರಂತರ ನಡಪೊಡು ಪಣದು ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿ ಆರಂಭವು ಶುಭವಾಗಿರಲಿ ಪಣಪನ ತರೆ ಬರುವುದೊಟ್ಟಿಗೆ ನಮಕ್ ಭಾರಿ ಸಹಕಾರ ಕೊರೊಂದುಳ್ಳೇರು ಆತ ಮಾತ್ರ ತಂದೆ ನಮಕ್ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಅಕುಲು ನಂಗೆ ಸಹಕಾರ ಮಾಡ್ತದೆ ಈ ಕಾರ್ಯಕ್ರಮ ನಡಪೋಡು ಪಣದುಳ್ಳೇರು ಕಾರಣ ನಿಖಲ್ ನಂಚಿತ್ತಿನ ಒಂಜಾತ್ ಎಡೆಡ್ಡೆ ಈ ಚಿಂತಕೆರು ಅತ್ತಂಡ ಒಂಜಿ ವಾಸ್ತವ ಸತ್ಯೋಗ ಬಳುಪು ಪರಡವನಂಚಿತ್ತಿನ ಒವೇ ರೀತಿದ ಒಂಜಿ ಐಟ್ ಸ್ವ ಫಲಾಪೇಕ್ಷದಂತೆ ಒವೇ ರೀತಿದ ಕುತರ್ಕಗೂ ಆಸ್ಪದದಂತೆ ಜನಕ್ಲೆಗೆ ತೆರಿಪವನಂಚಿತ್ತನ ವ್ಯವಸ್ಥೆ ಮಲ್ಪನೆಟ್ಟಾತ್ರ ಇನ್ನು ಜನಮಂದಿ ಈ ಕಾರ್ಯಕ್ರಮನ ಭಾರಿ ಮೆಚ್ಚುದುಂಡು ಅರವಿಂದಣ್ಣ ನಮ್ಮ ಈ ದೈವಾರಾಧನೆದ ಕೊಡಿಯಡಿಕ್ಕೆ ಬರಂದುಳ್ಳ ಈ ದೈವಾರಾಧನೆದ ಕೊಡಿಯಡಿಟ್ಟು ಇನ್ನು ಒಂಜಿ ಒಟ್ಟು ಪೋಪುನ ತುಪ್ಪ ನಮ್ಮ ಸೀರೆ ತುತ್ತೊಂದು ಪೋಪುನ ಬದಲು ನೈಟ್ ಹಿಡು ಪೋಪುನವು ಅತ್ತಂಡ ಪರಿದಿನ ಪ್ಯಾಂಟ್ ಪಾಡೊಂದು ಬರ್ಮುಡ ಪಾಡೊಂದು ಒಟ್ಟು ನಮ್ಮ ಪೋಪುನಂಚಿತ್ತಿನ ಪರಿಸ್ಥಿತಿ ತುಪ್ಪ
ದೈವದ ಕೊಡಿಯಡಿಟ್ಟು ನಮ್ಮ ಸೆರಂಗ್ ಬೋಡೆನ ಅತ್ತಂಡ ಆನುಲುಂದಂಡ ಬೊಲ್ದು ಕುಂಟು ತುತ್ತೊಂದು ಶಾಲು ಬೋಡೆನ ಒಂದು ದಾದನ್ನಿತ್ತ ಮಹತ್ವ ಮುಲು ಎನ್ನ ಗುರುನಲ್ಪ ಎಂಕ ಕಲ್ಪಾಯನಿಂಚಿನ ನಾನು ತೂದು ಕಲ್ತೀನಿ ಅನ್ನಗ ಅವಳು ಸೆರಗೊಡ್ಡಿ ಬೇಡಿ ಅನ್ನ ಈರು ಪೂರ್ತಿ ಶರಣಾಗತಿಡು ಈರು ನಟ್ಟುನಿ ಅಂದು ನಿತ್ತು ನಾವು ಸೆರಗು ಕೊದ್ದು ಏನು ನಟ್ಟುನಿ ಸೊ ಅಂಚನೆಗಳು ಪ್ರತಿ ದೈವದ ಅಲ್ಪಲಂಚನೆ ಸೆರಗಡೆ ಕೊರ್ಪುನಿ ಅವಲೆಂಚವನ ಎಂಕಲ್ನಲ್ಪ ಎಂಚಿದ್ರೆ ಸೆರಗಿಂಚ ಪತ್ತುನಿ ಖಂಡಾನ್ಯಾಯನೇ ಸೆರಗದ ನಟ್ಟು ಕೈ ಪತ್ತು ಐಕ್ ಪ್ರಸಾದ ಪಾಡು ಪ್ರಸಾದನ ಕೂಡ ಐಕ್ಯ ಪಾಡುನಿ ಸೆರಗಿಗೆ ಸೊ ಅಂಚ ಖಂಡನೆ ಪಡೆದು ಒಟ್ಟಿಗೆ ಪ್ರಸಾದ ನೋಡು ಸೊ ಅಂಚ ಈ ಸೀರೆಗೆ ಆತು ಪ್ರಾಶಸ್ತ್ಯತೆ ಆತು ಪ್ರಾಮುಖ್ಯತೆ ಉಂಡು ಇಂದು ಖಾಲಿ ಈತು ಸೀರೆ ಹತ್ತು ಇಂದ ಪಿರೋಡ್ ಬಾರಿ ಸುಮಾರು ಕತೆ ಉಂಡು ಇಂದ ಪಿರೋಡ್ ಅಂಚಿನ ವೈಜ್ಞಾನಿಕ ತತ್ವలను ಯೋಗದ ಮುಖಾಂತರ ಯೋಗನು ಮಲ್ಪೆರ ಆವಂದಿನ ಖಾಲಿ ಆಚರಣೆ ಯೋಗ ಆಪು ಲೆಕ್ಕ ವ್ಯವಸ್ಥೆ ಮಾಡಿ ಎಂಕಲ್ನ ಮಾತು ಆಚರಣೆ ಎಂಕಲ್ ಪ್ರತಿ ಪರ್ಬ ಉಂಡತೆ ಉದ್ಯೋಗ ಅವು ಪೂರ ಆಚರಣೆ ಈರ ಆಚರಿಸಂಡ ಉಂಡು ಖಾಲಿ ಪರ್ಬುನು ಹಿರಿಯಾಕುಲು ದಿಗ್ದರ್ಶನ ಕೊರ್ಲೆಕ್ಕ ಆಚರಣೆ ಮಲ್ತಂಡ ಐಟೆ ಯೋಗ ಅಡಕ ಯೋಗ ತನ್ನ ಅತಿಗೆ ಉಂಡ ಐಟೆ ಅಡಕಾದುಂಡು ನಮ್ಮ ಯೋಗ ಮಲ್ಪುನ ಒಂಜಿ ಫಲ ತಿಕ್ಕೊಂಡು ದೇವನ ಎಂಕಲಿಗೆ ದಕ್ಷಿಣ ಎಂಕಲ್ನ ಈ ಪರಶುರಾಮ ಸೃಷ್ಟಿ ಅಂಚಿನುಂಡು ಪೂರ ಈ ನಾಥ ಪಂಥದಕ್ಕಲು ಇಂದಕ್ಕೆ ಯೋಗದ ಬೇಜನ್ ಬರಪಾಡಿದ ಅಕುಲು ಅಕ್ಕಲಿಗೆ ಇಂದು ಪ್ರಯೋಗಶಾಲೆ ಇಡೀ ಪ್ರಪಂಚಕ್ಕೆ ಇನ್ನು ದೇವರು ದಾದನ ಪನ್ಪೇರ ನಿಂತ ಜನಕ್ಕಲು ಐಕ ಪ್ರಯೋಗಶಾಲೆ ಎಂಕಲ್ನ ಜಾಗ ನಮ್ಮ ತುಳುನಾಡು ಅಂಚದ ಐಕ ನಾಗಲೋಕ ಒಂದು ಬಾರಿ ಸುಮಾರು ಕಥೆ ಉಂಡಿದೆ ಪಿರೋಡು ಸೊ ಈ ಒಂದು ಪರಶುರಾಮ ತತ್ವನೇ ಗೋರಕ್ಷನಾಥನ ತತ್ವವು ಒಂದು ಪರಶುರಾಮ ಪಣಪನವು ತತ್ವವು ಎಂಕಲ ಉಲಾಡಿ ಇತ್ತೆ ಬೇಲೆ ಮಲ್ತಂದು ಪುನಃ ತತ್ವ ಇಂದು ಚಿರಂಜೀವಿ ತತ್ವ ಇಂದು ನಾಶಾಪುಜಿ ಪುಟ್ಟುದು ಸಾಯ್ಪನ ಮುಟ್ಟಲ್ಲ ಉಪ್ಪುಂಡೆ ಕೂಡ ಒಂದ್ಸರ್ತಿ ಪುಟ್ಟದು ಬನ್ನಾಗಲ್ಲ ಕೂಡ ಆಯನೇ ಬರ್ಪುನಿ ಕೂಡ ಸೊ ಅಂಚಿನ ಒಂಜಿ ತತ್ವನ ಪುರ ನಾಡ್ದು ನಬತೀಯನ್ ಪಂದೊಂಜಿ ಡೈನಾಸ್ಟಿ ನಬ ಪಂಡ ಆಕಾಶ ತೀಯ ಪಂಡ ಆಕಾಶ ಪಂಚಿನ ಅಗ್ನಿ ತತ್ವ ಅಂತ ಸೊ ಗಂಗಾ ನದಿ ತೀರೋಡ್ದು ಅಕ್ಕಲು ಅಂಚಿ పోయారు పన్న ఉద్దోగ ఈజిప్ట్ ఇంగ్లాండ్ ఆమెట పూర ఏరులేరు పన్నగా నబతీయన్ డైనాస్టీ దక్కులు పుని ಇಂದು 7200 ವರ್ಷ ದುಂಬು ಪೋಯಿನ ಕತೆ ಸೊ ಗುಡ್ಡದ ಮಿತ್ತುಡು ಪೂರ ದೇವಸ್ಥಾನ ಕಟ್ಟದು ಪೂಜೆ ಮಲ್ಪೋಯಿರಂದಿತ್ತಂಡ ನೆಲಾಡ್ದು ಮಿತ್ತು ಗುಡ್ಡೆ ಉಂಡು ಗುಡ್ಡೆಡ್ದು ಮಿತ್ತು ದಾಲಜಿತ್ತು ಖಾಲಿ ಜಾಗತ್ತೆ ಸೊ ಆಕಾಶುಡು ದೇವರುಂಡು ಬಂದು ಪೂಜೆ ಮಲ್ಪನ ಒಂಜಿ ತತ್ವ ಸೊ ಇಂಚೈತೆ ಓಲು ಪೋಂಡಲ ಈ ಭಾರತೀಯ ಸಂಸ್ಕೃತಿದ ಪ್ರಕಾರ ಅವ್ಲು ಅಕ್ಕಲು ಸೀರೆನೇ ಪಾಡುವೆರು ಇತೇರಿಗೆ ಪಾಕಿಸ್ತಾನ ಪೋಂಡಲ ಅಂಚಿ ಪೂರ ಅವ್ಲು ಸೀರೆದ ಸಂಸ್ಕೃತಿ ಉಂಡು ಅಂಡೆ ನನ್ನ ಈ ಪಂಜಾಬುಡು ಪುರ ದಾಂಡು ಈ ಕೃಷಿ ಅವು ಇಂದು ಪೂರ ಬರ್ಪಂಡು ಯುದ್ಧದ ಸಮಯಡು ಅವ್ಲು ಪೂರ ಈ ಸೀರೆದ ಬದಲು ಪೊಂಜೋನಕುಲ್ಲ ಯುದ್ಧಗೂ ಪೋವಂದಿತ್ತಾರದ ಅಂಚಿನ ಕ್ಷತ್ರಿಯತೆ ಇತ್ತನದನ್ನ ಅವಾಗ ಅವ್ಲು ಚೂಡಿದಾರ ಪನ್ಪನ ಅಂಚಿನ ವ್ಯವಸ್ಥೆ ಪೂರ ಬತ್ತನು ಸೊ ನೆಕ್ಸ್ಟ್ ಇಂಚಿ ದಕ್ಲಿಗೆ ಅವೇ ಸುಲಭ ಅಂಡಿತ್ತೆ ಮೂಲ ಅವೇ ಬತ್ತನು ಸರಿ ಸುಲಭ ಪುಂಡು ಪೂರ ಸರಿ ಆಂಡ ಅಂಜತೆ ಪಿರೋಡಿ ಸಂಸ್ಕೃತಿ ಉಂಡು ಒಂದು ಕಾರಣ ಉಂಡು ದಾಯಪಾಡ್ದು ಇನ್ನಿಕ್ಕಲ ಒಂಜಿ ದೇವಸ್ಥಾನಕ್ಕೆ ಪೋನಾಗ ದೈವಸ್ಥಾನಕ್ಕೆ ಪೋನಾಗ ಅವ್ಳು ಸೀರೆ ಪಾಡ್ದೇ ಪೋಡು ದಾಯ ಪೋಡು ಚೂಡಿದಾರ ಪಾಡ್ದು ಮಾನ ಮುಚ್ಚುನಿಂದ ಅಂಡಗುಂಟು ಪಾಡ್ದನತ್ತ ಮೂಲ ಮಾನ ಮುಚ್ಚುನೇ ಒಂಜಿ ವಿಷಯ ಅತ್ತು ಆಯ್ತಾ ಪಿರೋಡ್ ಬೇತೆ ಸುಮಾರು ಉಂಡು ಐತೆ ಕೆಲವು ಜನ ಪಂಡ ಪೇರು ಮೈನಿಲಿಕ್ಕೆ ಕುಂಟಿತ್ತು ಐಟು ಪೂರ್ತಿ ಮಾನ ಮುಚ್ಚುಂಡು ಅಪ್ಪಗ ಇಟ್ಟು ಸೀರೆ ತುತ್ತುನಿಟ್ಟು ದಾದ ಸಂಗತಿ ಉಂಡು ಪಂಡುಪುನಂಚಿತ್ತನ ಬಾತಾರೆ ಅಪ್ಪಗಂಡ ಖಾಲಿ ಮಾನ ಮುಚ್ಚುನವೇ ಒಂಜಿ ಉದ್ದೇಶ ಅತ್ತು ನನ್ನೈತೆ ಎಂಕ್ಲೆ ಗೊತ್ತುಂಡು ಪ್ರಪಂಚ ಎಂಕ್ಲು ತೂಪಾತ ನನ್ನ ಐಟ್ ಏತು ಮಾನ ಮುಚ್ಚಿದುಂಡು ಏತು ಮಾನ ಮುಚ್ಚುಂಡು ಅವು ಎಂಕ್ಲೆ ತೂದು ಗೊತ್ತುಂಡು ತೋಜುಂಡತ್ತು ಮಾತ ಪ್ರಪಂಚ ಓಡೆ ಮುಟ್ಟುದುಂಡು ನನಗೆ ಕಲಿಯುಗದ ಕಥೆ ಪರ ಪಂಡ್ರೆಂಡು ಸುಮಾರು ದೇವನ ಕಲಿಯುಗ ಪಂಡ ಇತ್ತೆ ಸತ್ಯವಾದ ಎಂಚ ನಡತುಂಡ ಕಲಿಯುಗ ಚೇಂಜ್ ಎಂಚ ಆಪುಂಡು ಒಂದು ಬದಲಾವಣೆ ಅವು ಪೂರ ಪಂಡ್ರೆಂಡು ಅವು ಬಕ್ಕ ತೂಕ ಸೊ ಅಂಚಿತಿ ಸೀರೆದ ಸಂಸ್ಕೃತಿಗೆ ಬಂದಾಗ ಇದು ಸೀರೆದೊಲ ಇತ್ತೀನಿ ಒಂಜಿ ಚೂಡಿದಾರ ಪಾಡ್ನ ಚೂಡಿದಾರದ ಪ್ಯಾಂಟ್ ಮಂದು ಪಾಡುವಿರತ್ತೆ ಇನ್ನು ಒಂಜಿ ಸೀರೆದ ಲಂಗೋಗು ಸಮ ಅಂದೆನ್ನುಗ ಸೀರೆ ಉಂಡು ಆಯ್ತು ಮಿತ್ತದ ಇಜ್ಜತ್ತ ಪಂಡ ಲಂಗ ಪಂಡದ ಲಂ ಪಂಡ ಮೂಲಾಧಾರ ಚಕ್ರದ ಬೀಜ ಮಂತ್ರ ಗಾ ಪಂಡ ಪರಪುನಿ ಪೋಪುನಿ ಗಂಗಾ ಪನ ಗಮ್ ಎಂಚ ಪರತನ ಮಿತ್ತಿರ್ದು ಅಂಚನೆ ಮೂಲಾಧಾರ ಚಕ್ರ ಅಂದುಂಡು ಆಯ್ತ ಬೀಜ ಮಂತ್ರ ಲಂ ಪಂದು ಬೀಜ ಮಂತ್ರ ಈ ಲಂ ಪಂದು ಶಕ್ತಿಡು ಲಂ ಒಂದು ನನ್ನ ಎಚ್ಚರಡಿ ಆನುಲ್ಲೆ ಈ ಎಚ್ಚರಡಿ ಆನುಪನ ಇಂದು ಗಣಪತಿ ಪನ್ಪನಂಚಿನ ಶರೀರ ಸೊ ಐಕವು ಗಮ್ ಅಂಡೆ ಈ ಗಮ್ ಪಂದು ಮಿತ್ತರಿತ ಪರತು ತಿರ್ತುಮುಟ್ಟ ಜತ್ತೊಂದುಂಡ
ಅವು ಮುಲ್ತು ಮೂಲಾಧಾರದ ಪನ್ನಗ ಐಕ್ ಲಂಗ ಅಂದ ಸೊ ಈ ಲಂಪ್ ಅಂದು ಪಾದ ಮುಟ್ಟ ಪಾತಾಳ ಮುಟ್ಟ ಉಂಡು ಸೊ ಅಲ್ತಿರ್ದು ಪಾತಾಳೋರ್ದು ಮೂಲಾಧಾರ ಮುಟ್ಟವು ಕನೆಕ್ಷನ್ ಉಂಡು ನಾನು ಮೂಲಾಧಾರ ಏರಾಣ್ಲ ಪತ್ತಿ ಅಂದಿತ್ತಂಡ ಆಯ್ವಾಗ ತಿರ್ತು ಜಾರ ತಿರ್ತು ಬುರ್ದು ಪೋಪೇನ್ ಪಾತಾಳ ಪೋಪೆ ದೇವನ ಮಿತ್ತು ಬರ್ರಿ ಆಪುಜಿ ಅಂಡ ನನ್ನ ಇಂಚಿನ ಒಂಜಿ ವ್ಯವಸ್ಥೆ ಅಂಡು ಐದು ಶಬ್ದ ಕೂಡ ಅಂಚನೆ ದೀತೇರು ಶಬ್ದ ಇಂಚಿನ ಒಂಜಿ ಕುಂಟುದ ಪುದರ್ ದಾದನ ದೀತಿನತ್ತು ಅವು ಎಂಚಿನ ಬೇಲೆ ಮಲ್ಪುಂಡ ಅವೇ ಪುದರ್ ದೀತೀನಿ ಅಪ್ಪಂಡ ಈರ್ ಖಾಲಿ ಇಂಚಿನ ಒಂಜಿ ವಸ್ತು ಒಂದು ಪಂಡಾಂಡ್ ಲಂಗ ಅಂತ ಪಂಡ ಶಬ್ದ ಪನ್ನಗನೆ ಐತ ಬೇಲವ ಮಲ್ದಾಂಡ್ ಶಬ್ದ ಬಂಡರ್ತಿ ಅಕ್ಷರ ಬಂಡ ಅಕ್ಷರ ಮಂತ್ರವು ನನ್ನ ಇಂತ ಮಿತ್ತು ಸೀರೆ ಸುತ್ತುನಿ ಇತ್ತು ಲಂಬ್ ಅಥವಾ ಗಮ್ ಮುಂದೆ ಏನು ಪಂಡಿತೆ ಮೂಲಾಧಾರ ಚಕ್ರ ಶರೀರದ ಪಂಡಿತ ನನ್ನ ಸೀರೆ ಅವು ಐತ ಮಿತ್ತು ಸುತ್ತುನಿ ಒಯ್ತ ಮಿತ್ತು ಸುತ್ತೀನಿ ಸೊ ಮೂಲ ಶರೀರ ಅಂದುಂಡು ಈ ಶರೀರ ಸುತ್ತ ಒಂಜಿ ಲಿಂಗ ಶರೀರ ಅಂದುಂಡು ಉಂಡತೆ ಈ ಲಿಂಗ ಶರೀರ ಮುರಣಿ ಪಂಡೆ ನಾಗೆ ಬಕ್ಕ ಸುಮಾರು ಕತೆ ಉಂಡೈತೆ ಪಿರೋಡು ಪೂರ ಒಂಜೆತೆನ ಕತೆವು ಭೂತಾಗಿ ಪೂರ ಒಂಜೆತೆನ ಕತೆ ಅಂಚಿನ ಆ ಲಿಂಗ ಶರೀರ ಇತ್ತೆ ಹಿಂದೆಕ್ಕೆ ಸುತ್ತದುಂಡು ಈ ಶರೀರವು ಉಂಡೆ ಅಂಚೆನ ಉಂಡತ ತೋಜುಂಡ ಉಂಡು ಬಂದು ನೆಂಚ ತೋಚ್ಪವನಿ ಪನ್ಪು ನೆಂಚ ಅದು ಏ ಸರ್ತಿ ಪನ್ನುಲಿ ಪಂಡುಂಡಲ ಅರ್ಥ ಅಪಗ ಇಂಚ ಇಂಚ ಸ್ವೀರ ಸುತ್ತಲೆ ಒಂದು ಸನಾತನ ಸಂಸ್ಕೃತಿ ಬತ್ತೀನಿ ಏರಾ ಬತ್ತದು ವರನೆ ಬಲ್ತಂಬತ್ತದು ಸೀರೆ ಬಡ್ಲೆ ಪಂಡಿನತ್ತು ಅವು ಬತ್ತು ಮಿತ್ತು ಬಂದಾಗ ಒಡೆ ಬತ್ತಿ ಎತ್ತೀನಿ ಒಡೆ ಬತ್ತೀನಿ ಆಯ್ತಾ ಉದ್ದೇಶವು ಆಯ್ತಾ ಗುರಿವು ಆ ಗುರಿಕ್ ಬತ್ತಿ ಎತ್ತನು ಅಪಂಡ ಮೂಲ ಎಂಕ್ಲ ಕಲ್ಪರೆ ಉಪನ ಇಂದು ಕುಂಟತ್ತು ಎಂಕ್ಲ ಈ ಶರೀರದ ಮಿತ್ತು ಬ್ಯಾತ ಒಂಜಿ ಕುಂಟು ಮೂಲು ಉಂಡು ಆ ಕುಂಟುನೆ ಎಂಕುಲು ಶಿವೆ ದಿಗಂಬರೆ ಎಂದು ಬಂಡಿನಿ ಮೂಲು ಆಯನ ಕುಂಟು ಉಂಡು ಮೂಲು ನಾಗ ಯಜ್ಞೋಪವೇತಿನಂಬರ ಪಂಡಿನಿ ಏನು ಪಂಡಿನಿ ಬಾಸಮಾನ ಭುಜಂಗೆ ಉಚ್ಚುದ ಲೆಕ್ಕ ಉಂಡು ಪಂಡಿನಿ ಸೊ ಆ ಉಚ್ಚು ಎಂಕುಲದ ಸುತ್ತು ಬತ್ತೀನಿ ಈ ಉಚ್ಚುನು ಸುತ್ತುದು ಪತ್ತಿನ ಆ ಸ್ಥಿತಿ ಇಟ್ಟು ಎಂಕುಲು ಧೂಮಾವತಿಪುರ ಅನ್ಬತ್ತೆ ಈ ಧೂಮಾವತಿಪುರ ಅಂಚಿನ ಸ್ಥಿತಿ ಇರ್ಪನ ಶಕ್ತಿ ನಾಗೇನೆ ಸುತ್ತುದುಪ್ಪನ ಶಕ್ತಿ ಆಯ್ತಾ ಜಿಡತ ಮಿತ್ತು ಪುರ ಉಚ್ಚು ತೋಜುನತ್ತಿಪುರ ಅನಿತ ಮಿತ್ತು ಸೊ ಇಂದು ಪೂರ ಅಂಚಿನ ಪಂಡಗ ಒರಿ ವ್ಯಕ್ತಿ ದೇಹನು ಬುಡಿಯಂಡು ಒಂಜಿ ರಾಜೆ ದೇಹನು ಬುಡಿಯಂಡ ನಾದ ಒರಿಂಡು ಅವು ಲಿಂಗ ಶರೀರ ಒರಿಂಡು ಆ ರಾಜ ತೀನಿ ಇಡೀ ಈ ಊರು ನಾಳೊಂದಿತ್ತೀನಿ ಸೊ ಆಯೇನೇ ಇತ್ತೆ ಅಲ್ಪ ಶಕ್ತಿ ಆದುಂತು ದೇವನ 14 ಕರಿ ಬಲಸಿ ಬಕ್ಕ 17ನೇ ತೈರ ಭೂತನೇ ಆಪುನಿ ಅಪಗ ಒಂಜಿ ಕುಟುಂಬಡ್ ಒರಿ ಇತ್ತೆ ಅಂಚಿನ ಒಂಜಿ ವ್ಯಕ್ತಿ ಇತ್ತೆ ಅಂದಿತ್ತನ ದುಂಬು ಪಿರಾಕಡ್ ಇತ್ತೆಂಡ ಆಯ್ನ ಒಂಜಿ ಭೂತ ಆದುಲ್ಲೆ ಆಯ ದೇಹ ಭಾವನು ಬಿಡ್ತೆ ದಮನ ಆನಿದ ಕಾಲೋಡು ಅಂಚಿನ ದೇಹ ಭಾವ ಇಜ್ಜಾಂಡು ಭಯಂಕರ ಭಕ್ತಿ ದಕ್ಕುಲಿತ್ತೀನಿ ಅಂಡ ಇನಿ ಇಬ್ಬರು ಅಂಚತ್ತಿ ಇನಿ ಅಂಕುಲ್ ಭಯಂಕರ ಬುದ್ಧಿವಂತೇರು ಸೊ ಅಂಚಿನ ಆಯ್ ಉಲ್ಲೆ ಆಯನ ಒಟ್ಟಿಗೆನೆ ಪೂರ ಸೇರೋಡುತ್ತೆ ಮೂಲ ಏರು ಪುರ ಪೋಯರು ನಮ್ಮ ಹಿರಿಯಾಕಲು ಪಿತೃನಕುಲು ಎಂಕುಲು ಐತೊಟ್ಟಿಗೆ ಎಂಕುಲು ಸೇರುನೆಕ್ ಐಕೆಂಕುಲು ಮೋಕ್ಷ ಅಂತ ಪುದ ನಾನು ಮುಲ್ತುರ್ದು ಕೂಡ ಓಡೆನ ಬಲಿಪೆರಿಜ್ಜಿ ಪೂರ ಅಂದೇತ ಉಲಾಯ್ಡೆ ಉಂಡು ತಿರ್ನ ರೇಡಿಯೋಡು ನೂತ ಮೂಜೆಟ್ ದಿನ ಆಕಾಶವಾಣಿ ಮಂಗಳೂರು ಅನ್ಪಂಡತ್ತೇವು ಮಗ ಬೇತಿ ಚಾನೆಲ್ ದಿಂದ ಅವಲ ಅನ್ಪಂಡು ಅಂಚನೆ ಪೂರ ಮೂಲು ಉಂಡು ಆಂಡ ಎಂಕ್ಲೆಗಿತ್ತೆ ಇನ್ನೇನು ಪೂರ ಅರ್ಥ ಮಲ್ಪೋಡು ನಿತ್ತಂಡ ತೆರಿಯೋಡು ನಿತ್ತಂಡ ಭಕ್ತಿ ಬಂದು ಬೋಡು ಅಂಚ ಈ ಸೀರೆನು ರಡ್ಡರ ಸುತ್ತಿಂಚ ಸುತ್ತುದು ಸೊಂಟವು ನಾನ ಒಂಜಿ ಅರ್ಧ ಸುತ್ತದ ಉಂಡತ್ತ ಅವನು ಇಡೆ ಮುಟ್ಟ ಬತ್ತಂಡು ನಾನು ಅರ್ಧ ಸುತ್ತು ತಿರ್ತು ಮುಟ್ಟ ಬತ್ತನು ಪನ್ನಗ ಈ ಕುಂಡಲಿನಿ ಪನ್ಪಂಚ ಶಕ್ತಿ ಅಂಚಿನ ಉಂಡು ಅವು ಮೂಜರೆ ಸುತ್ತುದುಂಡು ಇತ್ತ ಮೂಜರೆಲ್ಲ ಓಪನ್ ಮಲ್ದಿಜಿ ಖಾಲಿ ಒಂಜಿ ಸುತ್ತು ಮಾತ್ರ ಓಪನ್ ಮಲ್ತು ಮಿತ್ತು ಪಾಡ್ದು ಆಕಾಶ ತತ್ವಕ್ಕಂತ ಕೂಡ ತಿರ್ತು ಓಪನ್ ಸೊ ಕಂಟಿನ್ಯೂಸ್ ತಿರ್ಗೋಂದು ಪುಣು ನನಗೆ ತಿರ್ಗೋಂದು ಪುಣ್ ಬಂದಿರ ತೋಜ್ಜಿ ಅವು ನಿಜವಾದ ತಿರ್ಗೊಂದು ಉಂಡು ಇವನು ವಿಜ್ಞಾನಲ ಪನ್ಪುಂಡು ಬಗ್ಗೆ ಎಂಕ್ಲೆ ಅರ್ಥ ಆಪುಂಡು ಎಂಗೆ ತೂಪದ ಎಂಗ್ಲಿ ಭೂಮಿ ಆಕಾಶ ಪೂರ ಆಕಾಶಡಿ ಈ ಭೂಮಿ ಬೇರೆ ತಿರ್ತು ಬತ್ತಿದ್ದೀನಿ ಹೆಂಚಿನ ಸೊ ಇಂದ ಕಥೆ ಹೆಂಚಿನ ಗುರುತ್ವಾಕರ್ಷಣ ಶಕ್ತಿ ಬಂಡ ಹೆಂಚಿನ ಇಂದೇನು ಪೂರ ಎಂಗ್ಲು ತೂಯ ನಾನು ಹಿಂದೆ ಉಲಾಯ್ಡವು ದಾದ ಮಲ್ತೊಂದುಂಡು ಬಂದು ತೂಂದು ಪೋನಾಗ ಅವು ಪೂರ ಮಗಲು ಆಲ್ರೆಡಿ ಬಂದು ಆತನು ಪೂರ ಆಯ್ತು ಉಲಾಯ್ಡ ಹೆಂಚಿನ ಪುರ ಒಂದುಂಡು ಈ ವಿಷ್ಣು ಪನ್ಪನ ತತ್ವ ವ್ಯಾಪಿಸ ಅದು ಓಡೆ ಮುಟ್ಟ ವ್ಯಾಪಿಸ ಉಂಡು ಅನಂತ ಮುಟ್ಟ ವ್ಯಾಪಿಸ ಉಂಡು ಅಂಚ ವ್ಯಾಪಿಸಾಯಿನಂಚಿನೇನು ಇರೆಗ ಅನುಭವ ಮಲ್ಪೆರೆ ತೆರಿಯರೆ ಇರ್ನ ಶರೀರಡು ನವರಸಲುಂಡು ಆ ನವರಸದ ಮುಖಾಂತರ ಶರೀರಗೂ ಓವು ಮೂಲು ಓವು ಉಂಡ ಅವು ಅನುಭವ ಬರ್ಪುನಿ ಸೊ ಅಂಚಿನ ನವರಸಲೆಟ್ಟು ಮೂಲಂಜಿ ಥೈಮಸ್ ಗ್ಲ್ಯಾಂಡ್ ಒಂದುಂಡು ಶಾಂತರಸ ಅಂದು ಪುದರ
ಈ ಶಾಂತರಸಗು ಕವಿನಾರಾಯಣ ನವನಾರಾಯಣ ಕ್ಲಟಿ ಮೇಗ ಕವಿನಾರಾಯಣ ಎಂಬುದರ ಸೊ ಇಂಚಿನ ಕವಿನಾರಾಯಣ ಪನ್ಪನಂಚಿನ ತತ್ವ ಅಪಂಡ ಕವಿ ಬಂಡಾಯ ಪದ್ಯ ಪನ್ನೋಡ ಇಂಚ ಪದ್ಯ ಅನ್ಪನೆ ಸೊ ಇಡೀ ಬ್ರಹ್ಮಾಂಡೋಡು ಇನಿ ದಾದಾಂಡ ತೋಜುಂಡು ನಿತ್ತಂಡ ಅವು ಗ್ರಾಹಕುಲು ನಕ್ಷತ್ರలు ಎಂಚಿನ ವಸ್ತುలు ತೋಜುಂಡು ನಿತ್ತಂಡ ಅವು ಒವ್ವ ಒಂಜಿ ತರಂಗೋಡು ಕಂಪನ ಒಂದುಂಡು ಒಂಜಿ ಸಂಗೀತ ಇಟ್ಟು ಉಂಡು ಅಂಚಾದವು ಇರ ತೋಜುಂಡು ಇಜಿ ನಾವು ತಟಸ್ಥ ಆತುಂಡ ಇರ ದಲ್ಲ ತೋಜರ್ನಿಚ್ಚಿ ತೋಜ್ಜಿ ಇರಗ ತೋಜುಂಡ ಅವು ಒವ್ವ ಒಂಜಿ ತರಂಗೋಡುಂಡು ಒಂಜಿ ಸಂಗೀತೋಡುಂಡು ಅಂಚಾದ ಮೂಲು ಲಯಬದ್ಧವಾದ ಭೂಮಿ ಸುತ್ತ ಚಂದ್ರ ತಿರುಗುಂಡು ಭೂಮಿ ಸೂರ್ಯನ ಸುತ್ತ ತಿರುగు ಮಾತ ಗ್ರಾಹಕುಲು ತಿರುಗೊಂದುಂಡು ಸಂಗೀತೋಡೆ ಉಂಡು ಅಪಂಡ ಅಂಚಿನ ಸಂಗೀತ ಇರೆಗೆಂಚತ್ತು ಕೇನುನಿ ಋಷಿ ಮುನಿ ನಕುಲು ಕೇಂಡೆರು ಪಶ್ಯಂತಿ ಯಂ ಯೋಗಿನೋ ತುಯ್ಯರು ಋಷಿ ನಕುಲು ಹೊಲ್ತುರ್ದು ಪಶ್ಯಂತಿ ತಿಗಲೆಡ್ ತುಯಿನಿ ಅಪಂಡ ಅಕುಲು ಒವೆನ್ ತುಯಿನಿ ಏರು ತುಯಿನಿ ಋಷಿ ನಕುಲು ಬನ ಮೂಲು 7 ಚಕ್ರನೇ ಮೂಲು ಋಷಿ ನಕುಲು ಎಂಕಲ ಸಪ್ತರ್ಷಿ ನಕುಲು ಉಂಡು ಅವಿರೆಗ್ ಸಪ್ತರ್ಷಿ ರಾಮಾಯಣ ಪಂದೊಂಜಿ ಬೇತೆನೆ ಉಂಡು ಅವೇನು ಮುರಣಿಂಚ ತೂನಗ ಅಯ್ಯೋ ದೇವರ ಇಂದುಲ ಇಂಚ ನತ ಈತ ಸತ್ಯ ತಪಣ ಎಂಕಲ ಆಯ್ತ ಕತೆ ಸೊ ಅಂಚಿನ ಸಪ್ತರ್ಷಿ ರಾಮಾಯಣ ಇಂಚಿನನೇ ಒಂಜಿ ತತ್ವ ಉಂಡು ಅಂಚ ಮೂಲಿ ಥೈಮಸ್ ಗ್ಲ್ಯಾಂಡ್ ಪನ್ಪನಂಚಿನ ಓ ಉಂಡು ಆ ಕವಿನಾರಾಯಣೆ ಪಿದೈಡ್ ಮುಲ್ಪ ದಾದ ಆವೊಂದುಂಡು ಆವ ತರಂಗೋಲ್ ಮೂಲ ಬೇಲೆ ಮಲ್ತುಂಡು ಅವೇನು ತೂದು ಅನುಭವಿಸಾದು ಆಯ ಪನ್ಪೆ ಇಂಚ ಪನ್ಪುನಾಗ ಗುರು ಒಂದು ಬುದಾರು ಆಯೆ 5% ಅನುಭವಿಸನತ್ತು 100% ದರ್ಶನ ಬರ್ಪುಂಡು ಇದು ಇಂವೆ ಯಾನಿಜ್ಜಿ ಅವು ಮಾತ್ರ ಉಂಡು ಪನ್ಪನ ಒಂದು ತೆರಾಪುಂಡು ನಾನು ಕೇನು ಆಯ್ತಾ నేను ಕೇಣಿನಾಗ ಎಕಡೆ ಪಂಡಿನ ಗುರು ಏರು ಆ ಗುರುಕು ಮಸ್ತೇಂದ್ರನಾಥ ಎಂದು ಪುದರ್ ನಾಥ ಬಂತದ ಮಸ್ತ್ಯ ಅವು ಏನು ಪಂತೆ ಸುಮಾರು ಉದ್ದ ಮಸ್ತ್ಯ ಬನ್ನ ಮೀನ್ದ ಲೆಕ್ಕ ಇಂದ್ರಿಯ ಉಪ್ಪುನ ಎಂದು ಮೀನ್ದ ಲೆಕ್ಕ ಇಂದ್ರಿಯ ಉಪ್ಪುನ ಬಂಡ ಮೂಲು ಮತ್ಸ್ಯ ಕಿಶೋರ ನ್ಯಾಯ ಮರ್ಕಟ ಕಿಶೋರ ನ್ಯಾಯ ಮಾರ್ಜಾರ ಕಿಶೋರ ನ್ಯಾಯ ಬಂದು ಮೂಜಿ ಗುರು ತತ್ವದ ಕಥೆ ಅಂತೆ ಐಟಿ ಮಸ್ತೇಂದ್ರನಾಥ ಪನ್ಪನಂಚಿನ ಅವು ತತ್ವ ಉಂಡು ಅವು ಈ ಕವಿನಾರಾಯಣ ತತ್ವ ಅವು ಭಾವನೆದ ಮುಖಾಂತರ ಸುತ್ತಲ ಏರಿಯಾದಾಗ ಎಂಚಿನ ಆಪುಂಡು ಅವನು ಪೂರ ಅವು ಗ್ರಹಿಸುಂಡು ಐಕ್ ತೋಜುಂಡು ಐಕ್ ಗೊತ್ತಾಪುಂಡು ಅಂಚಾದಾಯೆ ಗುರು ಮಾ ಇಡೀ ಬ್ರಹ್ಮಾಂಡುಡು ఆయన ಶಿಷ್ಯರ್ನ ಕ್ಲಿಯರ್ ಅಕ್ಲೇನು ಪೂರಾಯೆ ಒಂಜೇ ಜಾಗಡು ಉಂತದು ತೂವೊಂದುಪ್ಪು ಏನು ಕಾತೊಂದುಪ್ಪೆ ಅಂಚ ಕಾಪುನಾಗ ಮಸ್ತೇಂದ್ರ ಇಂದ್ರಿಯ ಮಸ್ತೇಂದ್ರ ಮೀನ್ದ ಲೆಕ್ಕ ಇಂದ್ರಿಯ ಉಪ್ಪುನ ಏನು ಇಂದಕ್ಕೆ ಮತ್ಸ್ಯ ಕಿಶೋರ ನ್ಯಾಯ ಅನ್ನುಂಡು ಸೊ ಮತ್ಸ್ಯಂದ ಪುಟ್ಟುನ ಕಥೆಗಳ ಮೀನ್ದ ಬಾಯಿಡು ಪುಟ್ಟಿನ ಪುರ ಕಥೆ ಉಂಡು ಕಥೆ ತತ್ವದ ಕಥೆಗಳು ಪುರ ಅಂಚನೆ ಒಂಜಿ ಏಮೆ ಕಡಲ್ದ ಬರಿಟ್ಟು ಬತ್ತು ತೆತ್ತಿದೀಪುಂಡು ತೆತ್ತಿದಿದ್ದು ಮಣ್ಣು ಪೂರ ಮುಚ್ಚಿದ್ದು ಕುಡ ಕಡಲ್ಗೆ ಪೋಪುಂಡು ಕಡಲ್ ಹೋದ ಅವು ಕುಲ್ದು ಇಂಚ ತೂವೊಂದುಪ್ಪುಂಡು ಮನಸ್ಸುಡು ತೂವೊಂದುಪ್ಪುಂಡು ಎನ್ನ ತೆತ್ತಿ ಪುರಲ್ಪ ಉಂಡು ಇದ್ದಿನಾಂಡು ನನ್ನ ತೆತ್ತಿ ಪುಡಾಂಡು ಕಿನ್ನಿ ಬತ್ತುಂಡು ಆ ಬರೊಂದುಂಡು ನೀರಿಗೆ ಬತ್ತುಂಡು ಆ ನೀರಿಗೆ ಬಂದ ಸೀದಾ ಅಮ್ಮನಡೆ ಬತ್ತೆತ್ತುಂಡು ಅಪ್ಪಣ ಆ ತೆತ್ತಿದೀದು ಪೋಯಿ ನಂಚಿನ ತೆತ್ತಿ ಕಾವಾದು ಕಿನ್ಯಾಪನ ಮುಟ್ಟ ಏಮೆ ಕಡಲ್ ದೂಲೆಡು ಕುಲ್ದು ತೂವೊಂದಿತ್ತುಂಡ ತವೇನು ಅಂಚನೆ ಒಂಜಿ ಮೀನು ಪುರ ಉಂಡತೆ ಈ ಮೀನುಲು ಐತ ಸುತ್ತ ಕಿನ್ನಿಲು ಪುರಪ್ಪ ಪಿರವುಡು ಸೊ ಮೀನು ಎದುರುಡು ನೀಂದೊಂದು ಪೋಂದುಪ್ಪನದಲ್ಲ ಐತ ಇಂಚ ಪಿರ ತಿರುಗದು ತುಯರಿಜ್ಜತ್ತ ಐಕ ನಮಾಂಡ ಪಿರ ತಿರುಗತುಪ್ಪ ಐಕ ಪಿರ ತಿರುಗ ತುಯರಿಜ ಅವಂಚ ಪೋಂದುಪ್ಪುಂಡು ಮನಸ್ಸಿಡೆ ತೂವೊಂದುಪ್ಪುಂಡು ಎನ್ನ ಕಿನ್ನಿಲು ಪುರ ಓಲೇರು ಎಂಚೊಲ್ಲೆರ ಬಾರಿ ಆರಾಮಡು ಉಲ್ಲೇರತ್ತ ತೊಂದರಿಜ್ಜತ್ತ ಸೊ ಇದಕ್ಕೆ ಮತ್ಸ್ಯ ಕಿಶೋರ ನ್ಯಾಯ ಅಂದು ಪುದಾರ ಆಕ್ಲೇನ ಮುಟ್ಟುದು ತುಯರಜ್ಜಿ ದೂರೊಡ್ದೆ ಗ್ರಹಿಸುವೆ ಅಪಂಡ ಇಂಚಿನ ಒಂಜಿ ಶಾಂತರಸ ಒರಿಯನ ಉಲಾಯಿಡು ಸ್ರವಿಸುಂಡ ಅಪಗ ಆ ಗುರು ಪನ್ಪನಂಚಿನ ಒಂಜಿ ತತ್ವಡು ಉಂತು ಈಗ ಬೇತೆ ಸುಮಾರು ಕಾರಣಲು ಉಪ್ಪುಂಡು ನನ್ನ ವಂಶವಾಯಿಂದ ಒಂದು ಸುಮಾರು ಉಂಡು ಇಂಚಿನ ಒಂಜಿ ಸ್ರವಿಸುಂಡ ದಾದ ಆಪುಂಡು ಒಂದು ಸ್ರವಿಸುಂಡ ಮುಲ್ಪ ಪೆತ್ತಲ ಪಿಲೀಲ ಒಟ್ಟಿಗೆ ಮೇವಡು ಮುಂಗುಳಿ ಮರಿ ಪೆತ್ತ ಪಿಲಿ ಒಟ್ಟಿಗೆ ಮೇವಡು ದಯಗ್ ವಾನ್ ನಮನದ ಫೆರೋಷಿಯಸ್ ಭಯಂಕರ ಉಗ್ರ ಸ್ವರೂಪಲ ಅಲ್ಪ ಬಾರಿ ಪಾಪ ಅದು ಶಾಂತ ಅದು ಪೋಡು ದಯಪಂಡ ಆ ಗುರು ತತ್ವದ ಕೆಲಸ ವಂಚ ದಯಪಂಡ ಎಂಕ ಅಂಚಿನ ಒಂಜಿ ತತ್ವ ತಿಕ್ಕದನತ ಬರ್ರೆ ನಾನು ಅವನ ಅನುಭವಿಸದೆ ತೂತೆ ಅಪ್ಪ ಒಂಜಿ ಯಪನ ಒಂಜಿ ಆಯನ ಘಟನೆ 2,000 ವರ್ಷ ತುಂಬ ಆಯನ ಒಂಜಿನ ಘಟನೆ ಕೂಡ ಯಾನು ಪುನರಾವರ್ತ ತೂಪುನ ಮಂಡ ಸೊ ಅಂಚೆಂದೇನು ಪುರ ಕಲ್ತೊಂದು ಬರ್ತೀನಿ ನಾನು ಅವಲ್ಲ ಇಂಚಿನ ಒಂಜಿ
ಕತೆ ಬರೋಂಡು ಈ ನಾಗೇಶ್ವರಿನ ಕತೆ ಇಂದ ಬರೋ ಕತೆ ಆ ಕತೆ ಇಟ್ಟಿದ್ದೇನು ಬರ್ತು ಇಪ್ಪಂಡ ಸೀರೆ ಪೂರ ಇಂಚೆ ಕತೆ ಹಾಕೊಂಡು ಆತು ಸತ್ಯದ ವಿಷಯ ಎಂದು ಬಟ್ ಅಂಚೆ ಈರು ಒಂದು ವೇಳೆ ಸೀರೆ ಎಂಕುಲು ಪಾಡಿ ಅಂಡ ದೇವಸ್ಥಾನಕ್ಕೆ ಪೋನಾಗ ಅಥವಾ ಭೂತ ಕೋಲುಲೆಗೆ ಪೋನಾಗ ಅಥವಾ ಎಂಕುಲ ಸಂಸ್ಕೃತಿ ಅವು ಇತ್ತುಂಡ ಎಂಕುಲು ದಾಲಾ ಸಾಧನೆ ಮಲ್ಪಂದೆ ಆಟೋಮ್ಯಾಟಿಕ್ ಮೂಲಾಧಾರದ ಶಕ್ತಿ ಸಹಸ್ರಾರು ಬರ್ಪುಂಡು ಅವನು ಬರಿಯರಿಗೋಸ್ಕರನೇ ಕುಂಕುಮ ಪಾಡ್ಡು ಮೂಲ ಸೊ ಇಂಚಿನ ಇಂದು ಒಂಜಿ ತತ್ವಾಣು ಇನ್ನೇನು ದಯಪಣ್ಣಿ ಇತ್ತಂಜಿ ಬಾರಿ ಗಲಾಟೆ ಬರ ಬೇತೆ ಬೇತೆ ವಿಷಯ ಅಪ್ಪಂಡ ಯಾನ್ ಎಂಕಲ್ ನಪ ನೋಡು ಬಾಕಿದ ಯಾನ್ ಎಂಕ್ ಅಗತ್ಯಜ್ಜಿ ನಮ್ಮ ಎಂಚಿನ ನಮ್ಮ ಸಂಸ್ಕೃತಿ ನಮ್ಮ ಒಂದು ಸೀರೆ ಬಂಡದ ಅದ ನಮ್ಮ ಸೀರೆನ ಎಂಕುಲು ಮಾತ್ರ ಪಾಕಿಸ್ತಾನದ ಕುಲ್ಲ ಪಾಡುವರು ಅಂಚಿದ ಕುಲ್ಲ ಪಾಡುವರು ಮಾತೆರ್ಲ ಪಾಡುವರು ಬಾಂಗ್ಲಾದ ಕುಲ್ಲ ಪಾಡುವರು ಪಾಡುದು ಅವು ಪಾಡೋಡೆ ದಯವಿಟ್ಟು ಅವು ಸಂಸ್ಕೃತಿ ಅವಿತ ಪಿರೋಡು ಆತ್ತು ಮಲ್ಲ ವಿಜ್ಞಾನ ಎತ್ತಿನೆಟ್ಟು ಮಾಡು ನೀ ಇಜಿನ ಅಂಚಿನ ಬಂಗದ ಏರ್ಪಾಡು ನೀ ಇದು ಇತ್ಯದ ಲೆಕ್ಕ ಸುಲಾಬೋಡು ತಿಕ್ಕ ಒಂದು ಪೋಲೆತ ಅಂಚತ್ತು ಸುಲಭತ್ ಅವು ಬಂಗಾಂಡಲ ಐತ ಪಿರೋಡು ಒಂದು ದಾದನ ಉಂಡು ತತ್ವ ಉಂಡು ಜಾಗ್ರತ ಮಲ್ಪುಂಡು ಎಂಕಲ್ ಉಲಾಯ್ದ ಸ್ಥಿತಿನ ಸೊ ಎಂಕಲ್ ಮಾತ ಪುಂಜೋ ನಕ್ಲಿಲ್ಲ ಒಂಜಿ ಅಪ್ಪೆ ಬಂದು ಇಂಚ ಇರಗೆ ತೋಜುನ ಅವು ಸೀರೆ ಪಾಂಡ ಮಾತ್ರ ಇರಗೆ ಅಂಚ ತೋಜುನ ಭಕ್ತಿ ಬರ್ಪುಚಿ ಪ್ರೀತಿ ಬರು ಗುರ್ತೋಡು ಪ್ರೀತಿ ಬರು ಅಥವಾ ಬೇತೆ ಬೇತೆ ಭಾವನೆ ಪ್ರೀತಿ ಬರು ಆಂಡವ ಇಂಚ ಭಕ್ತಿ ದತ್ತವು ಭಕ್ತಿ ತುತ್ತುದು ಬತ್ತಿ ನಂಜಿ ಪೊಣ್ಣನ ತೂನಗ ನಂಗೆ ಅಪ್ಪೆ ಅದು ಭಯಭಕ್ತಿ ಬರ್ಪುಂಡು ಅದೇ ಆ ಭಾವನೆ ಉರ್ಕರ್ದು ಬರ್ಪುಂಡು ಕಾರಣ ಒಂದು ಕಾರಣವನ್ನ ಮೂಲ ಆಲ್ರೆಡಿ ಒಂದು ಜಾಗ್ರತೆ ಅದುಂಡು ಎಂಕ್ಲಿಗೆ ತೋಜಂದ ಎಂಕ್ಲಿಗೆ ಗೊತ್ತೇ ಇಜ್ಜಂದ ಐತಾತಿಗೆ ಅದುಂಡು ಒಂದು ವೇಳೆ ಆಕೆ ವಿರುದ್ಧ ಚಿಂತನೆ ಮಲ್ತನ ಆ ಶಕ್ತಿಯಾಗಿ ಪೆಟ್ಟುಪಾಡು ವಿರುದ್ಧ ಪೂರ್ವ ಬೇಲೆ ಅಲ್ಪುಂಡು ಅಂಚಾದು ಅಂಚ ಅಪರ್ಣಾತಿ ಈ ಶಕ್ತಿನ ನನ್ನ ಎಂಕುಲು ನನ ಎಂಚ ತೆರೆಯೋನಿ ಪೂರ ಪೂರ ದುಂಬೆ ಮಲ್ತು ಪಾಡ್ತೇವೆ ಹಾಕುನು ಎಲ್ಲ ಬಾಲ್ ಎಡ್ದು ಒಂಜಿ ಪೊಣ್ಣು ಮಲ್ಲಾಪಾಲ ನಿತ್ತಂಡ 16 ವರ್ಷ ಆಪನ ಮುಟ್ಟ ರಡ್ಡು ಜಡೆ ಪಾಡ್ನೈ ರಡ್ಡು ಜಡೆ ಪಾಡ್ದ ಅವನು ಕೂಡ ಇಂಚ ತಿಕ್ಕಾದ ಮೂಲ ಕಟ್ಟುಂಡು ಒಂಜಿ ರಡ್ಡು ಜಡೆ ಬಾಲೆ ಎಲ್ಲೆಡ್ದು ಮಲ್ಲ ಒಂದು ಬರ್ತನು ರಡ್ಡು ಪುಚ್ಚ ಕಟ್ಟು ಈ ರಡ್ಡು ಪುಚ್ಚ ಕಟ್ಟೊಂದಿತ್ತಿನ ಬಾಲೆಗ್ ಅವೊಂಜಿ 10-11 ವರ್ಷ ಅನಾಗ ನನ್ನತ್ತೆ ಮೈನರೆ ಉಂಡು ವಿದಯ ಹಾಪುಂಡು ಐಡ್ದು ಬಕ್ಕ ಅವೇನು ಮೂಜಿ ಮಲ್ತದ ಮೂಜಿ ಜಡೆ ಮಲ್ತನು ಹೌದಾದ ಮಲ್ತೀನಿ ಅಯ್ಯೋ ಮೂಲು ಪೂರೇಕ್ಲ ಕಾರಣ ಉಂಡು ಬಗ ಪೊಕ್ಕಡೆ ಎಂಕುಲು ಒಟ್ಟರಾಸಿ ದಾಲ ಮಲ್ತು ಜೇರು ದುಂಬುದಕುಲು ಪೊಕ್ಕಡೆ ಮಲ್ತಿನ ಬತ್ತು ಒಂಜಿ 10 ವರ್ಷ ಪ್ರಾಯದ ಉಳೆದ ಜೋಕ್ಲೆಗ್ ರಡ್ಡು ಜಡೆ ಕಟ್ಟುನೆಕ್ಕಲ ಕಾರಣ ಉಂಡು ಐದೊಕ್ಕ ಪೊಣ್ಣು ಬೋದು ಪೊಂಜವಾಯಿ ಬೊಕ್ಕ ಅಳೆಗ್ ಪುಚ್ಚ ಕಟ್ಟುನೆಕ್ ಪಂಡ ಮೂಜಿಯ ಸಲ್ಡ್ ಪುಚ್ಚ ಕಟ್ಟುನೆಕ್ಕಲ ಒಂಜಿ ಕಾರಣ ಉಂಡು ಈಗ ನಾಗವೇಣಿ ಬನ್ಪುನಿ ಈಗ ನಾಗನ ಲೆಕ್ಕ ವೇಣಿ ವೇಣಿ ಕೂಜಲು ಉಪ್ಪುನಾಲು ಅಬುದಾಯ ನಾಗ ಲೆಕ್ಕನೆ ಉಪ್ಪಡವು ದಾಯ ಬಂದಾಗ ಮೂಲಂಜಿ ತಿರ್ತುರ್ದಂಜಿ ನಾಗೆ ಪನ್ಪನಂಚಿನ ನಾನು ಪಂಡೆತ ಮಿತ್ತರು ತಿರ್ತು ಬರ್ಪುಂಡು ತಿರ್ತುರ್ದು ಮಿತ್ತು ಬರ್ಪುಂಡು ಅವು ಬರ್ಪುನೆತ್ತ ಸೂಚಕ ಅವು ತಿರ್ತುಡು ಬೀಲ ಮಿತ್ತದು ರಾವು ಇನ್ನ ತಲೆ ಎಂದು ರಾವು ತಲೆ ಪಂಡ ರಾವು ಒಂದು ಸೊ ಅವು ನಾಗೆ ಆ ನಾಗನ ತರ ಮಿತ್ತುಂಡು ಒಂದು ತಿರ್ತುರ್ದಿಂದ ಮಿತ್ತು ಬರ್ಪುಂಡು ಇಂದು ಐತ ಬೀಲ ತರ ಉಂಡೈತೆ ಬರತ್ತೆ ಮುಂದೆ ಈ ಮೆಡುಲಾರ್ ಪ್ಲೆಕ್ಸಿಸ್ ಉಂಡತ್ತೆ ಎಲ್ಲ ಮೆದುಳು ಬಂದ್ಪುಂಡು ಸೊ ಇನ್ನು ಮುಲ್ಪಾಡ್ದು ಕರೆಂಟ್ ಪೂರ ತಿರ್ತು ಜಪ್ಪುನಿ ಸೊ ಅವು ತಿರ್ತು ಜಪ್ಪುನಾಗ ಇಂದ ಪಿರೋಡು ಈ ಕೂಜಲ್ ಉಂಡದು ಇಂದು ಪೂರ ಕಾರ್ಬನ್ ಉಪ್ಪನ ಇದನ್ನ ಪೂರ ಮುಗಿದಾಂಡು ನನ್ನದಾದ ಲಾಸ್ಟ್ ಅವು ಕಾರ್ಬನ್ ಮಜ್ಜಿನ್ ಅವೇ ಕಾರ್ಬನ್ ಎತೋ ವರ್ಷ ಇರು ಐಕ್ ಒತ್ತಡ ಬಕ್ಕ ಶಾಖ ಕೊರಂಡ ಅವು ವಜ್ರಾಪುಂಡು ಅದೇ ಅಂಚನೆ ಪ್ರಾಯ ಒಂದು ಬನ್ನಗ ಗಡ್ಡ ಕೂಜಲ್ ಬುಲ್ದುಲಾಪುಂಡು ದಾಯಗ ಬೋಲ್ದಾನಿ ದಾಯಬಣ್ಣ ಇರೇ ಪ್ರಾಯ ಆಂಡು ಈರು ಉಲಾಯ್ಡು ದಾದಾಯರು ಅವು ಪಿದಾಯ್ಡು ವ್ಯಕ್ತ ಈರಿನ ಪಕ್ವತೆ ಪ್ರಕಟ ಆಪುಂಡು ಭಾರಿ ಪೊರ್ಲುಂಡು ಅರವಿಂದಣ್ಣ ವೀಕ್ಷಕ ಬಂಧುಳೆ ನಿಖುಲು ಲೆಪ್ಪು ಕುರ್ದು ಪಾತ್ರೆಗತೆ ಮಲ್ಪಡು ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಮ 4010 ಟಿವಿದ ಎದುರು ಸೊಡ್ಡುಡು ನಿಕ್ಲೆಗೆ ನಂಬರ್ ಉಂಡು ಒಂದು ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಸಂದೈತ ಮಲ್ಪು ನನ್ನ ಚಿತ್ತಿನ ದೈವದ ಕಲಾ ಕಾರ್ಯಕ್ರಮ ಅಂಚನೆ ನಂಗೆ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಮೊಕ್ಕಲು ಒತ್ತು ಸಹಕಾರಡು ನಡಪವನ ಚಿತ್ತಿನ ಪೊರ್ಲಕಂಠದ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಸಮೋಹಿನಿ ಚಿಕಿತ್ಸಕರ ಅರವಿಂದಣ್ಣೊಳ್ಳೆರು ಅರ್ಡ ನಿಖುಲು ಪಾತ್ರೆಗತೆ ಮಲ್ಪಲಿ ಅರವಿಂದಣ್ಣ ಇತ್ತೆ
ಜೋಕುಲೆಗೆ ರಡ್ಡು ಪುಚ್ಚ ಕಟ್ಟು ರಡ್ಡು ಪುಚ್ಚ ಕಟ್ಟು ಈ ರಡ್ಡು ಪುಚ್ಚ ಕಟ್ಟು ಸತಿ ರಡ್ಡು ಪುಚ್ಚ ಕಟ್ಟದಿನ ಬಾರಿ ಖುಷಿಟ್ಟದ ಜೋಕುಲು ಬಾರಿ ಖುಷಿ ಬಾರಿ ಕೊಂಡಾಡ ಬಾರಿ ಖುಷಿ ಇಂದ ಅದ ಆಯ್ದ ಅಕಲ್ನ ರಡ್ಡು ಮೆದುಳುಲ್ಲ ಜಾಗ್ರತ ಮಲ್ಪುನಿ ಬಲತ್ತೆನ್ಲ ಎಡತ್ತೆನ್ಲ ಎಡಬಲ ರಡ್ಡು ಅವೇನು ಜಾಗ್ರತ ಮಲ್ಪೆರೆ ಇಂಚ ಕಟ್ಟಿನಿ ಐಕ್ಲಗ್ಲ ಬಾರಿ ಖುಷಿ ಇದ ಆ ಖುಷಿ ರಡ್ಡುಲ ಜಾಗ್ರತೆ ಎತ್ತಿನ ಬಾರಿ ಖುಷಿ ಟುಪ್ಪೇರು ಅಣ್ಣ ನನ್ನ ಇನ್ನೇನು ಇಂತೆ ನಡುಕಂತನತ್ತ ಅವಾಗ ಒಂತೆ ಜಾಗ್ರತೆಗೆ ಬರೋದು ಈತ ಮುಟ್ಟ ಜೋಕ್ಲಾಟಿಗೆ ಎಂಚಿನ ಎತ್ತಂದು ಅವ್ ನನ್ನ ಜೋಕ್ಲಾಟಿಗೆ ಎತ್ತು ಪ್ರಬುದ್ಧತೆಗೆ ಬರೋಡು ಅಂಡ ಇರ್ನ ಚೈತನ್ಯನೇ ಇರೆಗು ಸಹಾಯ ಮಲ್ಪಡತ್ತಂದೆ ಬೇತೆ ಏರ್ಲ ಸಹಾಯ ಮಲ್ಪೇರಂದು ಇರೆಗು ಆ ಗ್ಯಾರಂಟಿ ಇಲ್ಲ ಇರ್ನ ಚೈತನ್ಯ ಇರು ಎಂಚ ಅಂತರ್ಗತವಾಯಿನ ಚಿತ್ತನ ಚೈತನ್ಯ ಶಕ್ತಿ ನಂಗೆ ಸಹಕಾರ ಕೊರಡೊಂದಿತ್ತಿನ ಈರಿಂಚಿನ ಆಚರಣೆ ಕೊಡು ಬಾಹ್ಯವಾಯಿನ ಚಿತ್ತನ ಶಕ್ತಿಲು ಅತ್ತಂಡ ಬೊಕ್ಕೋರಿನ ಸಹಕಾರ ನಂಗೆ ತಿಕ್ಕೊಂಡು ಬಂದು ನಿಘಂಟ ಗ್ಯಾರಂಟಿ ಅಪ್ಪಣ್ಣ ನಮ್ಮ ಅಂತರಂಗಡು ಇತ್ತಿನಂಚಿತ್ತಿನ ಆಂತರ್ಯದ ಆ ಚೈತನ್ಯ ಶಕ್ತಿನ ಜಾಗೃತ ಒಡ್ಡ ನಮ್ಮ ಈ ರೀತಿ ಕೆಲಸ ಮಲ್ಪ ಆಚರಣೆ ಅನುಸರಿಸ ಅಪಗ ಅವು ಜಾಗೃತ ಆಪುಂಡು ಅವೇ ದುಂಬು ದೇವಸ್ಥಾನಗೂ ದೈವಸ್ಥಾನಗೂ ನಮ್ಮ ಪೋನಗ ಎಲ್ಲೆಲ್ಲಿ ಜೋಕುಲಿನ ರಡ್ಡು ಪುಚ್ಚ ಕಟ್ಟ ಒಂದು ಹೋಗ್ತಾನೆ ಆ ಜೋಕುಲು ಆ ರಡ್ಡು ಪುಚ್ಚದ ಕೊಡಿ ಅವನಿಗೆ ಖುಷಿಯೇ ಬೇತೆ ಅವೇನೇ ಖುಷಿಯೇ ಬೇತೆ ಬೊಕ ಎಂಕುಲು ಎಲ್ಲಿ ಒಪ್ಪುನಾಗ ಆನು ಜೋಕುಲೊಂದು ತೇರೆ ಜಾಕಲ್ನಗೆಲ್ಲ ಪುಚ್ಚ ಗುದ್ದ ಪುಚ್ಚ ಕಟ್ಟನಂಚಿತ್ತನ ಕ್ರಮತ್ವ ತೂದವೇನಂಜಿ ಒಂಜಿ ಖುಷಿ ಆ ರೀತಿ ಅಪ್ಪಗ ಖಾಲಿ ಪುಚ್ಚ ಕಟ್ಟುನತ್ತು ಉಳೈ ಇಂಚಿತ್ತನ ತಿರುಗುಂಡು ಅವಸ್ಥೆಗಾಲ ಬರ್ಪನಂಚಿತ್ತ ಬನ್ನಗ ಮೂಜಿ ಜಡ ಕಟ್ಟುನು ಮೂಜಿಯನ್ನು ಕಟ್ಟುನು ಈ ಮೂಜಿ ಕಟ್ಟಿಂದಾಗ ಇರ್ನ ಉಲಾಯ್ಡು ಈಡ ಪಿಂಗಳ ಸುಷುಮ್ನ ಬಂದು ಮೂಜಿ ನಾಡಿ ಉಂಡು ಆ ನಾಡಿಲ ಅಂಚನಪ್ಪು ಇಂಚ ಇಂಚ ಈರೆಗ ಈ ಡಾಕ್ಟರ್ ನಕಲ್ನ ಸಿಂಬಲ್ ಬರುತ್ತರತೆ ದುಂಬ ರೆಡ್ ಕ್ರಾಸ್ಡ್ ಪ್ಲಸ್ ಇತ್ತನತೆ ಸೊ ಅವೇನೆ ಡಾಕ್ಟರ್ ನಕಲು ದೀದಿತ್ತೇರು ಲಾದ ರೆಡ್ ಕ್ರಾಸ್ ದಕಲು ಕಂಪ್ಲೇಂಟ್ ಬರ ಮಲ್ತದ ಕೇಸ್ ಬರ ಆದಿತ್ತೆ ಅಕಲ್ನ ಕ್ರಾಸ್ ಅಕ್ಲೆಗೆ ಪೋಂಡು ಮುಗಲೆಗೆ ಆವಡತ್ತದ ಅದ ಇಡೀ ಪ್ರಪಂಚದ ಅಪ್ಪ ಮೂಲ ಆಯುರ್ವೇದ ಹೊಡಿತ್ತು ನೀ ಹುಚ್ಚುದ ಕುಂಡಲಿನಿದ ಅವೇನು ಇಡೀ ಪ್ರಪಂಚಗೆ ನೀ ಸಿಂಬಲ್ ಅವು ವೈದ್ಯಕೀಯ ಸೊ ಅಂಚಿನ ಸಿಂಬಲ್ ಹೋಯ್ತಾಗ ಇಂದದ ಸಿಂಬಲ್ ಅವು ಮೂಲಾಧಾರದ್ದು ಸ್ವಾಧಿಷ್ಠಾನ ಮಣಿಪುರ ಅನಾಥ ವಿಶುದ್ಧಿ ಅಂಚೆ ಆಜ್ಞಗ ಬತ್ತು ಇಂಚ ಉಂತುಂಡು ಸೊ ಇಂಚ ಉಂತುನಾಗ ಆಯ್ತ ಸ್ಥಿತಿನ ಇರಗೆ ಚಿತ್ರ ಹೊಡೆದು ತೋಚ್ಪವನಿ ಅವೇನು ಎಂಕುಲಿತಿ ಜಡೆ ಕಟ್ಟದು ಅವೇನು ಅನುಭವಿಸೋನು ಆ ಸ್ಥಿತಿನ ಜಾಗ್ರತ ಒಂಜಿ ಪ್ರಕಾರನು ಜಡೆ ಮುಖೇನ ಆಂಡ್ ನನ್ನ ಈತ ಅಂಡ ನನ್ನತೆ ಮದ್ಮೆ ದಾನಿಲ್ಲ ಜಡೆ ಉದ್ದ ಉಂಡೈಕ ಮಾರೆ ಪುರ ಪೂ ಪುರ ಪಾಡ್ದ ಅಲಂಕಾರ ಭಯಂಕರ ಪುರ ಆಂಡ್ ತಿಕ್ಕಾರಂಡು ಉದುರಿ ಪುರ ಬಡ್ರಂಡು ಉದ್ದೆ ಇತ್ತನ ಬಣ್ಣ ಆಡೆ ಬರೋಡವು ಅದಕ್ಕೆ ಉದ್ದೇಶ ಉಂಡತ ನೀವು ಉದುರಿ ತಿಕ್ಕವಾಡ ಇಂಚಿನ ತಿಕ್ಕ ಉದ್ದೇಶ ಉಂಡು ಆ ಉದ್ದೇಶಕ್ಕೋಸ್ಕರ ತಿಕ್ಕಾಯನ ನಾವು ಅಲ್ತಿರ್ದು ಬರೋಡು ಮೂಲಾಧಾರ ಯಾನು ಒಂದೇನು ತೂಪನೆ ತೆಂಕ್ಲೆಗೆ ಕಣಂತೂರ್ತ ಉಳ್ಳಾಲ್ತಿ ಆದಿಪು ಅತ್ತಂಡ ನಮ್ಮ ಉಳ್ಳಾಲ ಉಳಿಯದ ಉಳ್ಳಾಲ್ತಿ ಹಾಕೊಂಡು ಐಕ್ ಆ ಪುಚ್ಚೆ ಬಂಗಾರಂದೇ ಉಂಡು ಐಕ್ ಪುಚ್ಚೆ ಬಂಗಾರ ಬೇತೆ ಬೇತೆ ರೀತಿಯ ಬಂಗಾರ ಅಯ್ಯನ ಪುಚ್ಚ ಕಟ್ಟರೆಂಡು ಉದ್ದ ಪುಚ್ಚ ಕಟ್ಟರೆಂಡು ಆ ದೈವದ ಸಿರಿ ಆ ಪುಚ್ಚ ಕಟ್ಟರೆಂಡು ಆ ಪುಚ್ಚ ಕಟ್ಟು ನಾರುಲ್ಲಿರತ್ತೆ ಎಂಕಲ್ನ ಒಂಜಿ ಹಿರಿಯ ಅಪ್ಪೆ ಆ ರೀತಿ ದೇವರೇ ಬಾದ ಸಂದುದೇರು ವಿಮಲಮ್ಮ ಅಂದ್ ಭಾರಿ ಪೊರ್ಲು ಕಟ್ಟೊಂದಿತ್ತೇರು ಇತ್ತೆ ಮಾತ ನೇಮ ದಾಖಲು ಪುರ ಮಲ್ಪೇರು ಬಾಕಿ ದಾಖಲು ಮಲ್ಪೇರು ಇತ್ತದ ಕಾಂತಣ್ಣನ ಯಜಮಾನ್ದಿಲ್ಲ ಭಾರಿ ಪೊರ್ಲು ಮಲ್ಪೇರು ಏನು ಬರ ಇತ್ತೆದಾರ್ನಲ್ಲ ಲಾಯ್ಕ್ ಮನ್ಪೇರು ಇಂಚ ಈ ಪುಚ್ಚ ಕಟ್ಟುನ ಎಂಕಲ್ನ ಏನು ತುಪ್ಪ ನೀರಿತ್ತೆ ಪನ್ನಾಗಿ ಇಂಕ ಆಶ್ಚರ್ಯ ನೆತ್ತ ಮೂಲ ಗೊತ್ತು ಜನ ಉಂದಾಯಗಪ್ಪ ದೈವಗು ಉಳ್ಳಾಲ್ತಿ ಮನ ಬೊನ್ನಕ್ಕೆ ಈ ಜಲ್ಲಿ ಬಾಡ್ನು ಈ ಐಕು ಕೂಡ ಯಾನೈತೆ ಪೊಸತ್ತು ಮಲ್ತಿನಿಂದ ಆ ಪುಚ್ಚೆ ಬಂಗಾರದ ಉಂಬುರ್ದಿಂಚ ದಾಯ ಮಲ್ತೀರು ಐಟ್ಲ ಬೇತೆ ಬೇತೆ ರೀತಿದ ಆಕಾರಗಳು ಒಂಜಿ ಕೇದೈ ಬರ್ಪುಂಡು ಬೇತೆ ಬೇತೆ ಸೊತ್ತುಳ್ಳ ಅವರ ಸೊತ್ತು ಹಿಂದೆ ಚಕ್ರ ಅವು ಸೊತ್ತು ಬನ್ನ ಐಟ್ ಇಂಚ ಈ ಮಿತ್ತು ಪೋನಾಗ ಐಟ್ ದಾದಾಪುರ ಉಂಡು ನಡುಟು ಫಸ್ಟಿಗೆ ಮೂಲಾಧಾರ ಚಕ್ರ ಕೆಂಪು ಕಲರ್ದ ಸ್ವಾದಿಷ್ಟಾನ ಚಕ್ರ ಕಿತ್ತಳೆ ಬಣ್ಣದ ಮಣಿಪುರ ಚಕ್ರ ಮಂಜಾಲ ಕಲರ್ದ ಇಂಚಿನ ಪೂರ್ವ ಬಚ್ಚೆ ಆಕಾಶ ನೀಲಿ ಕಡು ನೀಲಿ ನೇರಳೆ ಬಂದು ಉದಾಹರಣೆ ಇಂಚ ಬನ್ನ ಆಯಾಯ ವಸ್ತುಲೆ ನಲ್ಪದಿದ್ದು ಪೋಡು ನನ್ನ ಪೂಟು ಇರುದೆ ತೊಂಡ ಮೂಲಾಧಾರಗು ತಾವರೆದ ಮಗ ಸ್ವಾದಿಷ್ಠಾನ ಚಕ್ರ ಬನ್ನಗ ಅಶೋಕಪು ಮಣಿಪುರ ಚಕ್ರ ಬನ್ನಗ ಕುಕ್ಕುದಪು ಅನಾಥ ಚಕ್ರ ಮಲ್ಲಿಗೆದಪು ಒಂದು ಕೆನ್ನೆ ಇದಿಲೆ ಇಂಚ ಈ ಆಯ್ತ ಪರಿಮಾಳನು ಆ ಪರಿಮಾಳನು ಇರಿಂಚ ದೆತ್ತೊಂಡಲ ಅವು ಜಾಗ್ರತ ಇರ್ನ ಮನಸ್ಥಿತಿ ಚೇಂಜ್ ಆಪುಂಡು ಇರ್ ಜನ ಬೇತಾಪಾರು ನೀವು ಮರ್ದ ತಿನ್ರೆ ಬರ್ಬರ್ ಕಾಣಪುಂಡು ನನ್ನ ಮದ್ಮೆ ಅಂಡ್ ಜಡೆಪುರ ಪಾಡ್ದು ಉದ್ದ ಪೂಪುರ ಪಾಡ್ದು ಮದ್ಮೆ ಅಂಡ ಮದ್ನೆ ಬೇಕ ಮದ್ನೆ ಬೇಕ ನನೈತೆ ಮಿತ್ತು ಒಳ್ಳೆ ಪಾರಿ ಜಿಡಕಂತದ ಕುಂಕುಮ ಬರ ದೀದಾಂಡು ಮದ್ಮೆ ಬಂದು ಕಂಡನಿ ಬತ್ತದಾಂಡು ಅಪ್ಪಗ ಈ ಪೊಣ್ಣು
ఆయన పత్నిಯಿಂದ అయ్యాలి ಆ, ಪತ್ನಿ ಬಂಡ ಪತನಾತ್ ತ್ರಾಯತೆ ಇತಿ ಪತ್ನಿ ಆ, ఆయన కైకి బూర్నెర్దాత్ర ఆయన వంశ విస్తార పుణత ఐక పత్ని ಎಂದು ಆ, ಬುದಾರ ಪತನ ಆಯನ ಪತನಾತ್ ಕೈಗೆ ಪತನ ತ್ರಾಯತೆ ಐಕ ಪತನಾಪನ್ ಐಕ ಕೈ ಬತ್ತವನಿ ಕೈ ಬತ್ತನ. ಪತನತ ಪತ ಅವನ ದುಂಬು ಪೋಯಾರೆ ಓ ಇದು ಕೈ ಬತ್ತನಿ ಮನ್ಮನೆಗೆಲ್ಲ ಆ ಶಬ್ದ ಅದೇ అంటే వాళ్ళ పత్ని ಇವು ಅದ್ಭುತ ಶಬ್ದ ಸ್ವಾರಸ್ಯ ಒಂದು పండు సంస్కృతుడు ఆతుండు మూలు ಅಂದಪ್ಪ, సంస్కృత ಒಂಜಿ ಸಂಸ್ಕೃತ ವೇಳೆ ದೇವ ಭಾಷೆ ದೇವ ಭಾಷೆ ವೆಂಡ ಎಂಕಲ್ನ ಉಲಾಯಿ ದಂಜಪುರ ಬೇಲಾಪುಂಡು ಐತ ಭಾಷೆ ಅಂದ್ ಓ. ಅಪಗೀರು ಮೂಲು ಓದುಂಡು ಅವ್ಲು ಅವೇ ಬೇಲಾಪುಂಡು ಆ ಅಂಚಾದ ಐಕ್ ಆತು ಮಹತ್ವ ಇಜಿಂಡ ಪಕ್ಕ ಈತು ಬಟ್ಟನಕುಲು ಈತು ಪೂಜೆ ಅವಪುರ ಮಲ್ಪುರ ವಾ ಅರ್ಥೋಡು ವಾ ಧೈರ್ಯಡು ದಂಡ ಶಬ್ದನೇ ದೇವೇರು ಅವು ನೂದೇಕು ಅಕ್ಲೆ ಗೊತ್ತುಂಡು ಅಂಚದಕ್ಕಲು ಅವೇನು ಮಲ್ಪೇರು ಎಂಕ್ಲೆಗೆ ಅವು ಗೊತ್ತಿಜ್ಜಿ ಅಂಚದ ಎಂಕುಲು ದಾರನ ಪನ್ಪೇಂಗ್ ನೆರುವ ಜೋರು ಪೂರ ಮಲ್ಪೇರು ಶಬ್ದದ ಮಿತ್ತೆ ನಮ್ಮ ಜಗತ್ತಿಪ್ಪು ತರಂಗ ಅವೇನು ಯಾಕಡೆ ಬನ್ನಿ ಸಂಗೀತ ಅಂದಂದು ಇರಗ ನಮ್ಮ ದೈವಾರಾಧನೆಡ್ಲ ಅವೇ ಸುರುಡ್ದು ಬತ್ತಿನ ಅಕೇರಿವರೆ ಮುಟ್ಟೋಗಲ್ಲ ಇರಗ ತರಂಗದ ಆಧಾರುಡೆ ಈ ದೈವ ಸುರುವಾಪನೆ ಅವಿರಗ ನಮಕ್ ಸಿಂಗದ ನೆಲೆಪ್ಪು ನಡೆದು ಸುರುವಾಯಿನ ಕಟ್ಟ ಕಡೆವರೆ ಮುಟ್ಟೋಗಲ್ಲ ಪಿರಿಬುಳ್ಳಿವರೆ ಮುಟ್ಟೋಗಲ್ಲ ಅವು ಭಾರಿ ಭಾರಿ ಪ್ರಾಮುಖ್ಯ ನಮಸ್ಕಾರ ಅಯ್ಯರ್ ಪಾತ್ರೆಂದುಲ್ಲ ಅರಲ್ತರದು ನಮಸ್ಕಾರ ದಯಾನಂದ್ ಸರ್ ಮಸ್ತ್ ಪ್ರೀತಿದ ಸೋಲ್ಮೇಲು ಓ ನಮಸ್ಕಾರ ನಮಸ್ಕಾರ ಮಗ ಭಾರಿ ಅಪರೂಪ ಇರ್ನ ಕರೆ ಅಂದು ಸರ್ ಮಸ್ತ್ ವರ್ಕ್ ಅಂತ ಬಿಸಿ ಆಗ್ತಿದ್ದೆ ಹಾ ಸರ್ ಅರವಿಂದ್ ಸರ್ ಬತ್ತಿನ ಎಪಿಸೋಡ್ ಮಸ್ತ್ ಖುಷಿ ಆಗ್ತದೆ ಮಸ್ತ್ ಸೈಂಟಿಫಿಕ್ ಆಯ್ನ ವಿಚಾರ ಪರ ನಮಗ್ ತೆರೆ ಉಂಟು ಅರೇನು ಈ ದಿನೋಲ ಲೆಪ್ಪೋಡು ಬಂಡದು ಅಭಿಮಾನಿಲ್ನ ಬೇಡಿಕೆ ಉಂಡು ಆಂಡ ನಮಕ್ ಐಕ ಅವಕಾಶ ತಿಕ್ಕೊಜಿ ಅವಕಾಶ ಒಕ್ಕ ದಿನೋಲ ಬತ್ತಂಡ ಎತ್ತಮೆಲ್ಲ ಆತತ್ತೆ ಸಸರಾಪಣವು ಮೇರೆ ನವೀನನ್ನೇ ಬನ್ಲೆಕ್ಕ ಏಪಲ ಬತ್ತನ ಸಸಾರಲ್ಲ ಅದೇ ಅಂಚ ಅಂಚ ಅರವಿಂದ ಬನ್ಲೆ ಬನ್ಲೆ ಎಂಚಿನ ಗೊತ್ತಲ್ಲ ಸರ್ ಇತ್ತ ಸ್ವಲ್ಪ ಟಿವಿ ತಗೊಂಡಿತ್ತೆ ಮಿತ್ರ ನಮ್ಮ ದೈವಲು ಏರ್ ಅಂತ ಬರೋದುಂಟು ಪ್ರಶ್ನೆ ಹಾ ಹಾ ಸರ್ ಇತ್ತೆ ಮೇಲ್ಪನ್ನೆ ಸೈಂಟಿಫಿಕ್ ಆದ ಪೂರ ಅಂದ್ ಹಾ ಇತ್ತೆ ನಮ್ಮ ಮೂಲ ಆದ ಇತ್ತೆ ನಮ್ಮ ಮೂಲದ ನಮ್ಮ ಕೈ ಮುಗಿವ ಪ್ರಾರ್ಥನೆ ಮಲ್ಪುವ ದೈವದ ಕೊಡಿಯಡಿಗೆ ಪೋಪ ಕೋಲಕ್ ಪೋಪ ನೇಮಕ್ ಪೋಪ ಅಣ್ಣ ನಮ್ಮ ದೈವ ಏನಂದ ನಮ್ಮ ತೆರೆಯೋ ನಡತ ಸುರುಟು ಅಂದ ಇತ್ತೆ ನಮ್ಮ ಜುಮಾದಿ ಪನ್ಪ ಲೆಕ್ಕೆಸಿರಿ ಪನ್ಪ ಕೊಡಮಂದಾಯ ಪನ್ಪ ಪಂಜುಟ್ಲಿ ಪನ್ಪ ಜುಮಾದಿಗೂ ಧೂಮಾವತಿ ಪನ್ಪೇರು ಲೆಕ್ಕೆಸಿರಿಗೆ ರಕ್ತೇಶ್ವರಿ ಪನ್ಪೇರು ಆಂಡ ಈರ್ ಪನ್ಪು ಲೆಕ್ಕಲ್ಲ ನಮ್ಮ ನಂಬು ಲೆಕ್ಕಲ್ಲ ನಮ್ಮ ಜುಮಾದಿಗೆ ಒಂದು ಸಂಧಿಪಾದನ ಉಂಡತ್ತೆ ದುಂಬುಡು ದಿಂಚಿನ ಉಂಡು ಮೂಲತವಾದುಂಡು ಲೆಕ್ಕೆಸಿರಿಗೆ ಒಂಜಿ ಉಂಡತ್ತೆ ಆಂಡ ನಮ್ಮವೇನು ರಕ್ತೇಶ್ವರಿ ಧೂಮಾವತಿ ಮಲ್ಪುನಗ ನನೊಂಜಿ ಶಕ್ತಿ ಇಲ್ಲ ಒಂದೆಲ್ಲ ಮಜ್ಜು ಮಲ್ತಿಲ್ಲ ಕಾಪುಜ ನಮ್ಮ ಕೈ ಮುಗ್ಗಿನಾಗ ನಮ್ಮ ಪ್ರಾರ್ಥನೆ ಮಲ್ಪುನಾಗ ವೈಕ್ ಮಲ್ಪುನಂದು ಒಂಜಿ ಪಕ್ಕ ನನೊಂಜಿ ಐಟಮ್ ಈ ಮಧ್ಯಸ್ಥನಗಳು ಮದಿಪುನಗಲ್ನ ಇಟ್ಲ ಇಪ್ಪುಂಡು ಅಕುಲ್ ಮದಿಪುನಗ ಧೂಮಾವತಿನೇ ಪನ್ಪೇರು ಚಂಡ ಮುಂಡನ್ ವದೆ ಮಲ್ತಿನಿ ರಕ್ತೇಶ್ವರಿನ ಅವು ರಕ್ತ ಬೀಜೇಶ್ವರನ್ ಕೆನ್ನೆ ಪನ್ಪೇರು ಜನಕಲ್ಲ ಕೆಬಿಕ್ ಕೇನು ಸಂಧಿ ಪಾಡ್ದನ ಇತ್ತದ ಟೈಮ್ ಜನಕಲ್ಲ ಕೆಬಿಕ್ ಕೇನು ನೀ ಮದು ತಕೊಳ್ ಮದಿಪುರ ಮಾತ್ರ ಮೂಲ ತಪ್ಪು ಮಾತು ಜನಕಲ್ಲ ಉಂಟು ಯಾನ್ ಆ ಪ್ರಕಾರವಾದ ಎನ್ನ ಒಂದು ಅಭಿಪ್ರಾಯ ಅರವಿಂದ್ ಸರ್ ಸ್ಪಷ್ಟನೆ ಕೊರ್ಪುನಾತ್ ಒಂಜಿ ತಾಕತ್ಲ ಉಂಡು ದಯಾನಂದ್ ಸರ್ ಎಕ್ಸ್ಪ್ಲೇನ್ ಮಲ್ಪುನಾತ್ ಒಂಜಿ ಒಂದ್ಲ ಇರೆಗ್ಲ ಶಕ್ತಿ ಉಂಡು ಸೊ ಅರವಿಂದ್ ಸಂಡಲ ಎಂತ ಬಗ್ಗೆ ಒಂದು ಏನಪ್ಪ ಅಂತೇಳಿ ನಮ್ಮ ವೈಕು ಸತ್ಯವಾದ ನಾವು ಏನಪ್ಪ ಉದರ ಬಂದ್ರೆ ಕೊಡು ಎಂಚಪ್ಪ ನೋಡು ಒಂದು ಎಲ್ಲ ಪ್ರಶ್ನೆ ಸರ್ ಬಾರಿ ಎಡ್ಡೆ ಪ್ರಶ್ನೆ ಪಂಡರಿ ಇದಕ್ಕೆ ಸೊಲ್ಮೇಲು ಅಂದ ಅರವಿಂದ್ ಅಣ್ಣ ಇಂಬೇರ್ನ ಪ್ರಶ್ನೆ ದೈವಗಳು ಪಂಡ ಏರು నేను ದಿನೋಲ ಪನ್ಪೇತೆ ಭೂತ ಭೂತ ಅಂದ್ ಸೊ ಎಂಕಲ್ನ ಶರೀರದ ಸುತ್ತವು ಲಿಂಗ ಶರೀರ ಅಂದ್ ಉಂಡು ಅವು ಇತ್ತೆ ಕಂಪಿಸವಡು ಅಂಡ ಇರಗ ಭಕ್ತಿ ಬಂದಿರಡಬೋಡು ಭಕ್ತಿ ಪಂಡಗ ಜ್ಞಾನ ಅಂದ್ ಬಾ ಪಂಡ ಜ್ಞಾನ ಕಾ ಪಂಡಗ ಕ ಪ್ಲಸ್ ಆ ಕಾ ಅಂದ್ ಪನ್ನಗ ಕ ತೊಟ್ಟಿಗೆ ಆ ಸೇರ್ದು ಅವು ಕಾಂಡು ಕಕಾರ ರೂಪ ಕಲ್ಯಾಣಿ ಕಲ್ಯಾಣ ಗುಣಶಾಲಿನಿ ಸೊ ಇಂದು ಸೃಷ್ಟಿ ಎಂಚಾಂಡು ಒಂದು ಲಲಿತಾ ತ್ರಿಶತಿಡು ಅಯಗ್ರಿವೆ ಅಗತ್ಯಗ ಬಂತಿನ ಕತೆ ಎಂದು ಈ ಪತೆನು ಯಾನತ್ತು ಯಾನಿತ್ತೆ ಪನ್ವೆ ಮಲ್ಲ ಸಂಗತಿ ಅತ್ತು ದೇವನಿಗೆ ಭಾಷೆ ಅರ್ಪಣತಿತ್ತೆ ಇಜ್ಜಿನ ಇನ್ನೇನು ಏರ್ಲ ಪನ್ರೆ ಇಜ್ಜಿ ರಹಸ್ಯಾತಿ ರಹಸ್ಯ ಅಗತ್ಯರೆಗು ಅಯಗ್ರಿವೆ ಮಾರ್ಚ್ ಪನ್ಪೆರು ಏತ್ ರಹಸ್ಯ ಪನ್ನಗ ಒಂಜಿ ಅಪ್ಪಾಯನಲೆ ಕೊಂಚ ಮಿಂಡೆ ಇತ್ತುಂಡ ಮಗೆ ಆಯ್ನ ಯಾವನ್ ಏತ್ ರಹಸ್ಯ ದಿಯೋಡ ಆತ ರಹಸ್ಯ ಅದೇ
ದೇವನ ಇಂದು ಅಂಚಿನ ಒಂದು ರಹಸ್ಯದ ಕತೆ ಆ ರಹಸ್ಯದ ಕತೆ ನಾರು ಕೇಳಿ ಅಂಚಿನ ರಹಸ್ಯ ಎಂಕಲ್ನ ದುಂಬು ದಕ್ಕಲು ಹಿರಿಯ ಅಕ್ಕಲು ಪುರ ಉಂಡತೆ ಅಕ್ಕಲ್ಲ ಪನೋಲಿಂದ ಇತ್ತದುಂಡ ಅಕ್ಕಲು ಪುರ ಪಟ ಪಟ ಪಂದ್ ಇತ್ತು ಅನ್ನ ಅಂಚಿತ್ತಿನ ಮಸ್ತ್ ರಹಸ್ಯ ಐಕ್ ಹಾಕುಲ್ ಒಂದು ಕತೆ ಬರ್ನೀರು ಕತೆ ಇತ್ತೆ ಪಾರ್ದಾನ ಪೂರ ಕತೆ ಒಲ್ತು ಬತ್ತುಂಡು ದಾದಾಂಡು ಎಂಚ ಬತ್ತುಂಡು ಎಂಚೆಂಚಾಂಡು ಇಂದು ಪೂರ ಕತೆ ಇಟ್ಟು ಈರ್ ಕತೆ ಕೇನೊಂದು ಬಂದಾಗ ಇರ್ನ ಉಲಾಯ್ಡ ಕಲ್ಪನೆ ಜಾಗ್ರತ ಅದು ಅವು ನೆಕ್ಸ್ಟ್ ದಾದಾಂಡು ಇರ್ನ ಉಲಾಯ್ಡ ಆವೊಂದು ಬತ್ತದು ಇತ್ತೆ ಓಲು ಕೋಲ ನಡ್ಪೊಂದುಂಡು ಆ ಸ್ಥಿತಿಗೆ ಬತ್ತ ಎತ್ತೋಡು ಅಡೆಮುಟ್ಟ ಬತ್ತನಾಗ ತೂವೊಂದು ಇತ್ತಿನ ಈರು ತಾಸೆ ಬಟ್ಟೊಂದುಂಡು ತೆಂಬರೆ ಬಟ್ಟೊಂದು ಅವಳು ಪಾರ್ದಾನ ಪನೊಂದುಲ್ಲೇರು ಕುಲ್ದಿನ ಅಕ್ಕಲ್ನ ಮಾತಿರ್ನಲ್ಲ ಮನಸ್ಸು ಐಟೆ ಇತ್ತುಂಡ ಆ ತೆಂಬರೆ ಬೊಟ್ಟುನ ಶಬ್ದನೇ ಆಯನ ಸೀದ ಉಲಾಯ್ಕೊನಪುಂಡು ಈರು ಪಿದಾಯ್ದ ಈರು ಪೂಜಾರು ಉಲಾಯ್ದ ಈರುಪರು ಏರು ಓವೇ ಬಕ್ಕ ಬತ್ತ ದರ್ಶನ ಒಂದು ದೈವ ಬಂದು ಉಂತುಂಡ ಅವೇ ಇರ್ನ ಉಲಾಯ್ಡಪ್ಪುಂಡು ಲಿಂಗ ಶರೀರ ಅವು ಜಾಗ್ರತ ಆದುಪ್ಪುಂಡು ಈಗ ದರ್ಶನ ಅಂದಾಯ ಬನ್ನಿ ದರ್ಶನ ಉಂಡ ತೂಪು ನಿಂದು ಎಂಚ ತೂಪು ನಿಂಚೆ ತೋಜತ ಕನ್ನಡಕದ ಇನ್ನೊಂದು ಬೇತ ತೋಜುಂಡತ್ತೆ ಅಂಚನೆ ಮೂಲ ಅಂತ ಕನ್ನಡಕ ಪಡ್ನಿ ಓ ಅವು ದೈವ ಅವು ಶಕ್ತಿ ಇತ್ತೆ ಯಾನ್ ಯಾಕಡೆ ಯಾನ್ ರಡ್ಡು ಕನ್ನಡ ತೋಂತೀನಿ ಇತ್ತ ಕನ್ನಡ ತೂಪಿನ ಇತ್ತ ಉಲ್ಲಾಯ್ಡು ಒಂಜಿ ಕಣ್ಣುಂಡು ಮೂಲು ಐಟು ತೂಪಿನ ಅವೇನು ತೋಡೋಣ ಲಿಂಗ ಶರೀರ ಬತ್ತುಂಡ ಮಾತ್ರ ಐಟೆಂಗ್ ತೂಯಿನ ಗೊತ್ತಾಪುಂಡು ಲಿಂಗ ಶರೀರ ಜಾಗ್ರತ ಆಯ್ಜಿಂಡ ಮಲ್ತಿಜಿಂಡ ಅವು ಅಲ್ಪರ್ದು ತೂಯರ ದೇವಣ್ಣ ಐಕ್ ಲಿಂಗ ಒಂಜೇ ಕನೆಕ್ಷನ್ ಉಪ್ಪಿನ ಅವು ಮಾತ್ರ ಅಂಚಿತ್ತಿನ ಸಂಕೇತಾತ್ಮಕವಾಯಿನಂಚಿತ್ತಿನ ವಸ್ತು ಆಭರಣಲಿನ ಧಾರಣೆ ಮಲ್ತದಾಗಬೇಕು ಐಕ್ ಪೂರಕಾಪುನಂಚಿತ್ತಿನ ಶಬ್ದ ಸಾಹಿತ್ಯೊಳಿನ ಸಂಗೀತೊಳಿನ ಗೋಡನೆ ಮಲ್ತದಾಗಬೇಕು ಒಂದು ಜಾಗೃತ ಅವಸ್ಥೆಗೆ ಜನಕ್ಲೆಗೆ ಅಪಂಡಿತ ಈ ತೀರ್ನ ಉಲಾಯ್ಡು ಬೇಲೆ ಮಲ್ಪನ ವಸ್ತು ಓ ಒಂದು ಕೆಂಡ ಒಂಜಿ ಎಲ್ಲೆ ಪ್ಯಾನ್ಕ್ರಿಯಾ ಅನ್ನುಂಡು ಪ್ಯಾನ್ಕ್ರಿಯಾ ಮೆದೋಜಿರಕ ಗ್ರಂಥಿ ಇಂದಡಿ ಇನ್ಸುಲಿನ್ ಪಂದೊಂಜಿ ಹಾರ್ಮೋನ್ ಉಂಡು ಈ ಇನ್ಸುಲಿನ್ ಪನ್ಪನಂಚಿನ ಹಾರ್ಮೋನ್ ಇರ್ನ ಇಡೀ ಶರೀರಡು ಸಕ್ಕರೆದ ಅಂಶವನ್ನು ನಿಯಂತ್ರಣ ಮಲ್ಪುನಿ ಕಂಟ್ರೋಲ್ ಮಲ್ಪುನಿ ಅಂದ ಒಂಜಿ ವೇಳೆ ಅವು ಇನ್ಸುಲಿನ್ ಪ್ರೊಡಕ್ಷನ್ ಮಲ್ದಿಜಿಂಡ ಡಯಾಬಿಟೀಸ್ ಮಂಡೆ ಸಕ್ಕರೆ ಅವಳು ಆಡ ಶಕ್ತಿ ಇಜ್ಜಿ ಬಕ್ಕ ಎನರ್ಜಿ ದಯವಿಟ್ಟು ಆಡ ಶಕ್ತಿ ಎನರ್ಜಿ ಚೈತನ್ಯ ಬರೋಡೊಂದು ಇತ್ತುಂಡ ಆ ಸಕ್ಕರೆನೆ ಚೈತನ್ಯ ಅದು ಪರಿವರ್ತನೆ ಆವಡಿತ್ತಂದು ಆ ಎರೆ ಮೂಲು ಇನ್ಸುಲಿನ್ ಇಜ್ಜಂದಿ ನಡೆದ ಹತ್ರ ಸಕ್ಕರೆ ಶಕ್ತಿ ಅದು ಪರಿವರ್ತನೆ ಆವೊಂದಿಜ್ಜಿ ಕಾಯಿಲೆ ಅದು ಕಾಯಿಲೆ ಅಂದ ಅಪಣ್ಣ ಪರಿವರ್ತನೆ ಮಲ್ಪನಂಚಿನ ಇನ್ಸುಲಿನ್ ದಾಯಗಿಜ್ಜಿ ಕೇಂಡ ಅಪಗ ನಿಖಲ್ನ ನಾಗನ ಬನಕ್ ಪೋಡ್ ಸೀದ ರವಿಕದ ವಿಷಯ ರಂಗರವಿಕದ ವಿಷಯ ಬಂದಾಗ ಶಂಕರ ಕುಂಜತ್ತೂರು ಪನ್ಪೇರು ದುಮ್ಮು ಕೇರಳ ಪೊಂಜನಕುಲು ಲಂಗ ರವಿಕೆ ಐತಮಿತ್ತು ಬೈರಾಸು ಪಾಡೊಂತೇರು ಮಾತೆರೆಗ್ಲ ರವಿಕೆ ಪಾಡಿನ ಅವಕಾಶಲ ಇಜ್ಜಾಂಡ್ ಕ್ರಮೇಣ ಸೀರೆ ಅಲ್ತ ಪ್ರಭಾವಗು ಬತ್ತಂಡೆ ನಮ್ಮ ಊರುಡು ಕುಜಲು ಕಟ್ಟದ ದೇವಸ್ಥಾನಗಳಿಗೆ ಪೋಪೇರು ಆಂಡ ಅವಳು ಕುಜಲು ಬುಡ್ದು ದೇವಸ್ಥಾನಗಳಿಗೆ ಪೋಪೇರು ಈ ವ್ಯತ್ಯಾಸ ಬರೆಯರೆ ಕಾರಣದಾನೆ ಅಂತ ಕೇಳಬೇಕು ಅವು ಗಾಡ್ಸ್ ಓನ್ ಕಂಟ್ರಿ ಸಿಟಿ ಕೇರಳ ಅಕುಲು ದೇವೇರ್ನ ಕೂಲೆ ಎಂಕುಲು ಅಂಚದ್ದು ಎಂಕುಲು ದೈವೋಲು ಒಂಜಿ ವೇಳೆ ಕೇರಳೋಡು ಇನಿ ವಾ ಸ್ಥಿತಿ ಉಂಡ ಎಂಕಲ್ನ ದೈವೋಲು ಇತ್ತೆ ಅವಳು ಪೋದು ಅವೇನು ಪೂರ ಮುಗೀತು ಸರಿ ಮಲ್ದೋಡು ನಾವು ನನ್ನೆಲ್ಲ ದಾಯ ಪೋತಿಜಿಂದ ಅವ್ನು ಬಕ್ಕ ತೂಕ ನಮ್ಮೆಲ್ಲನೆ ನಾವು ಅಲ್ಪ ಬಂದ್ಪೇರಿ ಈ ರೀತಿ ತ್ರಿಶೂರಿಗೆ ಪೂರ ಪೋಂಡ ಅಕ್ಕಲ್ನ ದೇವೇರ್ನ ಊರು ಎಂಕಲ್ನ ಊರಿಗೆ ದಾದನ್ಲ ಕಷ್ಟ ಬತ್ತಂಡ ಈ ಶಿವನ ಗಣಕುಲ ಆಯ್ನಂಚಿನ ಭೂತೋಲು ಬತ್ತದ ಎಂಕಲ್ನ ರಕ್ಷಣೆ ಮಲ್ಪ ಬಂದು ಇನ್ನಿಕ್ಕಲ ಅಕುಲು ಕಾತುಗುಲ್ದೇರು ಅಂಡ ಇತ್ತೆ ಉದ್ದ ಅಕುಲು ಕುಜಲು ಬುಡಿಯರೆ ಅತ್ತಂಡ ಲಂಗ ರಾವಿಕೆ ತೊತ್ತೆ ಮಾತ್ರ ಪಾಡ್ದು ಪೋಯರೆ ದಯಮಾಡಿ ಅಕ್ಕಲು ಪೂರ ಈ ಇಂದು ಪೂರ ಮಲ್ಪನೆ ಇಡೀ ದಿನ ಮಲ್ಪನೆತ್ತು ದೇವಸ್ಥಾನಕ್ಕೂ ಪೋನಾಗ ಅಂಚಿನ ಒಂಜಿ ಸ್ಥಿತಿ ಇಟ್ಟು ಪೋಪನೆ ವಸ್ತ್ರ ಸಮಿತಿ ಐಡ್ದು ಜಾಸ್ತಿ ಕಮ್ಮಿ ಮಲ್ಪೆ ರಾಪಜ ಅಲ್ಪ ದುಮ್ಮು ಒಂಜಿ ಕಾಲೋಡು ಏರ ಒಂಜಿ ರಾಜನ ಕಾಲೋಡು ಮಿತ್ತದ ಕುಂಟೆ ಪಾಡ್ರೆ ಇಜ್ಜಂದ ಇತ್ತು ಐಕ್ ಟ್ಯಾಕ್ಸ್ ಪಾಡೊಂದಿತ್ತು ನಿಂಜ ಬ್ರಿಟಿಷರು ಮೊಘಲರು ಪೂರ ಬತ್ತಿ ಬಕ್ಕ ಪರ ಸುಮಾರು ಅಡಿ ಮೇಲೆ ಆತನು ಐದು ದುಮ್ಮುದ ಕತೆ ಎತ್ತಿಂದು ಐದು ಬಕ್ಕದ ಕತೆ ನಾನು ಐದು ದುಮ್ಮಲ ಸೀರೆ ಉಂಡು ಪನ್ಯರಿಗೆ ಏತೋ ದೇವರನ ಮಂತ್ರೋಲು ದೇವರನ ಶ್ಲೋಕೋಲು ಮೂರ್ತಿಲು ಶಿಲ್ಪಕಲೆಟ್ಟು ಪೂರ ಸೀರೆದ ಚಿತ್ರ ಉಂಡು ಅಂದ ಅಲ್ಪ ದುಂಬು ಇತ್ತುಂಡು ಅವು ನಡುಟು ಒಂದು 200-300-400 ವರ್ಷ ಹೊಡೆದು ಅದನ್ನ ಪುರ ಆತಿನ ಅಂದು ಮೂಲು ಓಲು ಕೇರಳ ಆ ಟೈಮ್ ಡಾಕುಲು ಎಂಚ ಇತ್ತೇರು ಅಪ್ಪ ಕಾಲಿ ಅಂಗಲ ಈ ರವಕ್ಕೆಲ್ಲ ಪಾಡ್ದು ದೇವಸ್ಥಾನ ಪೋಪುನಿ ಕೂಜಲ್ ದಾಯ ಬಿಡ್ಪುನಿ ಚಾಣಕ್ಯ ದಾಯ ಕೂಜಲ್ ಬಿಡ್ನಿ
ఆయన ಶಪಥ ಈಡೇರಿಸಾರಿಗೋಸ್ಕರತ್ತ ಸೊ ಮೂಲ್ನಾಕುಲು ಅಂಚಿನ ಒಂಜಿ ಶಪಥೋಡು ವ್ರತೋಡು ಉಪ್ಪೆರಬಲ್ಯ ಓಹೋ ಇಜ್ಜಿಂಡಾಕುಲು ದಾಯ ಕೂಜಲ್ ಬಿಡೋಡು ಅಪ್ಪಗ ಇರೆಗವಿನ ಪೂರ್ತಿಯಾದ ಪ್ರಕಟ ಮಲ್ಪಂದಿನಂಚಿತ್ತನಂಜಿ ಶಪಥ ಅಂಚಿನ ಸ್ಥಿತಿ ಇತ್ತು ಆ ನಾನಿ ಸ್ಥಿತಿ ಅವಳು ಇತ್ತಿನಕ್ಕೋಸ್ಕರ ಆ ರೀತಿ ಅವಿತ್ತೆ ವಾಡಿಕೆ ಅದು ಮಾಡಿಕೆ ಅದು ಎಡ್ಡೆ ಎಡ್ಡೆ ವಿಷಯ ಸೂಕ್ಷ್ಮ ವಿಷಯ ಅತೆ ಆ ಸೊಂಟೊಡ್ದು ಮಿತ್ತು ಕುಂಟುಬಾಡಂದಿನಂಚಿತ್ತನ ಪರಿಸ್ಥಿತಿ ಇತ್ತಂಡು ಇತ್ತುಂಡು ಅತೆ ಅವೇನ ಕುಜಲ್ ಬಿಡ್ದು ಶಪಥ ಬಾಡ್ನಂಚಿತ್ತನ ಪರಿಸ್ಥಿತಿ ಇತ್ತಂಡು ಅವಿತ್ತೆ ವಾಡಿಗೆ ಆದ వాడికి అది పోతును దేవస్థానం పోను అంచనే పోపును దయ పోపుని దయ ನಾವು ಶಪಥ ಉಲಾಯಿಡೆ ಉಂಡು ಏರೆ ಗಾನಿ ಅನ್ಯಾತ ನಾ ಇನಿಲ ಎನ್ನ ಒಟ್ಟಿಗೆನೆ ಉಂಡು ಅದ ಯಾನೆ ಕೂಡ ಪುಟ್ಟಿದ ಬತ್ತು ಪೆರ್ಲೇವು ಗೊತ್ತಿಜ್ಜಿ ಆಕ್ಷನ್ ಯಾ ಪದ್ಧತಿ ಉಂಡು ಗೊತ್ತಿಜ್ಜವು ಅವು ಮಲ್ಪುಂಡವು ಅತೆ ಅಂಚಾದ ಅಲ್ತ ಕ್ರಮ ಅಂಚ ಆ ರೀತಿ ಅವೇನ ಆಚರಣೆ ಅಂಚನೆ ತ್ರಿವೇಣಿ ಸಂಗಮಗು ಪೂರ ಬೋಂಡ ಅವಳು ಪೊಂಜವನಕುಲು ಕೂಜಾಲಿನ ಕತ್ತೆರ್ದು ಐಕ್ ಪಾಡ್ರೆ ಉಂಡು ತ್ರಿವೇಣಿಡು ಅವು ದಯ ಪನ್ನಾಗ ಮದ್ಮೆ ಆಪನ ಟೈಮ್ಡು 7 ಜನ್ಮಲ ಈಯೇ ಎನ್ನ ಬಡದಿ ಆವಡು ಪಂದು ಈ ಪಣ್ಪರತ ಆ ಪಂಡಿ ಬಕ್ಕ ಐತಿ ಈ ಜನ್ಮಡು ದಾದಾನ್ಲ ದೋಷ ಮೀನಿ ಆದಿತ್ತಂಡ ಅಪಗ ಆ ತ್ರಿವೇಣಿ ಸಂಗಮಗು ಪೋಯಿನ ಅಪಗ ಅವಳು ಕಂಡನಿ ಬಡಿದು 2 ಜನಲ ಹೊಸತ್ತು ಮದ್ಮಲ್ ಲೆಕ್ಕ ಅಂತಿನ ಐತೆ ಮಲ್ತೊಂದು ಮಾಲೆನು ಪಗರ್ಪಾದು ಐದು ಬಕ್ಕ ಕಂಡನಿ ಜಡೆ ಕಟ್ಟೋಡು ಮೂಜಿ ಕಂಡನಿ ಕಟ್ಟೊಡುತ್ತೆ ಕಂಡನಿ ಕಟ್ಟದ ಆಯ್ತ ಒಂಜಿ ಎಲ್ಲೆ ತುಂಡು ಕತ್ತೆರ್ದು ತ್ರಿವೇಣಿ ಸಂಗಮ ಪಾಡು ದಯಪಾಡ್ನಿ ಮಂಡ ಒಂಜಿ ವೇಳೆ ನನ ಎಂಕಲ್ನ ದುಂಬುದ 7 ಜನ್ಮಡು ದಾದಾಣ್ಲ ಅಡ್ಡ ಬರ್ಪುಂಡ ಇನ್ನಿತ ದೋಷದಲ್ಲ ಅಡ್ಡ ಬತ್ತಂಡ ಆ ದೋಷವನ್ನು ಇತ್ತ ಈಗ ಪಾಡ್ನಿ ಎಲ್ಲ ತುಂಡು ಇಡೀ ಕುಜಲತ್ತೆ ಇಲ್ಲ ಇಡಿಲ ತೆಪ್ಪೇರು ಇತ್ತೆ ಒಂಜೆಲ್ಲ ಮದಿಮೆ ತಂಡ ಕಂಡನಿ ಸೈಪುನ ಯೋಗ ಎತ್ತಂಡ ರಂಭ ವಿವಾಹ ಅರ್ಕ ವಿವಾಹ ಮಲ್ತದವೇನ ಮುಗಿಪುನಲ್ಕ ಒಂದೊಂದು ಆ ದೋಷ ನಿವಾರಣೆಗೆ ಮಲ್ತುಂಡ ಆಯ್ತು ಅರ್ಥ ನನ್ನ 7 ಜನ್ಮ ಒಟ್ಟಿಗೆ ಎಂಕುಲುಪ್ಪುವ ಓಲುಪ್ಪುನಿ ತ್ರಿವೇಣಿಡು ಒಂದು ತ್ರಿವೇಣಿ ಅವು ನಮಡನೇ ಉಂಡು ಒಂಜಿ ಕರಕತ ನಮಸ್ಕಾರ ಏರ್ಪಾತಿರಂದುಲ್ಲ ಹಲೋ ನಮಸ್ಕಾರ ನಮಸ್ಕಾರ ಏರ್ಪಾತಿರ್ನು ರೋಹಿತ್ ಒಂದು ಕುಲಾಯದ್ದು ಪನ್ಲೆ ರೋಹಿತ್ ಅಣ್ಣ ನಾನು ಖಾಲಿ ಕುಲಾಯಿ ಬಂದು ಮಾತಾಡ್ತೀನಿ ನಾನು ಹೆಂಚಿನ ಬೇಟೆ ಬಂದ್ಬಿಟ್ಟು ಎನ್ನ ಒಂದು 92 ಡೇ ನಮ್ಮ ತೀರ್ಪೋಯ್ಯದು ತೀರ್ಪೋನಾಗ ಅಮ್ಮನ ಕುಟುಂಬದಾಗಲು எங்களை லெப்டேடு லெப்ட் அப்பவாதனங்க மித்து பாடி ஜோபில் கேரிங்க வந்து ಅಮ್ಮೇರಿಗೆ ಜೋಗುಲ್ ಕೇರಿ ನಿಂದು ಅಂದ ಗುರುಪಾರ್ದು ಅಮ್ಮೆಲ್ಲ ಕುರುವಾಗಲು ಪಂಜೂರ್ಲಿಂದ ಒಂದು ಮಂತು ಎಂಗ್ಲೆ ತರ್ಪಾರೆ ಎಂಗ್ಲೆ ಗೊತ್ತು ಜೋಗ ಅಂಚೆ ತರ್ಪಾದು ಅಟ್ಲು ಪೂಜಾರಿ ಪಂಡುಗೋಡಿಯದ ಏನೇ ಮಾಡ್ತಾರೆ ಎಂಗ್ಲೆ ಗೊತ್ತುಜ್ಜಿ ಮುಕ್ಕಾಲ ಮೂಜಿಗಳಿಗೆ ಒಂಜಿ ದರ್ಶನವು ವಿಷಯ ಬಂದಾಗ ಮುಕ್ಕಾಲ ಪೂಜೆ ದರ್ಶನ ಬರ್ತಂದ್ರೆ ಅಮ್ಮ ನಿಕ್ಲಿ ಕೇರ್ನತ್ತ ಅಂದ ನಿಕ್ಲಿ ಕತ್ತಲಿಂದ ಪಕ್ಕಲೆ ಒಂದು ಪಂಜೂರ್ಲಿ ಬಂದೆ ಅರ್ಥ ಆಗದೆ ಅಪ್ಪಗೆ ಸತ್ಯ ಏನಿತ್ತು ಎಂದಾರ ಮಾಡ್ಬೋದು ಯಾಂದಾರ ಬಂದ ಎನ್ನ ಅಮ್ಮದ ವೀರಜ್ಞಾನ ಪುಟಿದಿನಿ ಬಂದ ಅಣ್ಣ ಬಂದ ಈ ಕತ್ತಲಿನ ಪತ್ಯ ಶುದ್ಧ ಅಂತ ಬಂದೆ ಮುಕ್ಕಲ ಮೂಜಿಗೆ ದರ್ಶನ ಒಂದು ಪೂಜೆ ಹೆಚ್ಚಿದ್ದು ಅಂಚೆ ಒಂದೇ ಕೊಡ್ತಾ ಪೂಜೆ ಎಲ್ಲ ಚೇಂಜ್ ಆದು ಈ ಕುಟುಂಬಗಳು ಅಪಾದ ಕಾರಣಕ್ಕ ನಿಗ್ಲು ಸುಳ್ಳು ಪತ್ತಲೆ ಅಂತ ಬಂದೆ ಏನೇನು ಹಾಕಲಿ ನೀರ್ ದರ್ಶನ ಮಲ್ಪದೇರ ಹಾಗೆ ಪತ್ತಲ ತಯಾರಿಸಿಜೇರು ಪಂಡ ಎನ್ನ ಪಾಯಿಂಟ್ ಅವತ್ತು ನಮ್ಮ ಸತ್ಯ ನಮ್ಮ ನಂಜ ಕತ್ತಲ ಬತ್ತ ರೇಡಿ ಇತ್ತ ದುಮ್ಮಲ ಕತ್ತಲ ಬತ್ತ ಎప్పుడు ಪೂಜೆ ಅಲ್ಲ ಪನ್ನెండులో ఇల్లు కట్టినప్పుడు జనాల పత్త రెడీ తేన సత్య ఉడిట్టు ಅವರು ದೈವ ಚೇಂಜ್ ಅಂದ್ರೆ ನಿಖಿಲ್ ಪತ್ತಲ ಬಂದ ಪತ್ತು ಜೇರು ಇಂಚಿನ ಒಂದು ಸಂಗತಿ ಅವನಾಗ ಈ ರೈತ ದಾದ ಬಂದ್ಪಾರು ಎಂಚೆ ಹಾಕೊಂಡು ಮುಕ್ಕಾಲು ಮೂಜಿದಂತ ವಿಷಯ ಅಂಚೆ ಎಂಚೆ ಹಾಕೊಂಡವು ಯಾನೈಕ ಪಂಡ್ರೆನೆ ಇಜ್ಜಿದ ಐಗಂಡ ಯಾನವಳು ಇಜ್ಜತ್ತೆ ಯಾನ್ ಬನ್ಪೇರಿ ಅಲ್ಲ ಐಕ ವಿಷಯ ಬನ್ಪೇರ ಅಂದ್ರೆ ಇತ್ತೆ ಅವಳು ದೈವವನ್ನು ಉಂಡು ಮಲ್ತೀನಿ ಅಂದತ ಅಂದ ಅಪ್ಪಿ ಮಾಡ್ತೀನಿ ಏನ ಕುರುದಾಗಲಿ ಇತ್ತ ಅವೇನು ಈರು ದೈವ ಅಂದ್ ನಮ್ಮನ್ನ ಅಂದತ ಸತ್ಯನೇ ನನ್ನ ಅಕ್ಕಲು ನಂಬೇರ ಇಜ್ಜ ಬೇತ ವಿಷಯ ಅಂಡ ನಂಬಾಯರೆಗೋಸ್ಕರ ಅಕ್ಕಲ್ನ ಹಿರಿಯ ಅಕ್ಲೇಡ್ದು ಆದಿರ್ದುಲ ನಮ್ಮೊಂದಿತ್ತಿನ ಒಂಜಿ ದೈವನೇ ಇನಿ ಎದುರುಡು ಉಂತದಿನ ಅಂದತೆ ಇನಿ ಅಕ್ಕಲು ನಂಬಿ ಜಿಂಡಲ ಅಕ್ಕಲು ಪತ್ತದು ಕೊರ್ದಿನೇ ಉಪ್ಪು ಆಗ ಪಂಡದು ಕೊರ್ದುಲ ಉಪ್ಪು
ಆಂಡಲ್ಲ ಅತ್ತೆ ಆಂಡಲ್ಲ ಅಮಸರಾಲ್ ಪಡಿಸಿ ಆಂಡಲ್ಲ ಈರು ನಂಬುದಿನ ದೈವ ಇರ್ನವುಲೈಡೆ ಉಂಡು ಆಯ ನಂಬುನ ದೈವ ఆయన ఉలైడ్లే ఉండు ప్రతి ఒరియను ఆయ కట్టుదిన దర్శన గుంతుదిన ఆయన ఉలైడ్లోంచి బేతేనే దైవ ఉండు ఇందొత్తు దర్శన ಬರ್ಪುನಿಸೇನೆ ಬೇತೆ ದೈವನೇ ಬೇತೆ ಆಂಡ ನಾನ ಇತ್ಯಾಲ್ಪ ಎಂಚಿನ ಆಂಡುತುಲೆ ಐಟ್ ಈರು ಒಂಜಿ ವೇಳೆ ಸುಳ್ಳು ಪಂತಿ ಜಾರಂದಿತ್ತಿಂದ ಈಗ ಧೈರ್ಯೋಡಿ ಇರು ಮುಟ್ಟುವರು ಅಂದ ಇತ್ತೇರು ಮುಟ್ಟುವಾರು ಇರು ಒಂದು ವೇಳೆ ಸುಳ್ಳು ಅಂದೊಂದಿತ್ತದಿಲ್ಲ ಈರು ಧೈರ್ಯೋಡು ಮುಟ್ಟ್ಯಾರ ನೆನ್ಗ ಒಬ್ಬರ ಪೊಕ್ಕಡೆ ದೈವ ಪುರ ಮುಟ್ಟ್ಯಾರ ನೆನ್ಗ ಅದು ಎನ್ನಗ ಅಪಾಗ ಇರ್ನಾವುಲಾಯ್ಡಿತ್ತಿನ ದೈವ ಗೊತ್ತುಂಡು ಈರು ಸುಳ್ಳು ಪಂತಾರ ಸತ್ಯ ಮಂತಾರ ಅಪಾಗ ಅವು ದಾದ ಮಲ್ಪುಡು ಅವು ಐತ ಬೇಲ ಮಲ್ಪುಂಡು లేకుండా మూలు భావనేడే ಬೇಲಲ್ಪುನಿ ದೇವರು ಭಾವನೆ ಈರೊಂದು ಖುಷಿ ಎನ್ನದು ದುಃಖ ಎನ್ನಗ ಇರ್ನ ಉಲಾಡಿ ದಾದಾಪುರ ಆಂಡು ಆ ಕೆಮಿಕಲ್ ರಿಯಾಕ್ಷನ್ ಇರ್ನ ಜೀವಕೋಶ ಎಂಚ ಬೇಲೆ ಮಲ್ತುಂಡು ಹಾರ್ಟ್ ಏತ್ ಬೀಟ್ ಆಂಡು ಬ್ರೀದಿಂಗ್ ಎಂಚಾಂಡು ಡೈಜೆಷನ್ ಸಿಸ್ಟಮ್ ದಾದಾಂಡು ಬ್ರೈನ್ಗೆ ದಾದ ನಿಂದು ಪೂರ ಅವಳು ಉಲಾಯ್ಡ್ ಆಪುನ ವಿಷಯ ಅವೇ ನೀರೆಗ್ ರಾಮಾಯಣ ಮಹಾಭಾರತ ಕಥೆಟ್ ಬನ್ನಿ ಅಂತ ಈರ್ ದಾಲ ಪೋಡೊಡ್ಚಿ ಈರು ನಮ್ಮಿನ ಸತ್ಯ ಸತ್ಯ ಅಂದ ವಾಯ್ತ ಬೇಲೆ ಮಲ್ಪುಂಡು ಬಕ್ಕ ಇಂಚಿನ ಒಂಜಿ ಸಾಧ್ಯ ಅತ್ತಂದೆ ಬೇತೆ ಸಾಧಿ ಇಜ್ಜತೆ ಅವಳು ಸತ್ಯನು ಸತ್ಯ ಬಂದು ಬನ್ನು ಬೇರೆ ಬೇತೆ ಸಾಧ್ಯ ಅದುಂಡು ದೈವ ನೆಲೆಪೋಡು ಅತ್ತಿ ಇರೆಗ್ ಈರುಂದೆನಕ್ಕೆ ಎಂಕಲ್ಡ ಕೇಂದ್ರಜ್ಜಿ ದಾಯ ಗೊತ್ತುಂಡೆ ಇರೆಗ್ ಅವಳು ಅಪ್ಪಗನೆ ಸತ್ಯ ಗೊತ್ತಾತ ಐಟಿ ಈರೊಂಜಿ ಅಪರಾಧಿ ಆದುಳ್ಳಾರ ಎಂಚ ಕೇಳಲಿ ಈರ ಅಪರಾಧಿ ಆದುಳ್ಳಾರ ಎಂಚ ಕೇಂಡ ಈರೆಗೆ ಆ ದೈವದ ಮಿತ್ತು ಸಂಶಯ ವ್ಯಕ್ತಿನ ಮಿತ್ತು ಬಿಡಿ ಅತ್ತ ತವೇ ಬನ್ಪು ನೀರು ಆ ವ್ಯಕ್ತಿ ಬಾತಿರ್ನ ದೈವ ಬಾತಿರ್ನ ಅಂದ್ ಕೇಂದ್ರಜ್ಜಿ ದೈವ ಬಾತಿರ್ನ ಅಂದೊಂದು ದೈವ ಬಾತಿರ್ದು ಪೈಜ ಬೊಕ್ಕ ಆತ ತೆರಿಪದ ಬೊಕ್ಕ ಐಕ್ಯ ಬನ್ಪುನೆ ನಮ ಒಂಜಿ ದೈವದ ವಿಚಾರಡು ಅತ್ತಂಡ ಒಂಜಿ ಸಾನ್ನಿಧ್ಯದ ವಿಚಾರಡು ಒಂಜಿ ವಿಷಯ ಮಂಡನೆ ಮಲ್ಪುನಗ ನಮ್ಮ ಬಾರಿ ಎಚ್ಚರಿಕೆ ಬಿಡ ಐಕ್ಯ ಬಂದಿನಿ ಅತ್ತ ತವೇನೇ ಬನ್ಪನೇನ ಇರೆಗ್ ಸತ್ಯ ಗೊತ್ತಾದ ಈ ಬೊಕ್ಕ ಆ ಸತ್ಯ ಉಲಯ ಅಡಂಗದಿ ಪೋಡು ಅವನ್ ಇಂಚ ಪ್ರಕಟ ಆಯರ ಬಲ್ಲಿ ಗೊತ್ತಾಂಡೆ ಇರ್ನ ಜೀವನಡು ನನಲ ಸುಮಾರು ಇಂಚ ಪ್ರಾಯರಂಡು ಇಂಚ ಉಪದ್ರತ್ ಇರೆಗ ದೈವದ ಅನುಭವ ಈರು ಓನಿತ ಕಲ್ಲುಟ್ಟಿ ಏರ್ ಬನ್ನೀರು ಆಲ್ ಇರ್ನ ಉಲಾಡು ಉಲ್ಲಾಲು ಎಂಚ ಉಲ್ಲಾಲು ಇನ್ನೇನು ಪೂರ ಏರಡಲ್ಲಿ ಪಂಡ್ರೆಜ್ಜಿ ಇರ್ನಾತಿಗೆ ಇರ್ನ ಉಲಾಡು ಅನುಭವಿಸೊಂದು ದಯಪಂಡ ಅವಕ್ಕೆ ಅನುಸಂಧಾನ ಈರ್ಲ ಉಲ ರಡ್ಡೆ ಮೂಜಿನತೆ ಏರ್ಲೆಜ್ಜಿ ಮುಲ್ ಅಂಚ ಅವರ ಲೆಪ್ಪು ಕೊರನ ಕಿರೆ ಸೊಲ್ಮೇಲೆ ಒಂದು ಪದಲ ಬಂಡೇರಿ ಅರ್ಥಲ ಬಂಡೇರಿ ಬಣ್ಣ ರೀತಿ ಅದಾರೆ ಬಂಡ ಆರು ಖುಷಿ ನಡತ್ತಂಡತ್ತ ಸತ್ಯ ಆಂಡತ್ತ ಅವೇನು ಈ ಮುಖೇನ ಜನಕ್ಲಿಗೆ ಎತ್ತವ ಪ್ರತಿವರೆಗೆ ಕೊಂಚ ರೋಮಾಂಚನ ಬಂದ ಇಂಚ ಆತಂಡು ಎನ್ನ ಸತ್ಯ ಗೆಂದುಂಡು ಪನ್ಪುನ ಆಂಡ ಕೆಲವು ಸರ್ತಿಯ ಬಲ್ಲಿ ಅಂತ ಬನ್ನಾಗ ಅಪ್ರಿಯವಾದ ಸತ್ಯವನ್ನು ಹೇಳ್ಬೇಡ ಅಂದ ಕುಡೂರಿಯಾಗ ಇಟ್ಟು ಎಲ್ಲ ತೇಜವಾದ ಅಂಚ ಸೊ ಅಂಚ ನನ ಈ ಕೂಜಾಲದ ಕುಡೊಂಜುಂಡು ನಾನೊಂದು ಯಾರನ್ನ ಹೋಯ್ತಾನ ಬಾಕಿ ರಕ್ತೇಶ್ವರನ ಬಾಕಿ ಆತನು ರಕ್ತೇಶ್ವರ ಅಂಡತ್ತ ಇತ್ತೆ ಇರ್ನ ಒಲೆಡ ಅಂಚಿನ ಒಂಜಿ ಶಕ್ತಿ ಅವು ಸುಕ್ರೋಸ್ ಬಂದ್ಪುನಿ ಸಕ್ಕರದ ಅಂಶ ಉಂಡು ಪಂಡ ಮುರಾಣಿ ಕರ್ಮ ಉಂಡು ಕೈಟಂದು ಆ ಕರ್ಮನ್ ಬತ್ತಂದು ಉಂಡವು ಈ ರಕ್ತೇಶ್ವರಿ ಇತ್ತೆ ದಾದ ಮಲ್ಪಾಲು ಇರ್ನ ಓಲಾಯ್ಡು ಇರೇಗು ಸಮಸ್ಯೆ ಕೊರ್ಪುನಂಚಿನ ಓ ಉಂಡು ಅವನು ರಕ್ತ ಬೀಜ ಅಂತ ಮನ್ಪಾರು ಆಯನ ಕೆರ್ಪಲ್ಲ ಅಂಚ ಆಯನ ಕೆರ್ನೆಟ್ಟು ಆಗ ರಕ್ತೇಶ್ವರಿ ಎಂದು ಪುದಾರು ಅಪ್ಪಂಡ ದಯಗು ಆಯನ ಬೊಟ್ಟ ಬೊಟ್ಟುಡ್ಲ ಕೂಡ ಪುಟ್ಟದು ಅಪ್ಪಂಡ ಮೂಲಿತ ಇರ್ನ ಬಾಡಿಡು ಅಂಚಿನ ಪುಟ್ರೆ ಬಲ್ಲಿಂದ ಇತ್ತಂಡ ಒಂಜಿ ಇನ್ಸುಲಿನ್ ಇತ್ತಂಡ ಓಲ ಇರೆಗೆ ಸಮಸ್ಯೆ ಬರ್ಪುನ ವಿಷಯಜ್ಜಿ ಬಾ ಕಷ್ಟ ಬರ್ಪುನ ವಿಷಯ ಇನ್ಸುಲಿನ್ ಬೋರ್ಡ್ ಒಂದು ಇತ್ತಂಡ ಐಕಿ ರಕ್ತೇಶ್ವರಿನ ಪತ್ತೋಡು ಅಂಡ ನನ್ನೈತೆ ರಕ್ತೇಶ್ವರಿ ಪ್ಯಾನ್ಕ್ರಿಯಾಗಂಡ ಬೇಲೆ ಇಡೀ ಶರೀರದ ಪ್ರತಿ ಒಂಜಿ ಬೇಲೆ ನಲ್ಪುಂಡು ಒಂಜೇ ವಸ್ತು ರಡ್ಡು ಶಕ್ತಿ ಪ್ರಶ್ನೆ ನೆಕ್ಸ್ಟ್ ಧೂಮಾತಿನ ಅತ್ತು ಲಕ್ಕೇಸಿರಿಂದ ಬಣ್ಪುನ ರಕ್ತೇಶ್ವರ ರಕ್ತ ಶಕ್ತಿನ ಮರ್ಜಿ ಮಲ್ತಿಲೆ ಕಾಯ್ಜ ಚುಮಾದಿ ಬಣ್ಪುನಡೆ ಧೂಮಾವತಿ ಲೆಕ್ಕೇಸಿರಿಂದ ತುಳುಟು ಬಣ್ಣ ಲಕ್ಕೇಸಿರಿ ಲೆಕ್ಕೇಸಿರಿಂದ ತುಳುಟು ಬಣ್ಣ ಅಂದ
ಅಂದೆ ಲೆಕ್ಕೇಸಿರಿ ಬಂಡ ತುಳುಟು ಬಂದು ಎಂಕಲ ಗ್ರಾಮ್ಯ ಭಾಷೆ ಎಂಕುಲ ಲೆಕ್ಕೇಸಿರಿ ಅಂಚಿನ ಒಂಜಿ ಕೆಲಸ ಮಲ್ಪನ ಅಂಚಿನ ಇರ್ನವಲಂಜಿ ವಸ್ತು ಉಂಡು ಆ ವಸ್ತುನು ಎಂಕ್ಲೆ ಕತೆ ಇಟ್ಟು ಬಂಡೇರು ಕೊಟ್ಸಾರ ಅಲ್ವೇ ಸಿರಿ ಕೊಂಡೆ ಪನ ಇಂದು ಪೂರ ಇನ್ನೇತ ಕತೆ ಎತ್ತು ಎರವರಿ ಕೂಡ ರಾಜ ಇತ್ತೆ ನಿಗುಲು ಪಂಡುಂಡಲ್ಲ ಯಾನು ನಮ್ಮುಂಡಲ್ಲ ಎಂಕ್ ಗೊತ್ತಾಪುಂಡು ಅವು 7 ವೇರು ಸಿರಿಕುಲು ಏರು ಕುಮಾರ ಬಂಡ ಎಂಚಿನ ಮೂಲ ಆರು ಬಣಪನೆ ಎಂಚಗೆಂಡ ಇತ್ತೆ ಲಕ್ಕೇಸಿರಿನ ಸಂಧಿಯೇ ಬೇತೆ ಬೇತೆ ಉಂಡು ಐಕುಂಡು ಭಾನುಸೇನವನ ಚರಿತ್ರೆ ಐಟ್ ಬರ್ಪುಂಡು ಕುಮಾರ ಎಂದು ಬರ್ಪುಂಡ ಕುಮಾರ ಅಂದ ಪೂರ ವೈತಾನೆ ಪೂರ ಕತೆ ಒಂದೇ ಕತೆ ಅಂದೆ ಅಂಚನೆ ಇತ್ತೆ ಜುಮಾದಿಗೆ ಧೂಮಾವತಿ ಇತ್ತೆ ರಕ್ತೇಶ್ವರಿನ ಈರು ಬನ್ಲಕ್ಕ ಕತೆನೆ ಬೇತೆ ಅವ್ರ ಅಡ್ಡೆನ ಮರ್ಜಿ ಮಲ್ತಿಲೆ ಕಾಪುಜ ಮರ್ಜಿ ಆಪುಂಡು ಅತ್ತಿತ್ತು ಜುಮಾದಿ ಬೇತೆ ಧೂಮಾವತಿ ಬೇತೆ ಧೂಮಾವತಿ ಬಂಡ ಕಾಕಾರೂಢ ರಕ್ತನೇತ್ರ ಅವು ಪನ್ಬೇಕು ಒಂಜೆ ಎಂಚ ಅಂದೆ ಎಂದೈತೆ ರಕ್ತೇಶ್ವರಿ ತುಳುಟು ಸಂಸ್ಕೃತೋಡು ಇರ್ತ ರಕ್ತೇಶ್ವರಿ ಬಂಡರು ನಾ ಬಾಕಿ ದಕ್ಕಲ್ ರಕ್ತೇಶ್ವರಿ ಎಂಕ್ಲೆಗವು ಲೆಕ್ಕೇಸಿರಿಯೇ ಓಯ್ನು ಇರ್ನ ಭಾಷೆಡು ಈರವನ ಲೆಕ್ಕೇಸಿರಿ ಖಾಲಿ ಭಾಷೆ ಆಯ್ತ ಸ್ವರೂಪ ಒಂಜೆ ಈತ ಅವೇನು ಎನ್ನನಾಗ ಇರ್ನವಲ್ಲ ದಾದ ಬೇಲಾಂಡು ಅವೇ ಬೇಲಾಯನಿ ರಕ್ತೇಶ್ವರಿ ಎನ್ನನಾಗಲ್ಲ ಅವೇ ಬೇಲಾಯನಿ ಅಂಡ್ ಐತ ಮೂಲ ಕಥೆಕುಲು ವ್ಯತ್ಯಾಸ ಕಥೆಕುಲು ಬೇತೆ ಅಂದ್ರೆ ಮುಲ್ತ ಕತೆ ಎಂಕಲ್ನ ಬೇತೆ ಅಕಲ್ನ ಕತೆ ಬೇತೆ ಅವು ಪುರಾಣದ ಕತೆ ಬೇತೆ ಉಂಡು ಎಂಕಲ್ನ ಮೂಲ ಗ್ರಾಮ್ಯವಾದ ಈಗ ಕತೆ ಬೇತೆ ಅಂದ್ರೆ ಭೂತೋಲು ಪೂರ ಬಕ್ಕದ ಕತೆ ಐತೆ ಎಂಕಲ್ನ ತುಂಬದ ಕತೆನ ಪುರಾಣದಲ್ಲ ಅತ್ತೆ ಭೂತ ಬಂಡ ವ್ಯಕ್ತಿ ಬೋಧಿ ಅಂದ ಅವನ ತತ್ವ ಆ ತತ್ವನು ಐಡೆಂಟಿಫೈ ಮಾಡ್ತದ ನಾಡ್ದ ಐಕ ಪುದಾರ ಕೊರ್ದು ಪೋಪನ ವ್ಯವಸ್ಥೆನ ಎಂಕಲ್ನ ಬೇತೇನೆ ಈ ಪ್ರಾಕೃತಿಕ ಶಕ್ತಿ ಸತ್ಯ ಬೇತೆ ಅವು ಬೇತೆ ಈ ಭೂತ ಬೇತೆ ಬೇತೆ ಭೂತ ಬಂಡ ಆಯನ ಈ 14 ತೊಟ್ಟಿಗೆ 17 ತೊಟ್ಟಿಗೆ ಸೇರುಂಡು ಮುಲ್ಮನ ಪಿತ್ರ ಆರಾಧನೆ ಕೌಲಾಚಾರ ಬಾರಿ ಬಾರಿ ಕರೆಕ್ಟ್ ಪಂಡಾರಿ ಅವೇನೇ ಗಲಾಟೆ ಮಾಡ್ಬೇಕು ಬಲ್ಲೆತ್ತೆ ಮೂಲ ಒಟ್ಟಿಗೆ ಕೊನೋಡು ನನ್ನ ಎತ್ತೆ ಧೂಮಾವತಿ ನಡೆ ಬಂದಾಗ ಓವೇನು ಧೂಮಾವತಿನ ಬನ್ನಿ ಮೂಲ ಲಿಂಗ ಶರೀರ ಅಂದುಂಡು ಆ ಲಿಂಗ ಶರೀರ ತೋಜುಜಿ ನನ್ನ ಎತ್ತೆ ಕಣ್ಣು ಮುಚ್ಚಿದ ತಗೊಂಡಾವುದಲ್ಲ ಪುಗೆತೆ ಲೆಕ್ಕ ತೋಜುಡವು ಮಂಜದ ಲೆಕ್ಕ ತೋಜುಡು ನನ್ನ ಧೂಮಾವತಿ ಧೂಮ್ರಾಕ್ಷನ್ ಕಿರ್ನಾಗ ತಲ್ವಾರ್ ಬೀಜ ದಿಜ್ಜಿ ಬಗ್ಗ ಕಾಲಿಂಜಿ ತಿಲ್ತೀನಿ ತಿಲ್ತಿಸತ್ಗೆ ಬಸ್ ಮಾಡ್ಬಿ ಹೌದಂಚ ಪಂಡ ಇರ್ನವಲೊಂಜಿ ಖುಷೀತ ಸ್ಥಿತಿ నుంచి ಎನ್ಯರ್ಂಡ ಇರ್ನ ಎಂಚಿನ ಸಮಸ್ಯೆ ಉಂಡು ತುಲು ದುಃಖ ಆ ಕ್ಷಣಕ್ಕೂ ಬಸ್ಮಾದ್ ಅವು ಶಕ್ತಿದ ಕತೆ ಬನ್ನಿ ಇರೆಗೂ ಅಡ್ಡ ಉಂಡು ಅಡ್ಡ ಒಂದು ದೆಪ್ಪುಲ ಎಂದು ಬನ್ನಿ ಎಲ್ಲಿಯ ಗೆರೆ ಇತ್ತಂಡ ಐತೆದರು ಖುಷಿತ್ತ ಮಲ್ಲ ಗೆರೆ ವಾಂಡ ಅವು ಎಲ್ಲಿ ಮಾಯ ಆದಂಡ ಎಲ್ಲೇ ತೋಜುಂಡು ಇತ್ತೆ ಇರ್ತ ಓವೇನು ಧೂಮಾವತಿ ಪಣ್ಣಿ ಧೂಮಾವತಿ ಈ ಲಿಂಗ ಶರೀರನೇ ಪಣ್ಣಿ ಆ ಲಿಂಗ ಶರೀರ ಉತ್ತರ ದಕ್ಷಿಣ ಜತ್ತೊಂದುಂಡು ದಕ್ಷಿಣ ಉತ್ತರ ಪೋನುಂಡು ಅಂಚದವು ಅರ್ಧನಾರೀಶ್ವರಿ ಅವು ಶಿವೇಲ ಅಂದು ಶಕ್ತಿಲ ಅಂದು ಅವೇನು ಅವು ಅಡೆ ಗಾಂಡು ಧೂಮಾವತಿನ ಕತೆ ಧೂಮ್ರಾಕ್ಷನ ಕತೆ ಲಿಂಗ ಶರೀರದ ಕತೆ ಪುರಾಣ ಅವಳು ಚಿತ್ರ ಹೋಯ್ತ ಪುನಿ ಚಿತ್ರ ಒಂಜಿ ಕಕ್ಕೆ ಒಂಜಿ ಎಲ್ಲೆ ರಥ ಆ ರಥ ಒಟ್ಟು ಕೂಲಿಯೇ ಇಜ್ಜಂದಿನ ಬೊಲ್ದು ಸೀರೆ ಪಾಡ್ದಿನ ವಿಧವೆ ಪೊಂಜವು ನಂಚಿನ ಒಂಜಿ ಅಜ್ಜಿ ಪೂಜಾಲ ಪುರ್ಬಿಟ್ಟು ಅವು ಏರವು ಅವು ಏರ ಬನ್ನಾಗ ಈ ಶರೀರ ನಿಕ್ಲಿಗೆ ಒಲ್ತು ಬತ್ತೀನಿ ಸುರೂಟ್ ಒಂಜಿ ಪೊಂಜವು ಇತ್ತನತ್ತ ಆ ಪೊಂಜವು ಸೈದ್ ನಾನಿ పోతు 4 పర బందతే సో ఆల్ వంశవాయనుడి తిర్తు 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 బరందుల్ల తిత్తే అవే శరీర తీరే తిక్కిని మూలొంజి 300 ಜನ ಬತ್ತು ಪಾಡು ಅಣ್ಣ ಶರೀರ ಅವೇ ತಾಳ್ತಾ ಇದೀನಿ ಸೊ ಆಲ್ ಇತ್ತೆ ಧೂಮಾವತಿ ಪರಾಬಾಯನಿಟ್ಟು ಧೂಮ ಕಕ್ಕೆ ಕಕ್ಕೆ ಆಯ್ತ ಪಿತೃನಕುಲು ಕಕ್ಕೆ ಬಂಡ ಪಿತೃನಕುಲು ಸೊ ಪಿತೃನಕುಲು ಈ ಶರೀರವನ್ನು ಇತ್ತೆ ಹೋಯ್ತಂದು ಕೊನಪುಲ್ಲ ಪಿತೃನಕುಲು ಯಾನ್ ಬೋಬನತ್ತು ಎನ್ನ ಒಟ್ಟಿಗೆ ಇರುವ ಪಿತೃನಕುಲು ಅಂಚನೆ ಬೇತ ಸುಮಾರುಪ್ಪು ಅಂಡ್ ಆ ಪಿತೃನಕುಲು ಎನ್ನ ನಿತ್ತ ಕೊನಪುಲ್ ದುಂಬು ಇರಗ ಜೋಕುಲ ಹೊಡನಿತ್ತಂಡ ಪಿತೃನಕುಲು ಕಮಂಡಲ ಅಡ್ಡ ಪಾಡ್ನ ಮಾತ್ರ ಜೋಕುಲಾಪುನಿ ಈಜನ ಜೋಕುಲಾಪಜಿ ಅವನ ಪಿತೃನಕುಲು ಅನುಗ್ರಹ ಬೋಡು ಆಶೀರ್ವಾದ ಬೋಡು ಐಕ್ ಪಿಂಡ ಬಡ್ಪುನಿ ಅಮಲ್ ಪೂರಾ ಮಲ್ಪೋಡು ಎಂಕುಲು ತಪ್ಪಾರ ಚಾನ್ಸ್ ಇಜ್ಜಿ ಮೂಲ ಅವು ಮಲ್ತಿ ಪೆಟ್ಟಿಗೆ ಕ್ರಿಯಾ ಭಾಗ ಮಲ್ತಿ ಡಿಸ್ಚಾರ್ಜ್ ಅಂಡು ಲೈಡ್ ಮಲ್ತಾರ ಮಲ್ತಿ ಅಂದತ ಅಕುಲು ಇತ್ತಿಲ್ಲ ಅಂದತ ಲೈ ಆಂಡ ಇತ್ತು ಇನ್ನೇನು ಅವೇನೆ ಮೂಲು ಪಾರ್ದ ನೋಡಿ ಎಂಕ್ಲಿಗೆ ಜುಮ್ಮಾ ದಿನ ಬೇತೇನೆ ಕತೆ ಬರ್ಕೊಂಡು ಅಂದೇ ಬಂಡ ಕತೆ ಬನ್ನ ಪ್ರೆಸೆಂಟ್ ಇತ್ತ ಬೇರೆ ಮಲ್ತೊಂದುಲ್ಲೆ ಒಲ್ತೊಲ್ತ ರಾಜನಕುಲು ಅವು ಅಂಚ ಆಯ್ನಿ ಕುತ್ತಿಗೆದ ರಾಜನ ಬರ ಕತೆ ಉಂಡಾಯ್ತು ರಾಜನ ತರ ಕಡ್ಪುನಿ ರಾಣಿನ ತರ ಕಡ್ಪುನಿ ಕಡೆ ಕಡ್ಪು ಲಕ್ಕನೆ ರಾಜನ ಪ್ರೇತ ಮತ್ತೆ ಒಂಜಿ ಬೊಡೆ ದಿವಸ ಆಯ್ತು ಕಂಡನೊಟ್ಟಿಗೆ ಓಡತ್ತ ಸೇರೋಡತ್ತ ಸೊ ಕಂಡನೊಟ್ಟಿಗೆ ಸೇರ್ನಾಗ ಮೂಲು ತಾರೆ ಇಜ್ಜಂದಿನ ಸ್ಥಿತಿ ಉಂತಿಯಲ್ಲ ತಾರೆ ಏರ್ನ ತಾರೆ ಆ ಪ್ರೇತಾತ್ಮ ತಾರೆ ಮೂಲು ಇಂದೆತ ತರ ಇಜ್ಜಿ ಇಂದೆತ ಪ್ರೇತಾತ್ಮ ತಾರೆ ಅವಳು ಐತ ತರ ಇಜ್ಜಿ ಇಮೇನ ತಾರೆ ಉಂಡು
ಸೊ ಇಂಚಿನ ಸ್ಥಿತಿ ಅರ್ಧನಾರೀಶ್ವರನ ಸ್ಥಿತಿ నీకు పంచదీవటిగా పత్తదిన ధూమవతి పంచది పన్నగ మూలాధారదు విశుద్ధి చక్రముట్ట పంచభూతలేనే పత్తదు ఈరైన రక్షణ మల్పిన శక్తి ఉంది రాజన్ దైవ అవు ఈ శరీర ಭೂಮಿ ಇಂದಂಡ ಅವು ರಾಜಿ ಭೂಮಿ ಲಿಂಗ ಶರೀರ ಅಂತ ರಾಜನ್ ದೈವಲು ಪೂರ ಲಿಂಗ ಶರೀರದ ಕತೆಕುಲು ನನ್ನ ಕಲ್ಲುಟ್ಟಿ ಪಂಜುರ್ಲಿ ಕೊರ ತಿಂದು ಪೂರ ಬನ್ನ ಶರೀರದ ಉಲಾಯ ಬರ್ಪ ಶರೀರದ ವ್ಯಕ್ತಿ ಬಹುದು ಶಕ್ತಿ ಆಯ್ತು ಅಂಚ ಅಂಚ ನಮಸ್ಕಾರ ಏರ್ ಪಾತ್ರೆಂದುಲ್ಲ ಹೇಳ್ತಿರೋದು ನಮಸ್ತೆ ನಮಸ್ಕಾರ ರವೀಂದ್ರ ಮಾಡೋದು ಬೆಂಗಳೂರು ಹಾ ಹಿರಿಯರೆಲ್ಲ ಹಿರಿಯರ ಮಗಲೇ ಬುದ್ಧಿಯನ್ನು ಹೇಳ್ತಿರುತ್ತಾರೆ ಯಾನು ಹಿರಿಯತ್ತಿ ಎಲ್ಯ ನನಗ ನಾವೇ ಗೊತ್ತುಂಟೆ ನಮ್ಮತ್ತೆ ಭೂತಾರಾಧನೆ ದೈವಾರಾಧನೆ ಬರ್ತದೆ ನಮ್ಮ ಊರ್ದು ಉಂಡು ಅಂಚನೆ ಬೊಕ್ಕ ಹಂಚಿಕೊಂಡ ಕೇರಳದುಂಡು ಬೊಕ್ಕ ಎಂಕ ತೆರೆದಿಲ್ಲಕ್ಕೆ ಬೇಸವಲ್ಕೊಲ್ಲ ಇಂಚಿನ ಹಂಚಿಪುರ ಇಜ್ಜಿ ನಂಕಿತ ಒಂದು ದೈವಾರಾಧನೆ ಬೊಕ್ಕ ದೇವತಾ ಆರಾಧನೆ ನೆತ್ತ ಬಗ್ಗೆ ಒಂಚೂರು ಡಿಫರೆಂಟ್ ದಾದೆ ಪಡೆದು ಒಂಚೂರು ಸೇರ್ಪ ಕಟ್ಟಾಟ ಇರ್ತೈತಿ ದೇವತಾರಾಧನೆಗಳ ದೈವಾರಾಧನೆಗಳು ಇಪ್ಪು ನಂಚಿತ್ತನ ವ್ಯತ್ಯಾಸದಾದ ಖಂಡಿತ ಪಾತಿರಗಣ್ಣ ಪಲ್ಲೆ ಆವಣ್ಣ ಸೊಲ್ಮೇಲೆ ಅರೆಗೂ ದೇವತಾರಾಧನೆ ಒಕ್ಕ ದೈವಾರಾಧನೆ ಇಟ್ಟು ವ್ಯತ್ಯಾಸದಾದ ಅದು ಅವಂಗ್ಲು ಮುರಣಿ ಇಪ್ಪರು ಪಾತಿರ್ತಾನ ಸುಮಾರು ಐತೆ ಕೌಲಾಚಾರ ಮಧ್ಯಾಚಾರ ಸಮಯಾಚಾರ ಒಂದು ಪದ್ಧತಿಲು ಉಂಡು ಸೊ ಈ ಕೌಲಾಚಾರ ಪದ್ಧತಿ ಬಂದಾಗ ಯನನೇ ಯಾನು ಐಕ ಸಮರ್ಪಣೆ ಮಲ್ಪನ ವಿಷಯ ಸೊ ಈ ಸಮರ್ಪಣೆ ಮಲ್ಪನಾಗ ಯಾನ್ ಇಜ್ಜಿಂದ ಅನಾಗ ನೆಕ್ಸ್ಟ್ ದೈವರು ದೈವ ಮಾತ್ರ ಉಂಡು ಅಂಡ ಅವಳ ಒಲ್ತು ಬತ್ತೀನಿ ನಾವು ಇತ್ತೆ ಎಕಡೆ ಇಜ್ಜಂಡು ಎಕಡೆ ಸಾಧಾರಣ ಸಹಜವಾಯಿನ ಸ್ಥಿತಿ ಇತ್ತ ಇದು ಹೊರನಿಗೆ ಒಲ್ತು ದರ್ಶನ ಬರ್ತೀನಿ ಸೊ ಆ ವಂಶವಾಯಿನಿಡು ಎಂಗ್ಲು ಹಿರಿಯಕ್ಲೋಡ್ ದಿಂಚ ಆರಾಧನೆ ಮಲ್ತು ಬತ್ತೊಂದಿತ್ತಿನ ಓ ಉಂಡು ಅವು ಮೂಲೆ ಉಂಡು ನನ್ನ ಅನುಗ್ರಹ ಮಲ್ಪುನಿ ಆಶೀರ್ವಾದ ಪೂರ ಉಲಾಯಿರ್ದೆ ಮಲ್ಪುನಿ ಪಿದಾಡ್ದಿರು ಪೋಯಿನಿ ಅಡ್ಡ ಬೋರ್ನಿ ಉದ್ದ ಬೋರ್ನಿ ಪೂರ ಅಂದ ಅಂಚ ಮಲ್ತಿನಡಿ ಇರ್ನ ಉಲಾಯ್ಡು ಜಾಗೃತ ಅಂಚನ ಸ್ಥಿತಿ ಅನುಗ್ರಹದ ಸ್ಥಿತಿ ಗೊತ್ತನು ದೇವತಾರಾಧನೆ ಎಂಗ್ಲು ಪಿತೃ ಆರಾಧನೆ ತೆಂಕಲ್ನ ಪಿತೃ ಆರಾಧನೆ ಈ ಪೂರ ದೈವ ಆರಾಧನೆ ಬರ್ತದೆ ಆಂಡ ಪಿತೃನ ಕೂಲು ಒಂದು ಎಂಕುಲು ಪನ್ನಾಗಲ್ಲ ಐಟ್ ಎಂಕುಲು ಏರೇನು ಆರಾಧನೆ ಮಲ್ತೀನಿ ಉಲ್ಲಾಲ್ತಿ ಬಂಡ್ರದು ಅವು ಏರೇನು ಮಣ್ಣು ಅವು ಶಿವ ಪಾರ್ವತಿನ ಮಣ್ಣತ್ತ ಅಂದ ನನ್ನೈತೆ ಅವಳು ಮಲ್ರಾಯ ಚಾಮುಂಡಿ ಬನ್ನಾಗ ಅವೇನು ಏರೇನು ಬಣ್ಣಿ ಮಲ್ರಾಯನ ಪಂಜಿನ ಉಲ್ಲಾಲ್ಸಲ ಬೇಟೆ ಆಡಿಯರು ಬಂಡ ಇವು ಏನು ಬೇಟೆ ಆಡಿನಿ ಅವು ಶರೀರ ಅವಾಗ ಪರಿಪಾಲನ ತತ್ವ ಎಂಕಲ ಉಲಾಯ್ಡುಂಡು ಶರೀರವನ್ನು ಬೇಟಾಡಿನ ದೇಹ ಭಾವ ಪೋಪುಂಡು ದೇಹ ಭಾವ ಪೋಂಡ ಮಲ್ರಾಯ ಪನ್ಪನಂಚಿನ ಏರು ಚೌರಂಗಿನಾಥ ಉಲ್ಲೇನ ಆ ನಾಥ ವಿಷ್ಣು ತತ್ವ ಪರಿಪಾಲನ ತತ್ವ ಜಾಗ್ರತ ಆಪುಂಡು ಏರ್ನೊಟ್ಟಿಗೆ ಚಾಮುಂಡಿನೊಟ್ಟಿಗೆ ಏರು ಚಾಮುಂಡಿ ಸೊ ಇರ್ನ ಶರೀರದ ಉಲಾಯ್ಡು ಕಣೊಟ್ಟು ದಾದ ಬೇಲೆ ಒಂದುಂಡು ಅವು ಚಾಮುಂಡಿ ಅವು ನಾಯ ಬೇರೆ ಹಾಕೊಂಡು ಅವು ಪಿದೈ ಬರಿಯರೆ ಎಕ್ಸ್ಪೋಸ್ ಆಯ್ರೆ ಪಿದೈ ಬರಿಯರೆಗೋಸ್ಕರ ಅವು ಬೇಲೆ ಮಲ್ತಂದುಂಡು ಪಿದೈ ಬನ್ನಗದ ಅದಂಡು ಪಿದೈ ಬನ್ನಗ ನಡುಟು ಯಾನಲ್ಲ ಅವ ಕೊಂಚ ಕನತ್ತ ಸ್ಥಿತಿ ಯಾನು 2 ಜನ ಎಕ್ಸ್ಟ್ರಾ ಬತ್ತ ನನ್ನೈತೆ ಮುಕ್ಲೇನು ಕೆರಂದೆ ಆಕುಲು ಕುಸಿಟು ಪೆರೆಜ್ ಜಾಗ್ರತಾವಸ್ಥೆದ ಸ್ವಪ್ನಾವಸ್ಥೆಲ ಜಾಗ್ರತಾವಸ್ಥೆ ಉಪ್ಪುನ ರಡ್ಡು ಯಾನುಲ್ಲೆ ಅಯಾನು ಕೆರ್ದು ಉಲಾಯ್ದ ಅಲ್ಲ ಪಿದಾಯ್ದ ಅಲ್ಲ ಐತೆ ಚೆಂಡು ಗೊಬ್ಬುನಿ ಚಾಮುಂಡಿ ಎಂದು ಪುರಲ್ದ ಚೆಂಡು ಅಂತ ಅನ್ಕೊಂಡು ಅಕುಲು ಚೆಂಡು ಗೊಬ್ಬಿಯರ್ನ ಯಾನ್ ಬಾರಿ ಖುಷಿಟುಲ್ಲ ಅಂದ ಅರ್ಥ ಅಕುಲು ಚೆಂಡು ಗೊಬ್ಬಿಜರ್ನ ಯಾನ್ ಇತ್ತ ರಕ್ಕಸ ಅದುಲ್ಲ ಅಂದ ಅರ್ಥ ಅಂಚದು ಚೆಂಡು ಗೊಬ್ಬೋಡು ಬಂದು ಆಯ್ತದಿಲ್ಲ ಚೆಂಡು ಗೊಬ್ಬು ಆ ರೀತಿ ಚೆಂಡು ಗೊಬ್ಬುಂಡ ನಮ್ಮುಳ ಇದು ಆಸುರಿ ಭಾವ ಅವು ಸಾಯ್ತುಂಡು ಅವನು ಕಾಡ್ತುಂಡು ಸೊ ಅವನ ಆಚರಣೆ ಒಂದೇನು ಆಚರಣದ ಮುಖೇನ ಜನಕ್ಲೆ ತೆರಿಪೋದು ಅದ್ಭುತ ನಮಸ್ಕಾರ ಏರ್ಪಾತ್ರಂದಲ್ಲ ಹೇಳ್ತಾರೆ ಪನ್ಲೆ ಕಿರಣರೇ ಓ ಪನ್ಲೆ ಯಾನೊಂದು ಇಲ್ಲಾಡುತ್ತೆ ಮಂತ್ರ ದೇವತೆ ನಂಬುದೇ ಇಲ್ಲಾಡೆ ಅವು ನಮ್ಮನ ಟೈಮ್ ಮುಡ್ದಿಂಚಿ ಎಂಕ್ ಮೀಟ್ ಆವೇಶ ಹಾಕೊಂಡು ಆ ಟೈಮ್ ಮುಡು ದರ್ಶನದ ಬಂಡೇರ್ ಪಂಡ ಇರೆಗ್ ಎಣ್ಣೆ ಕೊರ್ನೇರ್ದು ಬೊಕ್ಕ ಬಾಯಿ ಬುಡ್ಪಾದಿ ಎಣ್ಣೆ ಕೊರಪೆ ಬಂದಿತ್ತೇರು ಇತ್ತೆ ಪಂಡ ಖಾಲಿ ಕೈ ಭಾಷೆ ಮಾತ್ರ ಒಂದು ಹಾಕೊಂಡು ಇಲ್ಲಾಡ್ಲತ್ತೆ ನಮ್ಮ ಮಲ್ಪನಾಗ ಬರ್ಕೊಂಡು ಅಂಡ್ ಅವು ಎಣ್ಣೆ ಕೊಟ್ಟನ ಕ್ರಮ ಬಂಡವು ಎಂಚ ಅಂದು ಕೊಂಚ ಇದ ಬಗ್ಗೆ ಎಂಚರಿಗೆ ಆಗ್ಬೋದು ಯಾನು ಸತ್ಯ ಬನ್ಪುಂಡ ಈ ಎನಡನೇಕೆ ಎಣ್ಣೆ ಬಂಡರತ್ತೆ ಅಂದು ಒರಿ ಒಂಜೊಂಜಿ ಸ್ವರೂಪಡು ಸತ್ಯೊಳೆನ ಆರಾಧನೆ ಮಲ್ಪೇರು ಯಾನ ಆ ಸ್ವರೂಪದ ಸತ್ಯನ ಆರಾಧನೆ ಮಲ್ಪನ ಇಜ್ಜಿ ಎಂಕ್ಲೆಂಚೆಗೆಂಡ ರಾಜನ್ ದೈವದ ಆರಾಧನೆ ಕ್ರಮನೆ ಬೇತೆ ಎಂಕ್ಲಿನ ಪಂಜುರ್ಲಿನ ಮೀರ್ದು ಅತ್ತಂಡ ಎಂಕ್ಲ ಉಳ್ಳಾಕ್ಲಿನ ಮೀರ್ದು ಎಂಕ್ಲ ಆ ಕ್ರಮಜ್ಜಿ ಇತ್ತ ಇರೆಗ ಆ ಕ್ರಮನ ಅವಳು ನಂಬದು ಆಚರಣೆ ಮಲ್ಪದಿರತ್ತೆ ಅಕಲ್ಡ ಕೇಂಡ ಇರೆಗ ಸ್ಪಷ್ಟ ತಿಕ್ಕೊಂಡು
ಅವೇ ಇರಿ ಎಂಗ್ಲ ರಾಜನ್ ದೈವದ ಕಲಟಿ ಎಣ್ಣೆ ಕೊರ್ಪುನಂಚಿತ್ತನ ಕ್ರಮ ಅತ್ತಂಡ ಗಡಿ ಕೊರ್ಪುನಂಚಿತ್ತನ ಕ್ರಮ ಐಗೆ ಬೇತೆ ಬೇತೆ ರೀತಿಯ ಕ್ರಮಕ್ಕಳುಲ್ಲ ಬೊಕ್ಕ ಈ ದೈವಾರಾಧನೆ ಬಣಪುನಕ್ಕೆ ಎಂಕಲ್ ನೆಟ್ಟು ಈ ನಮ್ಮ ಆರಾಧನೆ ಪ್ರಕಾರ ಐಕೆ ಮಡಿಮೈಲಿಗೆ ಬಣಪುನಂಚಿತ್ತನೆ ಕಟ್ಟೊಂದು ಬೈದೇರು ಈ ಆಮೆ ಸೂತಕ ತಿಂಗೊಲ್ದ ಸೂತಕ ಆ ತಿಂಗೊಲ್ದ ಸೂತಕ ಆಪಿನ ಇಲ್ಲಲು ಒಂಜಿ ನೈಜ ಶಕ್ತಿನ ಆರಾಧನೆ ಆರಾಧನೆ ಮಲ್ಪೆರಿಜ್ಜಿ ಅವು ಪ್ರತ್ಯೇಕ ಒಂಜಿ ಇಲ್ಲ ಪಂಡ ಐಕೊಂಜಿ ಚಾವಡಿದ ಇಲ್ಲು ಅತ್ತಂಡ ಕುಟುಂಬದ ಇಲ್ಲು ಬಣ್ಪುನ ಪುಂಡ ಅವು ಆರಾಧನೆ ಅಪ್ಪನ ಕ್ರಮ ನಿಚ್ಚೋ ಅವು ನಿಜವಾಯಿನ ಶಕ್ತಿ ಅನ್ನಂದಂಡ ಅವೇನು ನಮ್ಮ ಸೂತಕ ಆಪುನ ಚಂಚಲನ ಆಪುನ ಜಾಗಿಡವಿನ ಆರಾಧನೆ ಮಲ್ಪರಿಜ್ಜಿ ಅವು ದೋಷಪೂರಿತ ಅದು ಬರ್ಪುಂಡು ಐಕೋಸ್ಕರ ಒವೇ ಶಕ್ತಿನ ಇಲ್ಲಿಲ್ಲ ಆರಾಧನೆ ಮಲ್ತಂಡ ಕಂಡ ಕಾಟ ಮಾಡಬರಿಯ ಮುರಿಯೋ ಅಂದು ನುಡಿಗಟ್ಟು ಯಾನು ಈ ಸಿದ್ಧಾಂತ ಇತ್ತಿನಿಡ್ದವರ ನಮಕ್ ಒಂಜ ಅವೇನು ಆಚರಣೆ ಎನ್ನೆ ಪತದ ಏನು ಮನ್ಪುಂದಂಡ ಅವಳು ಅಮೆಸೂತಕ್ಕೂ ಪ್ರತ್ಯೇಕ ವ್ಯವಸ್ಥೆ ಎತ್ತಿನಂಚಿತ್ತಿನ ನಡೆಂದಂಡ ಮಾತ್ರ ಸಾಧ್ಯ ಹೊರತಾದ ಒಂದು ಆ ಪೂಜೆ ಐಕ್ಬೋಡದು ಈರ್ಕೆನ್ನ ಪ್ರಶ್ನೆಗೆ ಆ ದೈವ ಈರೆಂಚಿನ ಪಂಡರ ಶಕ್ತಿಯ ಅವು ಕೌಡಿಕ್ಕಾನ ರಕ್ತೇಶ್ವರಿ ಮೂಲ ಸ್ವರೂಪಡು ಐತ ಆ ಸ್ವರೂಪ ಬದಲಾದೀತ ಈ ಸ್ವರೂಪಡು ಪಂಡ ಸಾತ್ವಿಕ ತೆರೆದು ಬರ್ತದೆ ವಿಶೇಷ ತಾಮಸಿಗೆ ಬತ್ತನಂಚಿತ್ತಿನ ವಿಚಾರನು ಭಾರಿ ಪೊರ್ಲುಡು ನಮ್ಮ ಕುಂಟಾರು ತಂತ್ರಿಲ್ ನಂಗೆ ತೆರಿಪದೇರು ಮುರಣಿ ಒಂದುವೇ ಚಾವಡಿಡು ನಂಗೆ ತೆರಿಪದೇರು ಇಂಚಾನಗ ಅವು ನಿಕ್ಕುಲು ಅವಳು ಆಚರಣೆ ಆರೋಪ ಮಲ್ತಿದ್ದಾರೆ ಆ ರೀತಿ ಮಲ್ಪೋಡು ಐತ ಆಚರಣದ ಬಗ್ಗೆ ನಂಕ ಐತ ಜ್ಞಾನ ಇಚ್ಚಿ ಇರೆಗೆ ಈ ಬಗೆಟ್ ಕೇಂದ್ರಂಡ ಎಂಕದಾಲ ಇರೆಗೆ ಉತ್ತರ ಕೊರಳಿ ಹಾಕೊಂಡಣ್ಣ ಇತ್ತೆ ಇರೆಗೆ ಏನ್ ಬಣ್ಣ ಅಂದಾಜ ಈ ರೀತಿ ಆಗಲ ಆರಾಧನೆ ಮಲ್ಪುನಾಗ ಇತ್ತು ಇಲ್ಲಿಲ್ಲ ದೈವನ್ ನಂಬುನಾಗ ಹಿಂಚಿತ್ತಿನ ವ್ಯತ್ಯಾಸಲು ಬರ್ಪುಂಡು ಆತೆ ಅಪ್ಪಗ ಈರ್ ಬಣ್ಣಲ್ಕನೆ ಈರ್ ನಮ್ಮ ಲಿಂಗ ಶರೀರಾದಿಪ್ಪುನಂಚಿತ್ತಿನ ಪ್ರತಿವರೆಗಳೊಂಜಿ ಶಕ್ತಿ ಉಂಡು ಉಂಡು ಅವು ಉಂಡು ಕುಟುಂಬದ ತಿರ್ಲಾಯಿನ ಶಕ್ತಿಯಿಂದ ಉಂಡು ಅಪ್ಪಗ ಐತ ಮಿತ್ತು ಕುಡಂಜಿ ಶಕ್ತಿನ ಆರೋಪ ಮಲ್ಪೆರೆ ಆಪುಂಡು ಅದು ಮಗಳು ದಾದ ಮಲ್ತಾರೆ ಬಣ್ಣಗ ಐತಿ ಎಂಕ್ಲೆಟ್ ಬಣ್ಣ ಎವಲ್ಯೂಷನ್ ಅಂತ 500 ವರ್ಷದ ತುಂಬ ಈತ ದೈವ ಒಳ್ಳೆ ಜನ ಅಂಚ ಬಣ್ಣ ಬರೊಂದು ಬರ್ ನೊಂಜೊಂಜಿ ಬರೊಂದು ಪುಂಡವು ಸೇರ್ಪಡೆ ಬರೊಂದು ಬಣ್ಣಗ ಮೂಲ ಈ ಮಂತ್ರದೇವತೆ ನನ್ನ ದಾದ ಬತ್ತೀನಿ ಈ ಒಂಜಿ ಕಟೀಲ್ದ ಒಂಜಿ ಫೋಟೋ ಕಂದಿ ಇಲ್ಲಡ್ದಿಯಾರು ದಿನೋಲ ಫೋಟೋದು ಬರತ್ತೇರು ಬೇತೆ ಹೂವಾಣ ಒಂಜಿ ದೇವಿನ ಫೋಟೋ ಕಂದಿಯಾರು ದಿನೋಲ ಫೋಟೋದು ಬರ ಫೋಟೋ ಹತ್ತವು ಫೋಟೋ ಇದೆ ತುಯ್ಯರೆ ಮಾತ್ರ ಫೋಟೋ ಉಲೈ ಪೋನಾಗ ಆಯ್ಕೆ ಭಾವನೆ ಉಂಡು ನಂಬಿಕೆ ಉಂಡು ಭಕ್ತಿ ಉಂಡು ಶ್ರದ್ಧೆ ಉಂಡು ಪೂರ ಉಂಡತೆ ಉಲೈ ಪೋಯ್ಸತಿ ಗಿರ್ನ ವಂಶವಾಹಿನಿಗೆ ಪೋನಾಗ ಅವು ಮಂತ್ರ ರೂಪುಡು ಪುನ್ ದೈವ ಮಂತ್ರಾಧೀನ ಮಂತ್ರ ಬ್ರಾಹ್ಮಣಾಧೀನ ಸಾರಿ ಮಂತ್ರ ದೈವ ಮಂತ್ರ ದೈವ ಮಂತ್ರಾಧೀನ ಮಂತ್ರ ಬ್ರಾಹ್ಮಣಾಧೀನ ಇತ್ತೆ ಬ್ರಾಹ್ಮಣನ ಕೈಟ್ ಮಂತ್ರ ಇದ್ರೆ ಈರ್ನ ಕೈಟ್ ಮಂತ್ರ ಬ್ರಾಹ್ಮಣ ಈರು ಉಲ್ಲಾರು ಇರ್ನ ಕೈಟ್ ಆಯ್ತ ಮಂತ್ರ ಬೋಡು ಆ ಮಂತ್ರ ಇತ್ತಂಡ ಆ ಮಂತ್ರ ಐತೆ ಈ ದೇವರಾದಿರಿಗೆ ತೋಚೋಡು ಸರಿ ಇತ್ತು ದೇವರೇನೆ ತೋಚ್ಪಾರು ಇತ್ತು ಇಂದಕ್ಕೇನುಂಡು ಮಂತ್ರ ಇಂದ ಭಾಷೆನೇ ಅವು ಮಂತ್ರ ಕೇಳು ಅಂಚ ಮಂತ್ರ ಒಂಜು ವೇಳೆ ಕೇಂಡ ಇರೆಗ್ ಬಣ್ಣಗ ಒಟ್ರಾಸಿ ದರ್ಶನ ಬರ್ಕೊಂಡು ಅಪ್ಪಾಗ ಅವೇನು ಮಂತ್ರ ದೇವತೆ ಅಂದೆ ಬನ್ಪೇರು ಆಂಡ್ ಆಯ್ತ ಅರ್ಥ ಅವನು ಬೇತೆನೇ ನಾದನ ಬತ್ತಿನತ್ತು ಈರು ಕೋಡೆ ಮುಟ್ಟ ಅವೇನು ಅಪ್ಪೆ ದೇವಿ ಬಂದು ಕೈ ಮುಗಿಯೊಂದಿತ್ತಾರ ಅವೇ ಇತ್ತೇರೆಗ ದರ್ಶನ ನೋಡಿ ಬರ್ತೀನಿ ಆಂಡ್ ಐಕ್ ಪುದರ್ ರೂಪ ಐಕ್ ಸ್ವರೂಪ ದಾಲ ಈರು ಕೊರ್ತಿಜಾರು ಅಂಚ ಮಂತ್ರ ಪಂತಿಜಾರು ಅಂಚದಕ್ಕೆ ಶೇಪ್ ಇಜ್ಜಿ ಇರ್ ಶೇಪ್ ಕೊರ್ಲೆ ನಿರಾಕಾರ ಇಂದೈತೆ ಮೂಲಿತೆ ಒಂಜಿ ಒಟ್ರಾಸಿ ಒಂಜಿ ದರ್ಶನ ಬರ್ತನೆ ತುಲ್ಲಾರು ಒಂದು ಲ್ಯಾನ್ ಪಾತದ ಕಂತನು ದುಮ್ಮಾಂಡ ದೈವದ ಅಡೆಗು ಅಂಚಿನ ಜಾಗ ಕೊಂಡು ಇತ್ತೆ ಅಂಡ ಸೀದಾ ಆಸ್ಪತ್ರೆ ಕೊಣಪು ಸೊ ಅವನ ಪಾತದ ಕಂತ ಪಂತದ ಪ್ರಶ್ನೆ ಎಡೆ ಪೋಂಡು ಯಾನ್ ಮಲ್ಪನತ್ತು ಭೈರವರಸನ ಅರಮನೆಗೆ ತೂಪೂರ್ನಗಲ ಭೈರವರಸ ಪ್ರಶ್ನೆ ಏನ್ಲತ್ತದ ನಾವು ಕ್ರಮ ಅವು ಅವ್ಳು ಕೇಂಡಿ ಸಾತಿಗೆ ಅವ್ಳು ಇಂಚಿಂಚಿನ ದೈವ ಅವೇನು ಇಂಚಿಂಚಿಂಚಿಂಚು ನಂಬೋದು ಸರಿ ಇತ್ತೆ ಏರು ಬೈದೆ ಇಡೆ ఆయన బత్తిన ఆయన మిత్రుడు ఆయన ఆహ్వానం వెళ్తుంది ఆయన కూడా ನಂಬನ ಪ್ರೊಸೆಸ್ ತಿಂದನ ಕುರ್ನೀರು ಪಾಡ್ಯಾರ ತೀರ್ಥ ಪಾಡ್ಯಾರ ಪೆಟ್ಟು ಪಾಡ್ಯಾರ ಇನ್ಯಾನ ಮಲ್ತಾರೆ ಮಲ್ತದು ಅವು ಇತ್ತೆ ಪೋಂಡು ಅವನು ಒಯ್ತನು ನಾನಾಗ ಡಮ್ಮ ಪೂರ್ವತಿ ನನ್ನ ಲಕ್ಕಿ ಬಕ್ಕಾಗಿ ದರ್ಶನ ದಯವಿಟ್ಟು ಅವಾಲ್ತದ ಇಡ ಬೈದನ ಪ್ರಾಯಣ ಇಡೀ ಸಿಸ್ಟಮ್ ಅನುಭವಿಸ್ತದೆ ನಾವೇನು ಸರಿ ಏನೇ ಅವೇಮಿ ನೀರಿತ ಡಾಕ್ಟರ್ ನಡೆ ಕೊಂತುಂಡ ಆಯ ಕಂಪ್ಲೀಟ್ ಆಯ ಜೀವನ ಪೂರ್ತಿಗೂ ಮರ್ದು ತಿನ್ನೊಂದು ನಿದ್ರೆದ ಮಾತಾ ತಿಂದು అయిపోతుంది ಸೊ ಎಂಕಲ್ನ ದೈವ ದೇವರು ನಾಗೆ ಭೂತ ಪೂರ ಎಂಕ್ಲಿಗೆ ಮರ್ದವು ಮಾತೆಕ್ಲ ಮರ್ದು ಒಂಜೆ ಕತ್ತು
ಕಾಸಿಜ್ಜಿಂಡಲ್ಲ ಅವೇ ಪೋಡಿಗೆಂಡಲ್ಲ ಅವೇ ನಾನು ಎಂಜಿನ ಹುಷಾರಿಜ್ಜಿಂಡಲ್ಲ ಅವೇ ಮತ್ತೆ ಧೈರ್ಯಗಳ ಪೊಲೀಸ್ಲ ಅವೇ ಪೂರವೇ ಅಂದ ಅವು ಅಂಚಿನ ವಸ್ತುನ ಎಂಕುಲು ಎಂಚಕೊನೋಡು ಇಂಕು ನನಾತ್ ಸತ್ಯ ಕೊನೋಡು ನನಾತ್ ನಂಬಿಕೆ ಕೊನೋಡು ಕೊನೋಡಂದಿತ್ತಂಡ ಓ ಭೂತದ ಆಪನಗಲ ಕೋಲ ಆಪನಗ ಅಲ್ಪ ಈ ಟ್ಯೂಬ್ಲೈಟ್ ಗಿಬ್ಲೈಟ್ ಓಲ ಉಪ್ಪೆರೆ ಬಲ್ಲಿ ಅವು ಎತ್ತಂಡ ದೈವಭೂತ ಉಪ್ಪೆರೆ ಸಾಧ್ಯನೆಜ್ಜಿ దాని ఇంక గుర్తుంది అయితే గుర్తుండేది దాదాపు దానిగా పినియాల గ్లాండ్ ఉండు అవు బొల్పును పిదయ పాడడం ఎత్తున పిదయ కత్తలాండ మాత్రం పాడినావు పిదయ బొల్పు ఎత్తున్నావు పాడుజి మంచాదప్ప నాయనాథ్ దైవ భూతలను పుర కత్తలేడు మలుపులే నాగబనక్లేని పుర ಕೆಂಪು ಕಲ್ಲಡೆ ಕಟ್ಟಲೆ దానిగా ఎంకలే తూనగానే ఎన్న దైవ సరి ఉండు ఖుషిట్టుండు మంది ఇరే బరోడు ತೂನಗನೆ ಸಿಮೆಂಟ್ ಅವು ಇಂದು ತೋಜಂಡ ಇರ್ನ ಬ್ರೈನ್ ಗೊತ್ತುಂಡು ಸಿಮೆಂಟ್ ಎಂಜ ಬರ ಮಲ್ಪುಂಡು ಎಂಚ ಹೊಟ್ಟೆ ಮಲ್ಪುಂಡು ಪೂರ ಗೊತ್ತುಂಡತ ತುಂಬೆ ಕಲ್ಪತಂಡತ ಸಂಪುಲ್ಲ ಜಾಗೆಡು ಪೊಡಾಯಿನ ಉಷ್ಣುಲ್ಲ ಜಾಗೆ ಮೇಯಿ ಉರಿ ಬರೋಡು ನಮಕ ಮನಸ್ಸು ಒಪ್ಪುಜಿ ಈ ಪರಿಸ್ಥಿತಿ ನಾವು ಐಕೆ ಸರಿ ವೈರುಧ್ಯ ಸೈಕಾಲಜಿ ಅವು ಇಂದು ಮಲ್ಲ ಮಲ್ಲ ಬರೋ ಎತ್ಲ ಬಾತಿರುವ ಅಂಡ ಈ ಸೈಕಾಲಜಿನ ಆನಿದ ಕಾಲೋಡು ಹೆಣೆದು ಉಂಡತ್ತೆ ಬಟ್ಟಿ ಮೊಡೆಲೆಕ್ಕ ಮೊಡೆದು ಕನೈದಿರತ್ತೆ ಅಖಿಲೆಗೆ ಕೋಟಿ ನಮಸ್ಕಾರ ಅಕುಲು ಇತ್ತೆ ಎಂಗಲ್ ಒಟ್ಟಿಗೆ ಬಲಿಪೇರ್ಲಿಜ್ಜ ಅಂತ ಅಂತ ವಂಶವಾಹಿನಿಡು ಬರೋಂತಿಪ್ಪೇರಿ ಇತ್ತೆ ನಮಕ್ ಬಾರಿ ಆರಾಧನದ ಪಿರವಡು ಬೇತೆ ಬೇತೆ ರೀತಿದ ಸೂಕ್ಷ್ಮ ಸಂಗತಿಲ್ ಬಗೆಟ್ ನಮ್ಮ ತೆರಿಪ ಒಂದು ಪೋಯ ಇತ್ತೆ ಅರವಿಂದಣ್ಣ ನಮಕ್ ಜಡೆಪಾಡ್ನ ಬಗೆಟ್ ಪಂಡರು ನಮಕ್ ನಮ್ಮ ಅಂದ ಅವೇನು ಬರ್ತಾರೆ ಅಪಗ ಒಂಜಿನೇದಾದ ಕೆಂಡ 7 ಜನ್ಮದ ಸಂಬಂಧನ ಕಡಿಯಂದಿಲೆಕ್ಕ ಕುಡಗೋಡಿ ಅವನ ಮರಗೋಡಿ ಅವನ ಚಿತ್ತನ ವ್ಯವಸ್ಥೆ ಕತ್ತೆರದು ಮಲ್ಪನ ಚಿತ್ತನ ವ್ಯವಸ್ಥೆ ತೆರಿಪಾರು ಒಂತೆ ಕತ್ತೆರದು ಅವನ ಸಮರ ಇಡೇಗೆ ಎಂಕಲ್ನ ಈ ದೋಷ ಮುಗಿಪುಂಡು ಎಂಕಲ್ನ ಕುಡ ಏಳೇಲ ಅನುಬಂಧ ಕುಡದು ಗಟ್ಟಿಯಾಂಡು ಪನ್ಪ್ರೀತಿ ಅಂಚೆನೆ ಈ ತಿರುಪತಿಗೆ ಕುಜಲ ಕೊರ್ಪನ ಚಿತ್ತನೆ ಇತ್ತ ಪಂಡ ನೆತ್ತ ಉದ್ದೇಶದ ಒಂಜಿ ಕರೆ ಕಾತೊಂದು ನಮಸ್ಕಾರ ಏರ್ ಬಾತಿರಂದಿಲ್ಲ ಹಲೋ ನಮಸ್ಕಾರ ನಮಸ್ಕಾರ ಈರ್ನ ಟಿವಿದ ಸೋರನ ಒಂಚೂರು ಎಲ್ಲಿ ಅನ್ಪ್ಲೆ ಕತ್ತಲ್ ಸರ್ ನಮಸ್ಕಾರ ಬಲ್ಲೆ ಬಲ್ಲೆ ನಮಸ್ಕಾರ ಬಾರಿ ದಿನ ನೀರಂತೂ ಅಂದೆ ಐಶೇಷ ಟಿವಿ ದಿನ ಇರಂತೂ ಏನೆ ಅಂದ ಅಲ್ತರದ ಆಶೀರ್ವಾದ ಅಂದ ಬೊಕ ಬೆಲ್ಚೆಡಿರ್ತೇನೆ ಚರ್ನಲ ಸಮ್ಮೋಯಿನಿ ತೂ ಒಂದುಲ್ಲ ಓಕೆ ಓಕೆ ಅರವಿಂದ ಅಣ್ಣಗೆಲ್ಲ ನಮಸ್ಕಾರ ನಮಸ್ಕಾರ ಅರ್ನ ಒಂಜಿ ಟೆಕ್ನಿಕಲ್ ಒಂಜಿ ಒಂದು ಮಲ್ತೊಂದು ಉಂಡ್ರೆ ಟೆಕ್ನಿಕಲ್ ಲೈನ್ ಬರೋದು ಉಂಡ ಒಂಜಿ ಆಕ್ಚುಲಿ ಒಂಜಿ ಸಮಾಜದ ಅವಳ ಒಂಜಿ ಬೋರ್ಡ್ ಹಾಕು ಕೆಲವು ಮೆಟಲ್ ಮೆಟಲ್ ಒಂದು ಡಿಟೆಕ್ಷನ್ ಲೆಕ್ಕ ಈರ್ನ ಪುದರಣ್ಣರೆ ಶಶಿಕುಮಾರ್ ಶೆಟ್ಟಿ ಅಮ್ಮಲಪಾಜಿ ಶಶಿಯಣ್ಣ ಬನ್ಲೆ ಅಂದ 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 ಓಕೆ ಓಕೆ ಕ್ವಶನ್ ನಾಲೆಜಿ ಅರವಿಂದಣ್ಣ ತಪ್ಪುದಾವೆತ್ತನ್ನ ಕ್ಷಮಿಸೋಡವೇ ಪ್ರಯತ್ನ ಮಾತ್ರ ಅತ್ತ ಒಂದು ದಾದ ಗೊತ್ತುಂಡೆ ಶಶಿಕುಮಾರಣ್ಣ ದಾದಂದು ಕೇಂಡ ಪ್ರಸ್ತುತ ಯುವ ಪೀಳಿಗೆ ನಮ್ಮ ಪ್ರತಿ ಒಂಜೆಟ್ಲ ಪ್ರಶ್ನಾರ್ಥಕವಾದ ತೂಪುಂಡು ಒಂದು ದಾದ ಒಂದು ದಾಯಗ್ ಒಂದು ಎಂಚ ಒಂದು ಏರು ಒಂದು ಒಲ್ಪ ಅಪಗ ಇಂಚಿತ್ತಿನಕ್ಲಿಗೆ ಮನಂಬುರು ಹೋಲಕ ಈ ವೈಜ್ಞಾನಿಕವಾದ ತೆರಿಪವನಂಚಿತ್ತನ ಕೆಲಸ ಮಲ್ತಂಡ ನೆತ್ತ ಅಸ್ತಿತ್ವ ಒಂಜಿ ಭದ್ರವಾದ ಒರಿಯರ ಸಾಧಿಪನ ಉದ್ದೇಶಕ್ಕೋಸ್ಕರ ಈ ರೀತಿ ನಮ್ಮವೇನು ತೆರಿಪವನ ಕೆಲಸ ಮಲ್ತೊಂದುಂಡು ಇರು ಕರೆ ಮಲ್ತಿನ ಕಿರೆಗು ಸೊಲ್ಮೇಲು ಶಶಿಯಣ್ಣ ಸೊಲ್ಮೇಲಿರೆಗು ಅಂದ ಅರೆಗೊಂಜಿ ಅಭಿಮಾನ ಒಂಜಿ ಉರ್ಕರ್ದು ಮಸ್ತ್ ಜನ ಇಂಚೆ ಉಪ್ಪೇರು ಓಲು ಪೋನ್ಲಗೆ ಇನ್ನೊಂಜಿ ದೈವದ ಕೆಲ ಕಾರ್ಯಕ್ರಮ ಬಾಕಿ ದಿನ ಮೂಲ ಬರ್ಪೇರು ಐತೈತನೆ ಜನಕುಲು ಐತೈತನೆ ಕಥೆನ ಬಂದು ಬೋಪೇರು ಅಂತ ಎಂಕಲ್ನ ಕೆಲಸದ ಅದಗೆತ್ತಂಡ ನಿಖಿಲ್ದ ಉಳ ಇದಾದುಂಡು ಒಕ್ಕುದು ಪಾಡ್ನ ತೂಲೆ ಬೋರ್ತಿನ ಬೆಜ್ಜೊನ್ಲೆ ಬೋರ್ತಿನ ಅಡಗೆ ಬಿಡ್ಲೆ ಹೊರತಾದು ನಮ್ಮ ಎಂಕ್ ಸತ್ಯ ಬಂದ್ಪಂಡ ನಮಕ್ ದಾಲ ಗೊತ್ತು ಏರಡ ಉಂಡು ಅಕಲ್ಡ ಒಂಜಿ ಒಂಜಿ ಪೆಜ್ಜಿದ ಪಿದಯ ಬಾರ್ದು ನಮ್ಮ ತೆರಿಯೋನು ಇಂಚ ಇತ್ತೆ ಕುಜಲ್ ಕೊರ್ಪುನ ಅಂಚಿತ್ತಿನ ಬರಕೆ ತಿರುಪತಿ ಕೊರ್ಪ ಧರ್ಮಸ್ಥಳ ಊರ್ದ ಕತೆ ಸಾ ಗುಡ್ಡೆ ಪಂಜಿದ ಗುಡ್ಡೆ ಹೊರಾಹೀನ್ ಅಡೆಗು ಶ್ರೀನಿವಾಸ ಪೋಪುನಿ ಒಬ್ಬರ ಕತೆ ಬರ ಗೊತ್ತುಂಡತೆ ನನಗೆ ಕೂಜಲ್ದಾಯ ಕೊರ್ಪು ನೀನು
ಪೂಜಾಲ್ ಕೊರ್ನ ಉದ್ದೇಶದ ಅದಾನ್ ಸೊ ಮೂಲತ ಆಕಾಶಾತ್ ಪತಿತಂ ತೋಯಂ ಯಥಾ ಗಚ್ಚತಿ ಸಾಗರಂ ಸರ್ವದೇವ ನಮಸ್ಕಾರ ಕೇಶವಂ ಪ್ರತಿಗಚ್ಚತಿ ಇರು ಏರೆಗ್ ಕೈ ಮುಗಿಂಡಲ್ಲ ಇಂದು ಜಾಗುಡೇ ಮಲ್ಪಡುತ್ತ ಭಕ್ತಿ ನಂಬಿಕೆ ಮೂಲ ಐತಿ ಮೂಲ ಉಪ್ಪುನಾಗ ಕೇಶವ ಎಂದು ಬುದಾರ ಅವು ವಿಷ್ಣು ಗ್ರಂಥಿದ ನಡೂಟುಪ್ಪುನೇನು ನನ್ನ ಕೇಶಿ ಪನ್ಪನ ರಕ್ಕಸನ ಕೆರ್ನೆಕಾಗ ಕೇಶವ ಎಂದು ಬುದಾರ ನನ್ನ ಕೇಶಿ ಬಂಡೇರ ಬಂದಾಗ ಕೇಶಿ ಬಂಡ ಉದ್ದ ಬುಲೆವನ ಕೂದಲಿಜ್ಜ ಉದ್ದ ಬುಲೆವನ ಕೂಜಲ್ಗ ಕೇಶಿ ಎಂದು ಬುದಾರ ಅಂಚ ಬುಲೆವಂದಿ ಲೆಕ್ಕವೇನು ಕತ್ತೆರ್ನೆಕ್ ಕೇಶಿನ ಕೆರ್ನು ಏರು ಕೇಶವೇ ಕೆರಿಯೇ ಅವನು ಬುಲೆವನಿಂದ ಕೂಜಲ ಕೆಂಡ ಕೂಜಲತ್ತು ಬಗ ಅವು ವಂಶವಾಹಿನಿಡು ಅಜಿಪಸಾರ ಜನರೇಷನ್ ಇಂಚು ಮುಟ್ಟೆನ ಬರೋಂದುಲ್ಲೆತ ನಾನೆಲ್ಲ ದುಂಬು ಪೋಂದಿ ಲೆಕ್ಕ ಮೆಲ್ಲ ಕತ್ತೆಡ್ದು ಇದಾಯಿ ಬರ್ಕೊಂಡು ಕೇಶವನ ಲೈ ಪೋಪುನಿ ఆయన కిర్నేన ఉలై విలీనాపుని అంచ విలీన ఆయరేಗೋಸ್ಕರ ಇನ್ನೇನಿತ್ತೆ ಏನಡೆ ಬೇತದಾಲ ಮೂಲ ಕೊರ್ರೆದಾಲ ಸಾಧ್ಯ ಜೊತೆ ಕೂಜಲ್ ಒಂಜಿ ಮಾತ್ರ ಕೊರಲಿ ಬಂದಿದ್ದು ನಂಬಿಕೆ ಭಾವನೆ ಬಲಿ ಏನನೆ ನಾನು ಬಲಿ ಕೊರ್ಪುನ ಬದಲು ಕೂಜಲ್ ಕೊರ್ನಿ ಸೊ ಈ ಕೂಜಲ್ ಕೊರ್ನಿಲ್ಲ ಇರ್ ಬಲಿಯೇ ಕೊರ್ನಿ ಎಂಜ ಬಲಿ ಕೊರ್ನಿ ನಾವೆಣ್ಣಗ ಕೇಶವಂ ಪ್ರತಿಗಚ್ಚತಿ ಮಲ್ತೀನಿ ಮೊನ್ನಾಗ ಈರು ಇನ್ನು ಮುಟ್ಟ ಏನು ಪುರ ದೇವೇರಾವು ಇಂಚ ಪುರ ಪನಂತರ ಅವು ಪೂರೆ ತಾಯನೋಲ ಐಪೋಂಡು ಏರು ಪನ ಏರು ಕತ್ತೇರಿಯನ ಕತ್ತೇರಿಯರು ಏರು ಕಾರಣನ ಆಯನೋಲ ಐಪೋಂಡು ಸೊ ಅಂಚಿನ ತತ್ವನು ಎಂಕ್ಲೆ ಪನಂದೆ ಆಚರಣೆ ಮಲ್ತ ಹೋಗ್ಬೋದು ಒಂದು ಏತು ತಲೆಮಾರಿಗೆ ಒಂದು ಕತ್ತೆರಡು ಇನ್ನೇನ ಇನ್ನು ವಂಶದ ಉದ್ದೋಗು ಈ ರೀತಿ ಇವತ್ತೋ ಜನ್ಮ ದಿಂಚಿ ಬೈದಾರತ್ತ ನನ್ನ ದುಂಪಾರ ಜಿನ್ ಮುಗಿಂಡಿರ್ನ ಜನ್ಮ ಮುಗಿಂಡಿರ್ನ ಮೋಕ್ಷ ಈ ಜನ್ಮ ಮುಗಿಂಡೆನ್ನ ಇದನ್ನ ಮೋಕ್ಷ అంటే ఈ రోజు దుంబే ಒಂಜಿ ವ್ಯವಸ್ಥೆ ಮಲ್ತ ದೀಪುನಿ ಕುಜಾಲ್ಪುರ ಕೊರ್ದು ದುಂಬೆ ಅಡ್ವಾನ್ಸ್ ಬುಕ್ ಮಲ್ ದೀಪುನಿ ಪಕ್ಕ ಇರೀರ ಸಾಧನೆಡು ಭಕ್ತಿಡು ನಮ್ಮಿಗಡು ಜೀವನ ಪೂರ್ತಿ ತಂದು ಪೋಂಡ ಈ ರಾವು ಕೋಡೆ ಮಲ್ತಿನ ಸಂಕಲ್ಪ ಉಂಡ ತೈತ ಪ್ರಕಾರ ಆಯನೊಟ್ಟಿಗೆ ವಿಲೀನ ಆಪಾರು ತರೆ ಕುಜಲ್ ಕೊರ್ಪುನಿ ಬಂಡ್ಪುನ ಒಂಜಿ ಸಂಕಲ್ಪ ಯಾನಿ ಈ ಒಂಜಿ ಈತ್ ವಂಶವಾಹಿನಿ ಬತ್ತನಂಚಿತ್ತಿನ ಒಂಜಿ ಸಂಬಂಧವನ್ನು ಕರ್ತದೆ ಮೋಕ್ಷಗಾಮಿ ಆದ ಬೋಂದುಲ್ಲೆ ದುಂಬು ಕಾಶಿ ಬೋಪನ ತಿರುಪತಿ ಬೋಪನ ಸಾವುಪಾದ ಕರ್ತದೆ ಕಾಯಿ ಕರ್ಕೊಂಡ ತಿಂದು ರಪ್ಪ ಬೋದರ್ ಇಂದಕ್ಕೆ ಪನ್ನಗ ನಮ್ಗೆ ಕೊಂಚ ಐಕೊಂಜಿ ವಿಷಯ ಉಂಡು ಅವನೇ ಅನಿತ ತೆರಿಪವೇನೆ ಕೊಂಚ ಕರೆಗಾತೊಂದು ಅವನೇ ಪಂಡ ಇರಡ ತೆರಿಯೊಂಡ್ರೆಗೋಸ್ಕರ ಅವನ ವಿಮರ್ಶೆಗೆ ನಮಸ್ಕಾರ ಏರು ಪಾತಿರಂದಲ್ಲ ಪಲ್ಲ ವಿಷಯತಣ್ಣ ತುಳುವೇರೆ ಕೂಟ ಪಲ್ಲ ವಿಷಯತಣ್ಣ ಎಂಕೊಂಡೆ ಇನ್ನೊಂದು ಸಂಶಯ ಉಂಟಾಯ್ತು ದೈವಾದ ಸೂಕ್ಷ್ಮ ವಿಚಾರ ಪಲ್ಲೆ ನಮ್ಮ ಕುಟುಂಬದ ದೈವಗಳಿಗೆ ಒಂದು ವರ್ಷದ ಕಲ್ಪನೆ ವರ್ಷದ ಕಲ್ಪನೆ ಪರಕ್ಯದ ಒಂದು ವಿಷಯ ಬರ್ತದೆ ಅಪಗ ಒಂಜಿ ಕುಟುಂಬದ ದೈವಲಿಗೆ ಪರಕ್ಯದ ಕಾಲದ ಆನದ ಒತ್ತುಗು ಕರಿತಾನು ಆತ ಈಗ ದೇವತೆನೇ ಒಂದು ಕೊರತೆ ಬಂತೇನೆ ಅಪಗ ಬಂದದ್ದು ಇತ್ತೆ ಒರಿ ಪರಕ್ಕೆ ಅಂದು ಕೊರ್ಪೆರತೆ ಎನ್ನು ಪರಕ್ಕೆದ ಅಗಲುಂಡು ಕಾಲಾವದ್ದ ಒಟ್ಟಿಗೆ ಆಪನಂತ ಒಟ್ಟಿಗೆ ನಾವೇನು ಕೊರಲಿ ಅತ್ತ ನಾವೇನು ಬೇತೆನೆ ಕೊರೋಡ ಜಾಸ್ತಿ ಪಾಡಿ ಬಂಡಲ ಮಾತಿಲ್ಲ ಇತ ನಾನು ಯಾವ ಬೇತೆನೆ ಅಂದ್ಬಿಟ್ಟು ಕೊರತೆ ಅಂತಾರೆ ಅಂತ ಒಂದು ಸಂಶಯ ಅತ್ತ ಎಡ್ಡ ವಿಷಯ ದಾದ ಬಂದು ಬರಾರಿಂದ ನಿಕ್ಕುಲೆ ಬಂದು ಎನ್ನ ಪ್ರಕಾರ ಒಟ್ಟಿಗೆ ಕೊರ್ಪುನ ಸರಿ ಎನ್ನ ಕ್ರಮಲ ಅಂಚೆನೆ ಎಣ್ಣೆರೆ ದಾದಕೆಂಡ ಇರ ಕೊಂಚ ಎಲ್ಲೇ ಉದಾಹರಣೆ ಪನ್ಪೆ ಎನ್ನ ಅಪ್ಪಾಜಿ ಉಪ್ಪುನಾಗ ವಿಶ್ವಣ್ಣ ಎಂಗ್ಲ ಉರುಡು ದೈವ ಗೊಂಜಿ ಬಾರ್ನೆ ಒಂಜಿ ಹೆಚ್ಚಿಗೆ ಕೊರಡು ಒಂದು ಬತ್ತೇರು ಬಾರಿ ಮಲ್ಲ ಗೊತ್ತದಾರ ಎಡ್ಡೆ ಬಂಗಾರ ಜನಕುಲಕುಲು ಬತ್ತಾವು ಎಂಕ್ಲಿಗೆ ಅಂಚ ತೋಚಿದ್ದು ಬಾರ್ನೆ ಐದು ತುಂಬ ಎಂಕ್ಲಿಗೆ ಒಂತೆ ಕಾಸೆಲ್ಲ ಕೊಡ್ತೀರ ದೆತ್ತೊಂಡ್ರೆ ಬೇಡ ಎಂಕುಲು ಪಂಡ ಗುತ್ತದಾಕ್ಲು ಕೊರ್ನ ದೆತ್ತೊಂಡು ಬತ್ತೆ ಅವಳು ನೇಮುಡಾನಗ ದೈವ ಒಂಜೆ ಬನ್ನಿ ಎಂಕು ಒಂಜೇ ಬಾರ್ನೆ ಅವು ಎಂಚಿನೆತ್ತಲ್ಲಿ ಲೆಕ್ಕ ಬಾಡ್ಲೆ ನೆಟ್ಟೆದೆ ತೊಲ್ಲೆ ಒಂಜತ್ತಂದ್ರೆ ರಡ್ಡು ಕೊರ್ಪೆರಜಿ ಪಂಡ ದಾಯಿಗೆಂಡ ರಾಜ್ಯ ಇಡೀ ಮಾತಿರ್ಲೆ ಎಂಕು ಒಂಜೆ ಅಯ್ಯನ ಪುಡಪುನಂಚಿತ್ತನ ಕ್ರಮಚ್ಚಿ ಪನ್ಪುನ ರೀತಿಯ ದೈವಪ್ಪನೆಗಳು ಒಂದು ಇಂಚಲ ಇಂಚಾಗುತ್ತಂಡೆ ಈರು ಪಂಡರ ತೆಕಡು ಅವೇ ರೀತಿ ಮಲ್ಪುನವು ಸರಿ అని కుటుంబదకులు మాత ಒಳ್ಳೆರತ್ತೆ ಅಂಚ ಬೋಡ್ಡ ಒಂಜಿರತ್ತೆ ರಡ್ಡಿರೆ ಹೆಚ್ಚವಾಡ್ಲಿ ನಿಜವಾದ ಬಲ್ಯವು ಇತ್ತಿನ ಈರೆಟ್ಟೆ ಪ್ರಸಾದ ಅದ್ಯತೊಂದು ಪಟೋನ ಎಡ್ಡೆ ಆ ರೀತಿ ಮಲ್ತಂಡ ಬಾರಿ ಎಡ್ಡೆ ವಿಶ್ವನ್ನ ಗೊತ್ತಾಂಡಿರಿಗೆ ಒಕ್ಕ ಕುಡಂಜಿದಾದ ಕೆಂಡ ಕೆಲವು ಜನಕ್ಕೆ ಮನಸ್ಸು ಇಜ್ಜಪ್ಪ ಎಂಕ್ ಇಂಚ ಕೊರ್ನ ಮಾತ್ರ ಆಪಿನಿ ಬಂದಾನಾಗ ಅವು ಒಂಜಿ ಮನಸ್ಸದ ಸ್ಥಿತಿಗೆ ಪೋಪಿ ನಡೆದವರ
ಈ ಪ್ರತ್ಯೇಕ ಮಲ್ತಾರ ಆತ ಮಲ್ಲ ಅಪರಾಧ ಅಂದ ಆಪುಜಿ ಕೊರ್ಪುನ ದೈವಗತ್ತ ಪ್ರತ್ಯೇಕ ಮಲ್ತಾರ ಇರಗ ಅಪರಾಧ ಅಂದ ಆಪುಜಿ ಆಂಡ ವಸ್ತುಸ್ಥಿತಿ ಇಂಚ ಇರೆಗರ್ತ ಅಂಡೆ ಇತ್ತೆ ಕಟೀಲ್ಡ್ ನಮ್ಮ ಅಪ್ಪನ ನಡೆಕ ಪೋಪ ಎಂಗ್ಲು ಪೂತ ಪೂಜೆನ ಕೊರ್ಪ ಅಪ್ಪಗ ಪ್ರತ್ಯೇಕ ಉಂಡ ಇಜ್ಜಿ ರಾಶಿಡೇವು ಅಂಚ ಅಂಚ ಏನೇಟ ಹತ್ರ ಆಪುಜಿ ಪಣಪುನಂಚಿತ್ತನ ಸಂಗತಿ ದಾಲಜ್ಜಿ ಒಂಜಿ ವೇಳೆ ಕೆಲವು ಜನ ಹಿಂಗೆ ಪ್ರತ್ಯೇಕ ಮಲ್ಪುಡು ಪಣದಾನ ಮಲ್ಪುನ ವ್ಯವಸ್ಥೆಲ ಮಲ್ಪುನ ಕ್ರಮಕ್ಕೂ ಉಂಡು ದಾಯಗಂಡ ఆయన ಮಾನಸಿಕ ಸ್ಥಿತಿಗೆ ಪೂರಕಾದ ವ್ಯವಸ್ಥೆ ಆದಿಪ್ಪುಂಡು దాదా ಗೊತ್ತಿಲ್ಲ ಒಂದು ಸಂಖ್ಯೆ ನಮ್ಮ ಕುಟುಂಬದ ಬೆಂಗಳೂರಿಗೆ ಆಪ್ನಾಂದು 14ಕ್ಕೆ ಒಂದು ನಮ್ಮ ಕುಲಕ್ಕೆ 14 ಬಲ್ಲದು ನೋಡಿ ಅಪ್ಪನ ಪರಕೆದಾನಿಗೆ ಅವು ಮಲ್ಕರ ಆಪುಜಕ್ಕೆ ಏಪ ವರ್ಷದ ಪರ್ವ ಆನಾಗಿ ನಂಗೆ 14 ಒಂದು ಬಲಸನಲ್ಲಿ ಕ್ರಮ ನಮ್ದು ವರ್ಷದ ಪರ್ವದಾನಿ 14ಕ್ಕೆ ಸೇರ್ಸೋಣ 5 ತುಂಬುದಾಯ 14ಕ್ಕೆ ಬರಸೋಡಿ ಸೇರ್ಸೋಣ 14ಕ್ಕೆ ಬಲಸೋಣ ಆನಿಯ ಬಲಸೋಡು ಬಾಕಿ ದಿನ ದಾಯ ಬಲಸೋಡು ಈರು ಪರಕೆ ಬಂತಿನ ದೈವಳೆಗೆ ಆಗಿಲ್ಲ ಹಿರಿಯಾಕ್ಲೆಗೆ ಒಂದು 14 ಆಗಿಲ್ಲ ಬಂತಿನ ಹತ್ತು ಅಂದ್ ಇರೆಗೂ ಗೊತ್ತಿಪ್ಪಡು ವಿಶ್ವನ್ನ ಒಂದು ಒಂಜಿ ವ್ಯಕ್ತಿ ಸೈಪ್ಯತೆ ಆಯ ಸೈನಗ ಒಂದು ಅರವಿಂದಣ್ಣನ ವಿಭಾಗಕ್ಕೆ ಬರ್ಪುಂಡೆ ಗೊತ್ತುಜಿ ಎಂಗಲ್ನ ದೈವಾರಾಧನೆ ಬರ್ಪುನೆ ಎಂಚಗೆಂಡ ಒರಿ ವ್ಯಕ್ತಿ ಆಯ ಆಸೆ ಪುಂಡು ನೀನು ಅಡೆ ಪೋಪೆ ಇಡೆ ಕಾರ್ದೆತ್ತನೆ ನನಂಜಿ ಆಸೆ ದೊಟ್ಟಿಗೆ ಸೈಪೆ ಸೈತಂಡ ಕಾಲೆ ಅಂದ ಆಯ್ ತುಳುತ ಲೆಕ್ಕಾಚಾರಡು ಐಕೆ ಕಾಲಿನ ಬಿದೈ ಬೇರೆ ಓಡುತ್ತದೆ ಪುನ ಆಯಗ ಧೂಳಪ್ಪರದ ಬತ್ತನ ಸಾವುವರೆ ಮುಟ್ಟ ಮಲಪುನ ನೀರಿಲ್ ಪಗಪುನಂಚಿತ್ತಿನ ಆ ಪ್ರಕ್ರಿಯೆಡು ಆ ಕಾಲೆ ಸುದ್ದಾದ ಆ ಕುಲೆ ಅಂದಾನ ಐದು ಒಕ್ಕ ಆ ಕುಲೆನು ನಮ್ಮ ಉಳೈಲೆಪ್ಪುನು ಕುಲೆನು ಉಳೈಲೆತ್ತದಾಯಿ ಒಕ್ಕ ವರ್ಷ 16 ತಿಂಗಳುದ ಈ ಆರಾಧನೆಟ್ ಅವು ಪರಿಶುದ್ಧ ಅದು ಅವೇ ಈರು ಪನ್ನ 14 ಸೇರಿನ ಭೂತ ಅಂದ 17 ಭೂತ ಅಂದ ಈ ಭೂತೊಳಗೆ ನಮ್ಮ ಪಿತೃಳಾದ ಆರಾಧನೆ ಮಲ್ಪನು ಅವು ನಮ್ಮ ಮೂಲ ಏಕ ಲಿಂಗರೂಪಿ ಎಂಚಿನ ಅವೇನು ನಮ್ಮ ಆರಾಧನೆ ಮಲ್ಪನು ಅವು ಸೇರಿಗಿಡ ಐಕ ಸಾರಮಾನ್ಯ ಭೂತೋಳು ಸಾರಮಾನ್ಯ ಭೂತೋಳು ಅಂತ ಪಂಡ ಇಂಚ ಒಂದು ಎನ್ನ ತಿಳುವಳಿಕೆ ಮಾತೆರ್ನಂದತ್ತು ಇಂಚ ಕ್ರಮ ಐಕ ಬೋಡಾದ 14 ಒಟ್ಟಿಗೆ ಅವೇನು ಇರೆಪಾರ್ದು ಸೇರ್ಸವನ ಚಂದ್ರಗ 14 ಕಲೆ ಉಂಟು ಕಲೆ ಅಂಚಾದ ಇರ್ನ ಶರೀರೋಡು 14 ಕಲೆಟ್ ಇತ್ತಿನ 14 ಜನ ಎಲ್ಲ ಇಟ್ಟು ಬರೋಡು ಒರಿಯಾಗತ್ತು 14 ನಮನೆ ತಕ್ಲಲ್ಲಿ ತಿಕ್ಕೊಡೆ ಆಯಾಯ ಕಲೆ ತಕ್ಕೂರು ಅಕ್ಲಿನ ಏಕಸ್ವರೂಪಕನಂತ ಕನಪನ ಕ್ರಮ ಯಾನ ಇಕಡೆ ಒಂಜಿ ಬಣ್ಣ ಬಟ್ಟ ಸಮಯ ಮುಗಿಯೋದು ಬತ್ತಂಡು ಅರವಿಂದಣ್ಣ ಎಕಟ್ಟು ಬಂಡೆನ ಈರು ವಂಶವಾಹಿನಿದ ಕತ್ತೆರು ನಂಚಿತ್ತನ ವ್ಯವಸ್ಥೆ ಮುಕ್ತಾಯ ಮೋಕ್ಷಗಾಮಿ ಇದು ಎಂಕ್ಲೆಟ್ ಒಂಜಿ ದೈವಡು ವಂಶವಾಹಿನಿ 7 ತಲೆಮಾರಾನಗ 7 ತಲೆಮಾರಾಯಿ ಬೆಟ್ಟಿಗೆ ಕುಟುಂಬ ರಡ್ಡಾಪಿನ ಕ್ರಮ ಲಡೈ ಮಲ್ತದ ಕುಟುಂಬ ರಡ್ಡಾಪಿನ ಬೇತೆ ದೋಷ ಬೋರಿ ಅವು ಯಾಪಲ್ ನ್ಯಾಯ ಅವು ಈ ಕುಟುಂಬ ರಡ್ಡಾಪಿನ ಕ್ರಮ ಅನಗ ಅಕಲ್ ನಾಮೆ ಮೊಕ್ಲಿಗೆ ಆಪೂಜಿ ಬಂಗ ಆಪುಂಡು ಅವೇನ ಅಪ್ಪಗ ಮೂಲದ ರಡ್ಡ ಅಪ್ಪೆಲ್ಲೇನ ಪತ್ತದು ಮೂಲದ ರಡ್ಡ ಐಟು ಕುಟುಂಬ ರಡ್ಡ ವಿಭಾಗ ಅಪ್ಪಗ ಪಚ್ಚಡೆ ಪರ್ತದ ಕುಟುಂಬ ರಡ್ಡ ಮಲ್ಪನು ಪಚ್ಚಡೆ ಪರ್ತುಂಡ ಧರ್ಮದೈವ ಆ ಮೂಲ ದೈವನ ಇಂಗ್ಲೀಡಿ ತುಳುವೇರಿಗೆ ಮೂಲ ದೈವ ಬಂಜಿರ್ಲಿ ಬರ್ತೀವಿ ಆಯನ ನೇಮ ಕೊರ್ದು ಆ ನೇಮೋಡು ಆಕುಲ ಅರಿಕೆ ಮಲ್ತದೆ ಎಂಕ್ಲಿಗೆ ಆಮೆ ಸೂತಕೊಂಡು ತಡೆತಂಡ್ರೆ ಆಪುಜಿ ಧರ್ಮದೈವ ಅಪ್ಪ ಎಂಕ್ಲ ಈತು 7 ತಲೆಮಾರು ಮುಗಿದುಂಡು ನನ್ನ ಇಂಚ ಅನಗ ಕುಟುಂಬ ಎಂಕ್ಲಿಗೆ ರಡ್ಡಾವು ಎಂಕ್ಲಿಗೆ ಆ ಬಾಧೆ ಬರ್ರೆ ಬಲ್ಲಿ ಪನ್ಪುನ ರೀತಿ ಅಪ್ಪಗ ದೈವ ಬೊಲ್ದು ಕುಂಟುನು ಪನೋಡು ಅವೇನು ಬೊಲ್ದು ಕುಂಟುನು ಅವೇನು ಪರ್ತದು ನನ್ನ ನಿಖಲ್ನ ಕುಟುಂಬ ರಡ್ಡು ಅಕಲ್ನಾಮೆ ಸೂತಾಗ ನಿಕ್ಲೆಗಿಜ್ಜಿ ನಿಖಲ್ನಾಮೆ ಸೂತಾಗ ಅಕ್ಲೆಗಿಜ್ಜಿ ನಿಖಲು ಕೂಡು ಬೇರೆ ಸಂದಿಪ್ಪಲಿ ನ್ಯಾಯಡು ರಡ್ಡ ಅಂಡ ಕೂಡು ಬೇರೆ ಸೆರೆಜ್ಜಿ ಅವು ದೋಷ ಒಂದು ಕೂಡು ಬೇರೆ ಈ ಪಚ್ಚಡೆ ಪರ್ತು ಕುಟುಂಬ ರಡ್ಡಾಪಿನ ಪದ್ಧತಿ ಒಂದು ಭಾರಿ ಇನ್ಯಾವ ಮತೆ ಅದೇ ಬೋತುಂಡು ಇನ್ಯಾವ ಚಾಕಿಡ ಸ್ಥಿತಿ ಉಂಡು ಸುಮಾರು ಜನ ಅಂದು ಇನ್ನು ಅವು ಗೊತ್ತಂತೆ ಕುಟುಂಬ ರಡ್ಡಾದು ಆ ಪಚ್ಚಡೆ ಪರ್ತು ಕುಟುಂಬ ರಡ್ಡ ಮಲ್ಪಂದಿನದ ಆವರಣೆ ಅವು ಇರೆಗೆ ಸರಿಯಾದ ಕತ್ತೆರದು ಬೋವಂದೆ ದೋಷಪೂರಿತ ಆದ ಬೋಪನ ವ್ಯವಸ್ಥೆ ಉಂಟು ಒಂದೆತ್ತ ತಿಳುವಳಿಕೆ ಈ ನಮ್ಮ ದೈವಾರಾಧನೆದ ಈ ದೈವದ ಕಲಟ್ಟು ಜನಕ್ಲಿಗೆ ಏರಿಪಿತು ಎತ್ತವನಂಚಿತ್ತನ ವ್ಯವಸ್ಥೆ ಅವಡು ಯಾನ ಅವು ನೆಕ್ಕದಾಲ ಸಂಬಂಧ ಬರ್ಪುಂಡೋ ಈರೆ ಕಡೆ ಪನ್ನ ನೆಕ್ಕು ಅದು ಹಿಂದಿ ತೀರ್ ಬಣ್ಣ ಅಂಚನೆ ಉಂಡತಿ ತಲ್ಪದಲ್ಲ 7 ತಲೆಮಾರದಿಂಚಿ ಇತ್ತಿನ ದಾದಾನ್ಲ ಇತ್ತಿಂದ ಐಕ್ ದೋಷಗು ಪರಿಹಾರ ಆದಿಲ್ಲ ಅದು ನಾನಾ ಬರ್ಪುನ 7 ತಲೆಮಾರುಗುಲ ಪರಿಹಾರ ಆದಿಲ್ಲ ಇನ್ನೇನು ಪಾಡ್ನ ತಲ್ಪ ಅವನು ತ್ರಿವೇಣಿ ಸಂಗಮ
ಮೂಲ ಮೂಲಿತ 7 ತಲೆಮಾರದು ಬತ್ತು ನಿಡೆಗೆ ಬತ್ತಿ ಬಕ್ಕ 7 ತಲೆಮಾರದ ಪೂರ ಆಂಡ ತೀರ್ನ ಅನುಭವಿಸದು ನಾನು ಇದಕ್ಕೆ ದಾದ ಉಂಡಾಯ್ತು ಅನುಭವಿಸದು ಅಂದಲ್ಲ ನಾನು ಹೊಸತ್ತು ಬರೋಣ ಇನ್ನೇನು ಸಪರೇಟ್ ಮಲ್ತು ಕೊರು ಪರ್ತು ಕೊರ್ನಾಗ ಈ ಕೋಡೆ ಪಂತಿನ ಪಂಜುರ್ಲಿ ನನ್ನ ಎಲ್ಲೆಲ್ಲ ಅವೇ ಪಂಜು ಅವ್ರು ರಡ್ಡಾಪುಜಿ ಆಂಡಲ ಪರ್ವ ಕೊರ್ನಾಗ ರಡ್ ಬಕ್ಕ ಮಾತ ಮಲ್ಪನಾಗ ರಡ್ ನಾಕಲ್ನ ಮುಗ್ಗಲ್ನ ಅವು ಬೇತೇನೆ ಕಡೆ ಮಲ್ಪು ಬೇತೇನೆ ಕಡೆ ಮಲ್ಪು ಆಂಡ ನಾಗಮೂಲಪುರ ಒಂಜೆ ಇಪ್ಪುಂಡು ನಾಗಂತಪ್ಪ ಅಂದ ನಾಗಮೂಲಪುರ ಸಮಸ್ಯೆ ಅಲ್ಲ ಅಂಚೆ ಇಪ್ಪುಂಡು ಒಂದು ಕ್ರಮ ನಮ್ಮ ಕಾರ್ಯಕ್ರಮದ ಅಕೇರಿಗೆ ಬರುವಂತಲ್ಲ ಮುಕ್ತಾಯ ಸಮಯ ಕರೀದು ನಮ್ಮ ಹೆಚ್ಚಿಗೆ ಅರವಿಂದಣ್ಣೆ ಬತ್ತಿನಂತೆ ಸಮಯ ಅರ್ಧ ಗಂಟೆ ಹೆಚ್ಚಿಗೆ ಅಂಕಲ್ ದೇತನ ದಯಗಂಡ ಆತ ಆಸಕ್ತಿಯರ ಜನಕುಲೆಲ್ಲರು ಒಂಜಿ ಸಾಮಾಜಿಕ ಜಾಲತಾಣದ ಅಂಚಿ ಒಂಜಿ ತೂದು ನಮ್ಮ ಬೊಕ್ಕ ಮುಗಿಪುಗ ಜಗದೀಶ್ ಕೋಟಿಯನ್ನು ತಗೊಂಡೊಳ್ಳೆರು ಮಾಧವ ಭಂಡಾರಿ ತಗೊಂಡೊಳ್ಳೆರು ಅರವಿಂದಣ್ಣನಂತ ಮಾರ್ಗದರ್ಶಕರು ಇಂದಿನ ಪೀಳಿಗೆಗೆ ದೇವರ ಆಶೀರ್ವಾದ ವರುಣ್ ಬೋಳಾರ್ ಬಂದುಳ್ಳೆರು ಬೆಳ್ಚಾಡ ಮೋಹನ್ ತಗೊಂಡೊಳ್ಳೆರು ಅರುಣ್ ಕುಮಾರ್ ಅರವಿಂದಣ್ಣ ವಿ ಪ್ರೌಡ್ ಅಬೌಟ್ ಯು ಸ್ವಸ್ತಿಕ್ SH ನಾಯಕ್ ಕುತ್ತಾರ ಬಂಡಾರ ಬೈಲು ಮೇರು ತೋಂದುಳ್ಳೇರು ಆರು ಪಂಪೇರು ರಾಜನ್ ದೈವದ ವಲಸಾರಿ ಬಂಡಾರ ಪೋನಗ ದೈವದ ಪಾತ್ರಿ ದೈವದ ಕರ್ತಲೆ ಮಣಿಗಂಟೆ 11 ಪುನಗ ನಡಿಟ್ಟು ಪೋನಗ ನದಿಟ್ಟು ಮೇಯ್ನೀರು ಬನ್ನಗ ಕರ್ತಲೆ ಮಣಿಗಂಟೆ ಪಾತ್ರಿನ ಕೈಟು ಕೊರ್ದು ಮೇಯ್ ನೀರು ಮೈತಿದೆ ಕೈಕ್ ಕಲಿ ನೀರು ಮೈತಿದೆ ವೀರ ಕರ್ಸಲೆ ಮಣಿಗಂಟೆ ದರ್ಶನ ಉಂತುನ ಸರಿ ಅಂತ ಕೇಳಂತುಳ್ಳೆ ಈ ವಿಚಾರಗ ಬರ್ಪುಜಿ ನನ್ನ ರೈತ ಬಗ್ಗೆ ಪಾತ್ಯರ್ಗ ದೈವದ ಕೋಲ ನೇಮದ ಸುತ್ತುಡು ಭಜನದ ಸುತ್ತು ಸರಿಯ ತಪ್ಪ ನಾನೊಂದು ಸರ್ತಿ ಐತ ಬಗೆಟೆ ಒಂಜಿ ಪಾತ್ರೆಗತ್ತೆ ಮಲ್ಪುಗ ಬೇಜಾರು ಮಲ್ಪೊಡ್ಚಿ ದೇವದಾಸ್ ಕಾಮತ್ ಕಟ್ಟುಪಾಡಿ ಆರ ತೋಂದುಳ್ಳೇರ ನಮಗೆ ಭಾರಿ ವಿಶೇಷವಾದ ಆಭರಣ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ನಮಕಿನಿ ಕೊರ್ರೆ ಕಾರಣ ಅರಿಗೆ ಎಲ್ಲ ಕೃತಜ್ಞತೆ ಸೊಲ್ಮೇಲು ಅಖಿಲೇಶ್ ಆಚಾರ್ ಮುಷ್ಟಿ ಕಾಣಿಕೆನ ಒಂಜಿ ಕೈಟು ಪಾಡುನನ ರಡ್ಡು ಕೈಟು ಪಾಡುನನ ಅಂತ ಕೇಳೊಂದುಳ್ಳೇರು ಹೆಚ್ಚಾದ ರಡ್ಡು ಕೈಟೇ ಮುಷ್ಟಿ ಆದ ಬಾಂಡು ಮುಷ್ಟಿ ಬಂಡ ಒಂಜಿ ಕೈ ಒಂದು ಪಾಡ್ನಾಗ ರಡ್ಡು ಕೈಟು ಪಾಡುವೇರು ರಡ್ಡು ಅಂದ ಹೆಚ್ಚಾದ ಮುಷ್ಟಿ ಒಂಜಿ ಕೈಟೇ ಪಾಡು ನಾವು ಇತ್ತೆ ರಡ್ಡು ಕೈಟು ಪಾಡುವೇರು ನಮಗೆ ದೈವ ಬಲಸನಗಲ ರಡ್ಡು ಕೈಟು ಮುಷ್ಟಿ ಆದ ಪಾಡು ನಂಚಿತ್ತನ 10 ಬೀರಲು ಒಪ್ಪ ಮಲ್ತದೆ ಪಾಡು ನಂಚಿತ್ತನ ಕ್ರಮ ಐತೊಟ್ಟಿಗೆ ಮುಷ್ಟಿಕಾಣಿಕೆ ಪಂಡದಾದ ಅದನ್ನು ಸಮರ್ಪಣೆ ಮಲ್ಪನ ವಿಧಾನದಾದ ನೆತ್ತ ಬಗೆಟೊಂಜಿ ದಿನ ಕಾರ್ಯಕ್ರಮನ ದೀಕನಮ ಸುತ್ತಿಗೆ ದೀಪನ ಕ್ರಮಟ್ಟು ಒನ್ನಿ ದೈವಗ ಒಂಜಿ ಸುತ್ತೆ ದೀಪನ ಕ್ರಮ ಒಂಜಿ ಮಂಚೋಡು ರಡ್ಡು ದೈವತ್ತಂಡ ಒಂಜಿ ಸೇರರಿ ರಡ್ಡು ತಾರೈ ರಡ್ಡು ಜೋಡು ವಚ್ಚಿರೆ ಬಜ್ಜಿ ದೀಪನ ಕ್ರಮ ಸರಿಯಾ ನಿಜವಾದ ಒಂಜೇ ದೈವ ಒಂಜೇ ಮಂಚ ಒಂದು ದೈವಕ್ಕ ಗಣಪತಿ ದೇವರು ಒಂಜೆ ರಡ್ಡು ದೀಪನ ಚಿತ್ತನ ಕ್ರಮ ಹಚ್ಚಿ ಏತ ದೈವತ್ತೆಲ್ಲ ಒಂಜೇ ದೀಪ ನಾವು ಸರಿ ಎಂದು ಎನ್ನ ಅಭಿಪ್ರಾಯ ಇತ್ತೆದಾದ ಕೆಂಡ ಐಕುಗಳ ತಾರೈ ಇರುವ ಬಲಸನು ಕೆಲವು ಜನ ಇಂಚಕೆಂಡ ಒಂದು ಮಡ್ಡೆಲಾಗ ಒಂದು ಆಯಾಗಂದು ಬಲಸನ ಚಿತ್ತನ ನಾವು ತಪ್ಪು ದೈವಗೊಂದು ಬಲಸನ ದೈವಗೊಂದು ಯಾವಡು ಇಂಚ ಕ್ರಮ ಒಂಜೆ ಅಂಡ ಬಾರಿ ಎಡ್ಡೆ ಯೋಗೀಶ್ ಅನಂತಲಕ್ಷ್ಮಿ ಬಾರಿ ಎಡ್ಡೆ ಕಾರ್ಯಕ್ರಮದ ಪಣದಲ್ಲಿರು ಪೂಜಾರಿದನು ಆರ್ಲ ಎಡ್ಡೆ ಪಣಂತುಳ್ಳೇರು ಪ್ರಮಿಳ ದೀಪಕ್ ಪೆರ್ಮದೆ ತಗೊಂದುಳ್ಳೇರು ಶಂಕರ್ ಕುಂಜತ್ತೂರು ತಗೊಂತಿದೆ ವರುಣ್ ಬೋಲಾರ್ ತಗೊಂದುಳ್ಳೇರು ವನಿತಾ ಜೋಶಿ ನಿಮ್ಮ ಅದ್ಭುತ ಪ್ರತಿಭೆಗೆ ಸರಿಸಮ ಯಾರೂ ಇಲ್ಲ ಟಿ ವಿ ಚಾನಲ್ ಒಂದು ನೆಪ ಮಾತ್ರ ಸರಿಯಾದ ಪಂಡೇರು ವನಿತಾ ಜೋಶಿ ಇರ್ನ ಬಗೆಟೆ ಪನೊಂದುಳ್ಳೇರು ಹರಿಶ್ಚಂದ್ರ ಪುರ್ಲುದ ಕಾರ್ಯಕ್ರಮ ಸಮೂಹಿನಿ ಚಿಕಿತ್ಸಕರಾಯನ ಚಿತ್ತನ ಅರವಿಂದ ಬೆಲ್ಚಾಳರಿಗೆ ಸೋಲ್ಮೇಲು ರಡ್ಡು ಮೂಜೆ ಪುಚ್ಚ ಕಟ್ಟುನೆತ್ತ ಕುಂಕುಮ ಪಾಡುನಿ ಪೊರಂಜವು ಸೀರೆದಾಯಿ ತುತ್ತೋಡು ನೆತ್ತ ಉದ್ದೇಶ ಪುರ್ಲುಡು ಪಂಡೇರೆಂದು ತೆರಿಪಯರು ಹೇಮಂತ್ ಕೈರಂಗಳ ಸಿಂಗರ್ ಅರಡೈ ಪುನಾತ್ ವಿಷಯ ಒಂಜಿ ರಡ್ಡತ್ ಅರಣ ಪ್ರತಿ ಸಂಡೆ ಲೆಪ್ಪುಳೆ ಲೆಪ್ಪುಗ ವನಿತಾ ಸಾರಿಯಿಂದ ಸೀರೆ ಅಲ್ಲ ಚೀರ ಸಂಸ್ಕೃತ ಶಬ್ದ ಪಂಡದು ಪನ್ಪೇರು ವಸಂತ್ ಪ್ರಭಾಕರ್ ಶೆಟ್ಟಿ ಸ್ವಸ್ತಿಕ್ ನಾಯಕ್ ಕುತ್ತಾರು ತೋಂದುಳ್ಳೇರು ದೈವದ ಕಲ ಮಸ್ತೆಡ್ಡೆ ಕಾರ್ಯಕ್ರಮ ದೈವದ ತೆರಿಯಂದಿ ವಿಷಯ ಮಸ್ತ್ ತೆರಿಯೊಂದುಳ್ಳ ಈ ಕಲಟ್ ಐತೊಟ್ಟಿಗೆ ನಮ್ಮ ಜ್ಞಾನಲ ಬೆಳೆ ಒಂದುಂಡು ನನ್ನಲ ಎಡ್ಡೆಡ್ಡೆ ವಿಷಯದ ಈ ಕಾರ್ಯಕ್ರಮ ನಡಪೊಡು ಪಣದ ತೆರಿಪೊಂದುಳ್ಳೇರು ಸಚ್ಚು ಶಂಕರ ಕುಂಜತ್ತೂರು
ಆರು ಲಂಗದ ಬಗೆಟ್ ವ್ಯಾಖ್ಯಾನ ಕೊಡ್ತೇವೆ. ಲೆಹಂಗ ಲಂಗ, ಸಾಡಿ ಸಾರಿ ಸೀರೆ, ಚೂಡಿದಾರ್ ಇಂಚಿಪ್ಪದವು ದುಂಬು ಕೇರಳದ ಲಂಗ ಬೈರಸ್ ಪಾಡೊಂದಿತ್ತೇರು ಇಂಚ ತೇರಿಪ ಹೊಂದಿಲ್ಲೇರು. ಧನಂಜಯ್ ಕೊಟ್ಯಾನ್ ಕಾಂಚನ್ ಪೊರ್ಲುದ ಕಾರ್ಯಕ್ರಮ ಪಣದಿತ್ತಂಡ ಅವು ನಮ್ಮ ದಯಾನಂದ ಕತ್ತಲ್ ಸರ್ ನಡಪಾದ ಕೊರ್ಪನ ದೈವದ ಕಲ ಭಾರಿ ಪೊರ್ಲುದ ಇನ್ನಿತ ಕಾರ್ಯಕ್ರಮ ಸೊಲ್ಮೇಲು ಒಂದು ನಮ್ಮ ಟಿ ವಿದ ಕಾರ್ಯಕ್ರಮ, ಒಂದು ನಿಖಿಲ್ನ ಕಾರ್ಯಕ್ರಮ ಎನ್ನದಾಲ ನಿಖಿಲ್ ಆಶೀರ್ವಾದದ ಕಾರ್ಯಕ್ರಮ ಮಹಾಬಲ ಮೀನ್ ಶಂಕರ ಕುಂಜತ್ತೂರು, ರಮೇಶ್ ಶೆಟ್ಟಿ ತೊಗೊಂದುಲ್ಲೇರೆ, ಸುನಿಲ್ ಪೂಜಾರಿ, ಪುರುಷೋತ್ತಮ ರೈ, ಶಂಕರ್ ಕುಂಜತ್ತೂರು ತೊಗೊಂದುಲ್ಲೇರೆ. ಇಂಚ ಮುಷ್ಟಿ ಕಾಣಿಕೆದ ಬಗೆಟ್ ಮಸ್ತ್ ಜನ ಕೇನಂತಲೇ ನೆತ್ತ ಬಗೆಟ್ ದುಂಬುತ್ತಿನ ಕಾರ್ಯಕ್ರಮ ಅರವಿಂದಣ್ಣ ಪೊರ್ತು ಕಡೆಸದಂಡ ಇನಿತ ಈ ಕಾರ್ಯಕ್ರಮ ಬೈದರ ಅರವಿಂದಣ್ಣ ಭಾರಿ ಪೊರ್ಲು ಪಂಡ ಎಂಕೆ ಅವರ ರೋಮಾಂಚತೆ ನನ್ನ ಮುಖಸ್ತುತಿ ಪಂಡ್ಪನವತ್ತು ಎನ್ನ ಮಸ್ತ್ ಬಾಜಿಯಲ್ದಾಯಿ ಹೋಯ್ತಾ ಈ ಬಗೆತ ಬಾಜಿ ಈ ಮಸ್ತ್ ಬಾಜಿಯಲ್ದಾಯಿ ಬೊಕ್ಕ ತಪ್ಪು ಮಲ್ಪನೆತ್ತ ಒಂತ ವಿರೋಧಿ ಎಂಕ ಆಪುಜಿ ಒಂಜಿ ತೆರಿಯನ್ನೇ ಮಲ್ಪನೆತ್ತ ಬಗೆಟ್ ಯಾನವ ಇಂಕ ಸರಿ ಆಪುಜಿ ಒಂಜಾತಿ ಜ್ಞಾನದ ಈ ಸೂಕ್ಷ್ಮತೆಯನ್ನು ಜನಕ್ಲೆ ತೆರಿಪವನ ಕೆಲಸ ಆವಡು ಐಕೊಂಜಿ ವೇದಿಕೆ ನಮ್ಮ ದೈವದ ಕಲಾ ಆತಂಡು ಈ ದೈವದ ಕಲಕ್ಕೆ ಅರವಿಂದಣ್ಣ ಈ ಎಂಕಲ ದುಂಬುದ ಒಂಜಿ ಆತ್ಮೀಯ ಒಂಜಿ ಮಿತ್ರೆ ಶಾಲದ ಕಾಲೊಡ್ದಿಂಚಲ ಇನ್ನು ಎಂಕಲ್ನ ಪ್ರದೇಶಗೂ ಒಂಜಿ ಊರಿಗೆ ಇರು ಹೆಮ್ಮೆ ಇಂಥ ಕಾರ್ಯಕ್ರಮ ಬೈದರೆ ಇನ್ನು ಗುರುನು ನಿಚ್ಚ ಇರು ಸ್ಮರಣೆ ಮಲ್ತೊಂದುಳ್ಳಾರೆ. ಆ ಗುರು ಬಲವಡ್ದ ಅವರ ಆ ಬಲತ ಫಲನು ಸಮಾಜಕ್ಕೆ ಪಟ್ಟಣ ಕೆಲಸ ಮಲ್ತೊಂದುಳ್ಳಾರೆ. ಸಮಸ್ತ ವೀಕ್ಷಕ ಬಂಧುಳ್ನ ಪರವಾದ ಎಂಗ್ಲನ ಸೀತಪ್ರಸಾರದ ಮುಖೇನ ತೂಪುನಂಚಿತ್ತನ ವೀಕ್ಷಕ ಬಂಧುಳ್ನ ಪರವಾದ ಸಮಸ್ತ ಎಂಗ್ಲ ನಮ್ಮ ಟಿ ವಿದ ಒಂಜಿ ಟೆಕ್ನಿಕಲ್ ಸಿಬ್ಬಂದಿ ವರೆಗಳ್ಳ ಅಕುಲ್ಲ ಇರ್ನ ಬಾರಿ ಮಲ್ಲ ಅಭಿಮಾನಿಗಳು ಅಕಲ್ನ ಪರವಾದ ಇರೆಗ್ ಹೃದಯಪೂರ್ವಕವಾಯಿನಂಚಿತ್ತನ ಕೃತಜ್ಞತದ ಸೊಲ್ಮೆನನ್ನು ಸಂದೇಹ ಮಾಡ್ತೊಂದುಳ್ಳ ಈರ್ನ ಆ ಕಣ್ಣು ಮಂಜಾಯಿನವು ಎಂಗ್ಲಿಗೆ ಒಂಜಿ ಆಶೀರ್ವಾದದ ಒಂಜಿ ಪಾತೆರಂದ ಎಂಕುಲು ಎಣ್ಣೆನು ಬಾ ಈರ್ನ ನನ್ನ ದುಂಬುಗಳ ವೀಕ್ಷಕ ಬಂದುಳೆ ಅರವಿಂದಣ್ಣನ ಅಪಗ ಲೆತ್ತ ಈ ಕಾರ್ಯಕ್ರಮ ಮಲ್ಪುನಂಚಿತ್ತನ ಪ್ರಯತ್ನ ನಮ್ಮ ಟಿ ವಿ ಮಲ್ಪುಂಡು ಪಂಡದ ಪಂಡೊಂದು ಸಮಸ್ತ ವೀಕ್ಷಕ ಬಂಧುಳ ಪರವಾದ ಅರವಿಂದಣ್ಣಗೆ ಎಂಕುಲು ಸೊಲ್ಮೆಲ್ನ ಸಂದೇಹ ಮಾಡ್ತೊಂದುಳ್ಳ ಅರವಿಂದಣ್ಣನ ಒಂಜಿ ಎಡ್ಡೆ ಜ್ಞಾನದ ಪರಿಪುದ ತಲಿಪು ನಮ್ಮ ನೆತ್ತಿದ ಮಿತಿ ಏಪಲ ಇಪ್ಪಡ ಪಣದ ಪಂಡೊಂದು ವೀಕ್ಷಕ ಬಂಧುಳೆ ನಿರಂತರವಾದ ತೂಂದಿಪ್ಪುಳೆ ದೈವದ ಕಲಾ ಪಣಪುನವು ದೈವ ಪಣಪುನವು ಖಾಲಿ ನೇಮ ಕೋಲ ತಂಬಿಲ ಅಂಕ ಆಯನಂದೆ ದೆತೊಣ್ಣ ಬರ್ಪುಜೆ ನಮ್ಮ ದೈವ ಪಣಪುನಂಚಿತ್ತನ ಕಾಪುನಂಚಿತ್ತನ ಶಕ್ತಿ ದೈವ ಪಣಪುನವ ಜೀವನ ಪದ್ಧತಿ ದೈವ ಪಣಪುನ ಅವ್ಯಕ್ತವಾಯಿನಂಚಿತ್ತನ ಪರಮ ತತ್ವ ನೆತ್ತ ಬಗೆಟ್ಟು ವಾ ರೀತಿಡ್ಲ ನಮ್ಮ ಚರ್ಚೆ ಪಾತೆರಕತೆ ಮಲ್ಪುಗೋ ಈ ಬಗೆಟ್ ನಿಖಲ್ನ ಎಂಚಿಂಚಿನ ಸಂಶಯಗಳಿಗೆ ಉತ್ತರ ಕೊರೆ ತೀರ್ಜೋ ಅವೇನು ಪೂರ ಪಟ್ಟಿ ಮಲ್ತದು ದುಂಬುದ ಎಗ್ಗೆಲೆಡು ಐತ ಬಗೆಟೆ ನಮ್ಮ ಪಾತ್ರೆಗತೆ ಮಲ್ಪುಗ ನಿಕುಲು ಆ ರೀತಿ ಪಾತ್ರೆಗತೆ ಮಲ್ಪುಡು ಪಣಪನ ವಿಚಾರಳಿತ್ತಂಡ ಟಿ ವಿದ ಎದುರು ಸೊಡ್ಡುಡಿತ್ತಿನಂಚಿತ್ತನ ಸಂಖ್ಯೆಗೆ ನಿಕುಲು ಸಂದೇಶ ಕಡಪುಡ್ದು ಕೊರ್ಲೆ ಅವೆನೆಂಕುಲು ದಾಖಲೆ ಮಲ್ತದು ದುಂಬುದ ದಿನೊಕ್ಕಲೆಡು ಅವೆನೆಂಕುಲು ಮಲ್ಪುವ ಪಣಪನ ಪಾತ್ರೆದೊಟ್ಟಿಗೆ ಇನಿತ ದೈವದ ಕಲಾ ಕಾರ್ಯಕ್ರಮಗೂ ನಿಖಲ್ನ ಮಾತೆರನಲ್ಲ ಅನುಕೇನೊಂದು ಬಂದುಳೆ ನಿರಂತರ ತುಳೆ ದೈವಾರಾಧನೆದ ಈ ದೈವದ ಕಲಾ ನಿಖಲ್ನ ಉಡಲಿಗೆಂದಡು ಒಂದು ಬರೀ ವಿಶೇಷವಾದ ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿದಿನದ ಆರಂಭವು ಶುಭವಾಗಿರಲಿ ಪಣಪನ ತರಬರುವುದೊಟ್ಟಿಗೆ ಅಕುಲು ಸಂದೈತ ಮಲ್ಪನಂಚತ್ತನ ಕಾರ್ಯಕ್ರಮ ಐದೊಟ್ಟಿಗೆ ಬರೀ ವಿಶೇಷವಾದ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಮೊಕ್ಕಲು ಸಹ ಪ್ರಾಯೋಜಕತ್ವ ಒತ್ತು ಪ್ರಾಯೋಜಕತ್ವಡು ಸಂದೈತ ಮಲ್ಪನಂಚಿತ್ತನ ಕಾರ್ಯಕ್ರಮ ಈ ಕಾರ್ಯಕ್ರಮ ಪೊರ್ಲು ನಡಪೆರೆ ಕಾರಣಕರ್ತೆರಾಯಿನಂಚಿತ್ತಿನ ಆ ರಡ್ಡು ಸಂಸ್ಥೆನೆಲ್ಲ ನಿಖಲು ಬೆರಿತಾಂಗು ಕೊರ್ಲೆ ಪಣಪನ ಪಾತ್ರೆದೊಟ್ಟಿಗೆ ಆ ಮದಿಪುದೊಟ್ಟಿಗೆ ಇನಿತ ದೈವದಗಲ ಕಾರ್ಯಕ್ರಮಗೂ ನಿಖಲ್ನ ಮಾತೆರನ ಆಶೀರ್ವಾದ ನಟ್ಟೊಂದು ನಿಖಲ್ನ ಮೋಕೆದ ತುಳುವ ಬುಳ್ಳಿ ದಯಾನಂದ ಕತ್ತಲ್ ಸರ್ ಈ ಕಾರ್ಯಕ್ರಮಗೂ ಮುಗಿತಲ್ಲದ ಚುಕ್ಕಿದೀವಿ ಒಂದುಳ್ಳೆ ಮಾತೆರೆಗಳ ಸೊಲ್ಮೆ ದೈವದ ಕಲಾ ಈ ಲೆಸ್ದ ಮಾಮಲ್ಲ ಪ್ರಾಯೋಜಕರು ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿ ಆರಂಭವೂ ಶುಭವಾಗಿರಲಿ. ಒತ್ತು ಸಾಕಾರ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು.